Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಜನ್ಮೋಗಿ ಭಕ್ತಿ ಬೊಕ್ಕ ಉಲ್ಲನಮಾಯಿತ ದಿನ ಆತ ದಿನ ಸುಗಿಪೋಡಪ್ಪ ಭ್ರಮರಾಮಿನಿ ಆತ ದಿನ ಸುಗಿಪೋಡಪ್ಪ ಭ್ರಮರಾಮಿನಿ ಆತ ದಿನ ಸುಗಿಪೋಡಪ್ಪ ಭ್ರಮರಾಮಿನಿ ತನ್ನಗಲ ಕನದಿ ನಿಜ್ಜಿ ಪೋನಗಲ ಕೊನೆಯರಿಜ್ಜಿ ಬನ್ನಗಲ ಕನದಿ ನಿಜ್ಜಿ ಪೋನಗಲ ಕೊನೆಯರಿಜ್ಜಿ ಆಡಲಾತ ದಿನಟು ಪುಣೆಪ ಮಾತ ಭೂಮಿಗೆ ಆಡಲಾತ ದಿನಟು ಪುಣೆಪ ಮಾತ ಭೂಮಿಗೆ ನಂಕಿನೆಲ್ಲ ಶಾಶ್ವತ ಧರ್ಮ ಕರ್ಮ ಬುಡ್ತಿನವತ್ತು ನಂಕಿನೆಲ್ಲ ಶಾಶ್ವತ ಧರ್ಮ ಕರ್ಮ ಬುಡ್ತಿನವತ್ತು ಮುಕ್ತಿಗಾದ ಸುಗಿಪೋಡಪ್ಪ ಭ್ರಮರಾಮಿಣಿ ದೇವಿ ಭ್ರಮರಾಮಿಣಿ ಜನ್ಮೋದು ಭಕ್ತಿ ಬೊಕ್ಕ ಉಲ್ಲನಮಯಿತ ದಿನ ಆತ ದಿನ ಸುಗಿಪೋಡಪ್ಪ ಭ್ರಮರಾಮಿಣಿ ಆತ ದಿನ ಸುಗಿಪೋಡಪ್ಪ ಭ್ರಮರಾಮಿಣಿ ಆತ ದಿನ ಸುಗಿಪೋಡಪ್ಪ ಕಟಿಲಾಮಿನಿ ದುರ್ಗಾಮಿನಿ ಭ್ರಮರಾಮಿಣಿ. ಉಡಲ ಸುಗಿಪೂಡು ಪೇರ ಕಡಲು ದೊರ್ಮಿಲಾಜಿ ಉಡಲ ಸುಗಿಪೋಡು ಪೇರ ಕಡಲು ದೊರ್ಮಿಲಿ ಉಡಿಪು ದೇವೇರಿ ಮೂಲರಲ್ದು ಉಡಲ ಸುಗಿಪುಡು ಪೇರ ಕಡಲು ದೊರ್ಮಿಲಿ ಉಡಿಪು ದೇವೇರಿ ಮೂಲರಲ್ದು ಅಟಲ ನಿರಿಲವು ಭೂಮಿ ನಡೆತಾಚಿ ಊರುನಗ ಮಡಲ ನಿರಿಲವು ಭೂಮಿ ನಡೆತಾಚಿ ಊರುನಗ ತಡಲ ದಾಟಿನಿ ಭಕ್ತಿ ಭೀಮಿ ಅಡಿ ತಡನ ದಾಟಿನಿ ಭಕ್ತಿ ಭೀಮೆ ಮೂಜಿ ದಿನತ್ತ ಬೇರಗು ಬೋಡಾದ ಪ್ರಪಂಚಗೂ ಬತ್ತನಕುಲು ನಮ ಒಂಜಿ ದಿನ ಪುಟ್ಟ್ಯರೆ ಒಂಜಿ ದಿನ ಬದುಕ್ಯರೆ ಒಂಜಿ ದಿನ ಸಯ್ಯರೆ ಪುಟ್ಟು ಸಾವುಲೆಗ್ ಕಟ್ಟಬೂರ್ನಂಚಿತ್ರ ದೇಹ ಏಪಗುಲ ಶಾಶ್ವತತ್ತು ಅಪಗಂದಾಂಡ ಶಾಶ್ವತವಾಯಿನವು ನಮ್ಮ ಬನ್ನಗ ಬತ್ತನಂಚಿತ್ರ ಪುದರ್ ಪೋನಗ ಕೊಣಪುನಂಚಿತ್ರ ಪುದರ್ ಆ ಪುದರ್ ಒರಿಪುನಂಚಿತ್ನ ವ್ಯವಹಾರ ನರಮ್ಮನೆ ಜೀವನಡಾವಡು ಪುದರ್ ಸಂಪಾದನೆ ಮಲ್ಪರ ಸಾದಿಲು ಕೆಲ ಉಂಡು ಒಂಜಿ ಸಾದಿಡು ಬೊಡ್ಚನ್ನ ಮಲ್ತದಲ ಪುದರ್ ಬಡೆ ಆರಾಪುಂಡು ಅತ್ತಂದಾಂಡ ಪುದರ್ ಮಲ್ಪರಂದೇ ಬದುಕುನೊಂಜಿ ಸಾದಿಲ ಉಂಡು ಅಂಚ ಪುದರ್ ಅವರ ಬಲ್ಲಿ ನರಮ್ಮನಿ ಲೆಕ್ಕ ಬದುಕದು ನರಮ್ಮನೆ ಲೆಕ್ಕ ಪುದರ್ ಪಡೆಯೋಡು ಆ ಮಟ್ಟಿಗೆ ಎನ್ನ ಬಗ್ಗೆ ಎಂಕೆ ಹೆಮ್ಮೆ ಉಂಡು ಇತ್ತ ನಮ್ಮ ಪಣ್ಣಾಗ ಪನ್ಪ ರಾಮೆ ಕೃಷ್ಣೆ ವಿಷ್ಣು ಇಂಚ ಬೇತೆ ಬೇತೆ ಅವು ಊರ ಬೇತೆ ಬೇತೆ ಅತ್ತು ಮಾತೆರ್ಲ ಒಂಜೆ ಅಂಚಿನ ಆದಿನಾರಾಯಣನ ರೂಪನೇ ಉಡುಪಿದ ಕೃಷ್ಣೆ ಆ ಉಡುಪಿದ ಕೃಷ್ಣನ ಬಾರಿ ಆರಾಧಕೆ ಯಾನು ಪನ್ಪಿನಂಚಿತನ ಒಂಜಿ ನೆಮ್ಮದಿ ಅಂಚೆ ಒಂಜಿ ಪುದಾರ್ ಬೊಡ್ಚ ನರಮನಿಯಾಗ ಎಂಚ ಪುದಾರ್ ಬಾರ್ಕೂರ್ದ ಭೀಮೆ ಬಾರ್ಕೂರ್ ಭೀಮೆ ಬಾರ್ಕೂರ್ ಭೀಮೆ ಬಾರ್ಕೂರ್ ಭೀಮೆ ಕುರ್ಕುರ್ ಭೀಮೆ ಅತ್ತದ ಕುರ್ಕುರ್ ಭೀಮೆ ಅತ್ತ ಅವು ಕುರ್ಕುರ್ ಮಾಮೆ ಅವೇ ಯಾನ್ ಬಾರ್ಕೂರ್ದ ಭೀಮೆ ಭೀಮೆ ಎಂದ ಬಂಡ ಒಂಜಿ ಪುದರ್ಗಳ ದೇಕಿ ಇನ್ನು ಭೀಮೆ ಭೀಮೆ ಓಡ್ ಗದೆ ಉಂಡು ತುಲೆ ನಮ್ಮ ಜೀವ ತುನಗನೆ ಒಂಜಿ ಭೀಮೆ ಲೆಕ್ಕ ಇಜ್ಜೇನಾ ಗದೆ ಗದೆ ಉಂಡು ಅಂಚ ಗದೆ ಗದೆ ಎಂಜಿನ ಎನ್ನ ವಾ ಭೀಮೆ ಮಹಾಭಾರತದ ಭೀಮೆ ಅಂತ ಯಾನ್ ಒಂಜಿ ಎಡ್ಡೆ ಒಂಜಿ ಸಾಹಿತ್ಯ ನೆನಪಲ್ತ ಬಂದಾಗ ಆ ಜನ ಗದೆ ಉಂಡು ಅಂದು ಗದೆ ಪತ್ತರ ಯಾನ ಮಹಾಭಾರತದ ಭೀಮೆ ಅತ್ತು ಕಲಿಯುಗದ ಭೀಮೆ ಕಲಿಯುಗ ಭೀಮ ಕಲಿ ಭೀಮ ಕಲಿ ಭೀಮೆ ಅತ್ತು ಗಂಗಸರ ಭೀಮೆ ಕಲಿ ಭೀಮೆ ಅತ್ತಿ ಸೋಮನ ಮಗೆ ಭೀಮೆ ಸೋಮನ ಮಗೆ ಭೀಮೆ ಬಾರ್ಕೂರ್ದ ಸೋಮನ ಮಗೆ ಭೀಮೆ ಗುರಿಕ್ಕಾರ್ ಭೀಮೆ ಎನ್ನುವನ್ ಪೇರು ಕುರಿಕ್ಕಾರ್ ಭೀಮೆ ಗುರಿಕಾರಿ ಭೀಮೆ ಕುರಿಕ್ಕಾರ್ ಕುರುಕ್ಕಾರ ಅತ್ತಿಯೇ ಕುರಿಕಾರ ಇಂಜಿನ ಕೊರಿತಕಾರ ಉಂದೆಕ್ ನೀರು ಪುರ ಮಲ್ತು ಬರ್ಪೇರು ರೇಸ ಪುರ ಮಲ್ತು ಬರ್ಪೇರು ಅವತ್ತು ಒಂದು ಗುರಿಕಾರೆ ಭೀಮೆ ಒಂಜಿ ಪಂಚಾಯತಿಗೆ ಆವಾಡು ಒಂಜಿ ಆಟದ ಕೂಟ ಆವಡು ಅತಂದಾಂಡ ಒಂಜಿ ಕೋರ್ದ ಆಟ ಆವಡು ಅತಂದಾಂಡ ಒಂಜಿ ಜಾತ್ರೆ ಆವಡು ಅತಂದಾಂಡ ದೇವಸ್ಥಾನದ ಒಂಜಿ ಉತ್ಸವ ಆವಡು ಎಂಚಿನ ಆವಡು ನಂಡಲ ಭೀಮೆ ಬೋಡು ದಾಯಬಣ್ಣ ನಮಕ್ ಇಪ್ಪುನಂಚಿತ್ತಿನ ಮರ್ಯಾದೆ ಎನ್ನನ ಯಾನು ಸಂಪಾದನೆ ಮಲ್ತಲ್ಲ ದೇಬೇರ್ನ ಜಾತ್ತು ಹಿರಿಯಕುಲು ಮಲ್ತನಾವು ಎಂಕಲ್ನ ಇಲ್ಲೇ ಗುರಿಕಾರನಕಲ್ನ ಇಲ್ಲು ದುಂಬುಡ್ದಿಂಚಿ ಪರಂಪರೆಡು ಅಮ್ಮೆರೆಗೆ ಇತ್ತುಂಡು ಎಂಕ್ ಬತ್ತುಂಡು ಎನ್ನ ಮಗಕ್ಕು ಪೋ ಏರೆ ಆಯತ್ತಿ ಪನ್ನೇನು ಉಲ ಇಲ್ಲೇ ಮಗಕ್ಕು ಪೋ ಒಂದು ಬನ್ನಿ ಆಂಡ ಅಂಚ ಅದೇ ನರಮ್ಮನಿಯನ ಜೀವನ ನರಮ್ಮನಿಯವರು ಎಂಚ ಬದುಕೋಡ ಅಂಚ ಬದುಕೊಂದುಲ್ಲ ಇತ್ತೆ ಏನ ಆಲೋಚನೆ ಅಲ್ಪನ ಗೊತ್ತು ಏನು ಮಾರಿ ಏರುತ್ತಾನೆ ಓಳು ಎಂಚ ತೆರಿನ ಕೂಲೇರು ಪೂರ ಮಂದೆ ಪುಟ್ಟು ಸಾವು ತೆರಿನ ಕೂಲೇರು ಏರುತ್ತಾನೆ ಓಳು ಎಂಚ ತೆರಿನ ಕೂಲೇರು ಪೂರ ಮಂದೆ ಪುಟ್ಟು ಸಾವು ತೆರಿನ ಕೂಲೇರು ಕತ್ತಲೆ ಬುಳ್ಪು ನಿಚ್ಚಲ ಕಲ್ಪು ಬದುಕು ಅವು ತೀರಿ ಸುತ್ತಲ ಜಿಲ್ಜಿ ನಲ್ಜಿ ನರಕದ ಒಂದು ಜೀವನ ಓ ನರಕ ಜೀವನ ಎನ್ನ ಬದುಕು ಶೂನ್ಯನ ಬದುಕು ಶೂನ್ಯನ ಬದುಕು ಶೂನ್ಯನ ಬೇಲದೆ ಏರ್ನ ಅತ್ತ ಅತ್ತಪ್ಪ ಮುಖ ಜಾಲು ಕಜಾವು ಜಾಲಡು ಕಜಾವು ವೆಜ್ಜುನ ಬಾರಿ ಒಂಜಿ ಎಂಕಲ್ ಒಂಜಿ ಇಲ್ಲದಲ್ಪ ಇನಿಗೋಡ ಅತ್ತು ಒಂಜಿ ವಾರ ಒಲ್ಪಡ್ದು ಬತ್ತನ ಗೊತ್ತಿ ಒಂಜಿ ಪುಲ್ಯರ ಕಾಂಡ ಲಕ್ಕದು ಬೇರೆ ಒಂಜಿ ಕೈ ಮುಗಿದು ಪಿದಾಯಿ ಬತ್ತದ ಎಂಕಲ್ನ ಜಗಲಿಡು ಕುಲೊಂದೆ ಇಂಚೆನೆ ಒಂಜಿ ಕಪ್ಪು ತೊಟ್ಟೆ ಬತ್ತೊಂದು ಬತ್ತಿ ತಿನ್ನಿಯ ಯಾನ್ ಇಂಚೆ ನಟ್ಟು ನಕುಲು ನಮ್ಮ ಇಲ್ಲಡೆ ಬರ್ಪೇರು ಮಲ್ಲ ಇಲ್ಲತ್ತ ಅಂಚೆ ನಟ್ಟೊಂದು ಬತ್ತನ್ನ ಬಣ್ಣದ ಪೋದು ನುಪ್ಪು ಬಾಡ್ಬೆ ನುಪ್ಪುಲ ದೆತ್ತೊಂಜಿ ಆಯ್ನ ಕಟ್ಟೆಡು ಕುಲೊಂದೆ ಜಗಲಿಡು ಒರ್ನೊಂದಂಡ ತಿನ್ಪಿ ಕೊರ್ಜಿಂದಂಡ ಕೇನುಜಿ ಪಾತೆರ್ಬೆ ಪಾತೆರುಜಿ ಏರು ದಾನೆಂದು ಕೇನ್ಬೆ ಗುರ್ತಲ್ಲ ಬನ್ಪುಜಿ ಒಂಜಿ ದಮ್ಮು ಬುಲಿಪ್ಪುಯಿ ಏರಾದಿಪ್ಪು ಅತ ಅಂಚಂದು ಯಾನ್ ಆಗ ಏರಿಂದಾಯ ಗೊತ್ತಿಜ್ಜಿನಲ್ಲ ನಮಕ್ ಬುಡಿಯಾರಾಪುಜಿ ದಾಯ ಪಂಡ ನಮ್ಮ ಊರುಡಿತ್ತ ಒಂಜಿ ಅರಸುಲ ಒಂಜಿ ಕ್ರಮ ಮಲ್ದೇರು ಗುರಿಕಾರೆ ನಮ್ಮ ನಮ್ಮ ಯಾನೊಂಜಿ ಗುರಿಕಾರೆ ಎಲ್ಲ ನಮಕ್ಕ ಅಪಾವದತೆ ಏರ್ನ ಇಲ್ಲದ ಬಾಲೆ ಅಂದ್ ಏರೇ ಗೊತ್ತುಂಡು ಅಂಚಾದ ಆಯನ ಒಂಜಿ ಭಾವಚಿತ್ರ ಪೂರ ದೆತ್ತದು ಒಂಜಿ ನಾಲ್ವೂರುಗು ಪ್ರಚಾರಕ್ಕೂ ಕಡಪುಡ್ದ ಇಂಚಿನ ಒಂಜಿ ಚಹರೆದ ಮುಲ್ಪ ಉಲ್ಲೆ ಹುಡುಗಿ ಏರ್ನ ಜನ ಅಂದ್ ಗೊತ್ತಾವುಡು ಅಂಚೈತ ಸುಮಾರು ದಿನ ಪಂಡದ ಕಡಪುಡ್ದು ಭಾವಚಿತ್ರ ಪೂರ ಕಡಪುಡ್ದು ಸಾಧಾರಣ ಒಂಜಿ ಏಳು ದಿನ ಒಂದು ಬತ್ತಂಡು ಅಂದ ಆಯ್ ಉಲ್ಲೆ ಮಾರಿರಿ ಎಂಚಿನ ಅಂದ ಎಂಕ ಅರ್ಥನೇ ಆಪುಜ ಎಂಚಿನ ಆತಿ ಬೊಕ್ಕ ದಾದ ಓಲ್ಲ ಇಜ್ಜಿಂದ ಅಂಡ ಅನಾಥ ಅರ್ಜುನ್ ನಮಸ್ಕಾರ. ಯಾನು ಈಶ್ವರಪ್ಪೇನ್ ಈಶ್ವರಪ್ಪೇನ್ ಯಡಿಯೂರಪ್ಪಗ ಮುಟ್ಟದಾರ ಅತ್ತ ಅತ್ತ ಈಶ್ವರಪ್ಪೆ ತಾನೇ ಬರ್ತಾರ ಮುಲ್ಪ ಬಾರ್ಕೂರು ಭೀಮೆ ಬಾರ್ಕೂರು ಭೀಮೆ ಅನ್ನೆಂಜಿ ಮಾರಿ ಮಲ್ಲ ಗುರಿಕಾರ ಭೀಮನ ಅನ್ನೆ ಮಲ್ಲ ಗುರಿಕಾರ ಅತ್ತೆ ಬಾರ್ಕೂರು ಭೀಮೆ ಮಲ್ಪನಾರ ಅನ್ನೆ ಬಾರಿ ಮಲ್ಲ ಜನ ಮುಳ್ಳು ಗುರಿ ಭೀಮ ಅನ್ನೆ ಅಂತ ಬಗಲ್ರಾಪ ಜನಕ್ಕೆ ಭೀಮಣ್ಣೆ ಯಾನೆ ನಮ್ಮನೆ ಅವೇ ಪನವಂತೆರೆ ಭೀಮಣ್ಣೆ ಬಾರಿ ಮಲ್ಲ ಜನ ಬಾರಿ ಮಲ್ಲ ಜನ ಅಂದು ಕಂಡಾಟ ಅಷ್ಟಿಂಡು ಬಾರ್ಕೂರು ನಮ್ಮನೆ ಅವೂರ ನಮ್ಮನೆ ಅವು ಅವೂರ ಯಾನ್ ಈರೇನ್ ತೂ ಹೊಡ್ದು ಯಾನ್ ಈರೇನು ತೂ ಹೊಡ್ದು ತುಯ್ಯಾರ ಪೋಲಿ ಅಂತ ಅಂಚತ್ತೆ ಈರೊಂಜಿ ಪ್ರಕಟಣೆ ಕೊಡ್ತಿತ್ತಾರೆ ಅದೊಂಜಿ ಭಾವಚಿತ್ರ ಬಾರ್ದು ಜವಾನನ್ನು ತೂವೋಡು ಒಂದು ಪ್ರಕಟಣೆ ಒಂಜಿ ಭಾವಚಿತ್ರ ಬಾರ್ದಿತ್ತಾರೆ ಜವಾನ್ಯ ಕುಳ್ಳೆ ಕುಳ್ಳೆ ಉಂಟು ನಮ್ಮ ಲೆತ್ತಂದ ಬರ್ಪುಜಿ ಆಯನ ಪೊರ್ತುಗ ಆಯನಾತಿಗೆ ಬರ್ಪು ಕುಳ್ಳೆ ಕುಳ್ಳೆ ಏರುತ್ತಾರೆ ಒಳುಗಿಲ್ ಚಾತಿರಿನ ಕೂಲಿರಿ ಪೂರಮದೆ ಪುಟ್ಟು ಸಾವು ತಿರಿನ ಕೂಲಿರಿ ಕತ್ತಲೆ ಪುಳ್ಪು ನಿಚ್ಚಲ ಕಲ್ಪು ಬದುಕು ಅವುತ್ತೀರಿ ಸುತ್ತಲ ನೌಜಿ ನರಕ ಜೂಜಿನ ಈ ಜೀವನ ಓ ಎನ್ನ ಜೀವನ ಮರಣ ಭಾಜನ ತೂ ಮೋಕಿಡಿ ತಾರ್ಕಿಯೇ ಬಲಮಗ ಮಗ ನಿನ್ನ ಅಮ್ಮೇ ಇದಲ್ಲ ಎಂಚೆತ್ತಲ ಜವನಿ ಎಂಚಾದು ಪೋಯೆನ್ನ ಎನ್ನ ಬಾಲಲ್ಲಿ ಕಲೆ ಉಲ್ಲ ಎಲ್ಲ ದುಂಬುದ ಅರಿಸೆ ఆయన ಭಾವಚಿತ್ರ ಪಾಡ್ದ ಪ್ರಕಟಣೆ ಕೊಡ್ತುನಾಯಿ ಯಾನ್ ಬತ್ತದ ಆ ಭಾವಚಿತ್ರ ಇತ್ತನ ಉಡುಗೆ ಮೂಲುಲ್ಲೆ ನಂದು ಕೇನ್ನಾರು ಈರ್ ಆಯನಾತಿಗೆ ಬತ್ತೆ ಐನು ದೂರೊಡ್ದೆ ತೂವೊಂದುಲ್ಲಾರು ಅರಿಚೆ ಪನ್ಪಾರು ಕಣ ನೀರು ಪಾಡ್ಬಾರು ದಾದ ವಿಷಯ ಇರೆಗ್ಲಾಯಗಳ ಇಪ್ಪುನ ಸಂಬಂಧ ಎಂಚಿನ ಈರ್ದಾಯ ಬುಲ್ತೊಂದುಲ್ಲಾರು ಈರ್ನ ಬಾಲೆ ಸೈತೆ ಪೋಯೆ ಅನ್ಪಾರು ಎಂಚಿನನ್ನ ಎಂಕ್ಲೆಗಳ ಅರ್ಥ ಆವಡತ್ತೆ ಭೀಮಣ್ಣ ಓ ಎಲ್ಲ ಎಲ್ಲ ಮಗನ ಜೀವಪ್ಪ ಕೆರಿಯರ್ ಅಪ್ಪಗನಲ್ಲ ಒಂದು ಈರ್ನ ಬಾಲೆನಾ ಎಲ್ಲ ಬಾಲೆ ಎಲ್ಲ ಬಾಲೆ ಭೀಮಣ್ಣ ಅಪ್ಪೆ ಕರಿ ಬುಕ್ಕಲ ಅಪ್ಪೆಗೆ ಅಪ್ಪೆ ದಮ್ಮೆರಿಗೆ ಅಮ್ಮೆ ಯಾರು ತಾಕದು ಮಲ್ಲೆ ಬಲ್ತಿನ ಬಾಲೆ ಭೀಮಣ್ಣ ಅಣ್ಣ ದಾದನ್ನ ಒಂದು ಒಂಜಿ ಬಾಲೆ ಪುಟ್ಟುಂಡ ಯಾವು ಅವೇ ಎಂಕ ಪ್ರಪಂಚೋಡು ಸರ್ವಸ್ವ ಅಂದ್ ಎಂಜು ನಂಚಿತನ ಏತ ಅಪ್ಪೆಮ್ಮ ನಕಲೇನು ನಮ್ಮ ತೂಪುಜ ಅಂಚಿನ ಅಪ್ಪಮ್ಮನಕಲ ನಡುಟು ಬಾಲೆಗೊಂಚೂರು ಬುದ್ಧಿ ಭ್ರಮಣೆ ಆತನ ಬಂದದು ಈ ನಮ್ಮನೆ ಸಾದೇಡು ಬುಡ್ದು ಬಾದಿದಾರತಿ ಯಾನು ಬಿಡ್ತಿಲ್ಲ ಅತ್ತಣ್ಣ ಬೊಕ ಅಪ್ಪೆ ದಾಂತಿನ ಬಾಲೆಂದು ಮೂಕಿಡು ತಾಂಕೆ ಭೀಮಣ್ಣ ಎಂಕೊಂಜಿ ಬಜ್ಜೆ ಅಂಗಡಿ ತಿಳಿ ನಾನು ಬೇರೆ ಮಲ್ತೊಂದು ದಾಲ ಕಮ್ಮಿ ಆവുದಿಲ್ಲ ತಾಂಕೊಂದಿತ್ತೆ ಒರಿಯೇ ಮಗೆಂದು ಸಲ್ಲುಗೆ ಕೊಡ್ದು ಬುಳೆಪ್ಪಾಯ ಅಪ್ಪಗ ನನ್ನ ಪುಟ್ಟುನಾಗ ಇಂಚ ಇದ್ದಾಂಡ ಅತ್ತಪ್ಪ ಪೂರ್ತಿ ಸ್ವಾತಂತ್ರ್ಯ ಇತ್ತು ನನ್ನ ಮಗೆ ನಾಲ್ ಜನಕ್ಕೂ ಉಪಕಾರ ಮಲ್ತೊಂದಿತ್ತೆ ಜವಳಿನೊಟ್ಟು ಒಟ್ಟು ಸೇರೊಂದು ಸಮಾಜ ಸೇವೆ ಮಲ್ತೊಂದಿತ್ತೆ ಅಂಡ ಇಂಚಾರ ಕಾರಣ ಅಲ್ಲ ಪಿರೌದೊಂಜಿ ಕತೆ ಬೇಸಂಡು ದಾದನ್ನ ಕೇಳಲಿವಲ್ಲ ಬಾನೋರಂಗು ಈರುಂಡು பூமி நில்கே பொழ்பாடு ராப்பி பக்கிலி சிலி பிலியே தூப்பி கள்ளுகு பற்புனே பானோரங்கு இருண்டு பூமி நில்கே பொழ்பாடு பானோரங்கு இருண்டு பூமி நில்கே பொழ்பாடு பானோரங்கு இருண்டு பூமி நில்கே பொழ்பாடு ராப்பி பக்கிலி சிலி பிலியே தூப்பி கள்ளுகு பற்புனே ராப்பி பக்கிலி சிலி பிலியே தூப்பி கள்ளுகு பற்புனே ஏற்று பொருள் ஈ துಳುವತಿರು பரப்புனா நீருமுழு ஏற்று பொருள் ஈ துಳುವತಿರು பரப்புனா நீருமுழு ದೇವರೇನೆ ನಾಡು ಅನ್ಯಾಯುಧನೆ ಬೂಳು ಪುಣ್ಯ ಭೂಮಿ ನೋಮ ಭಾಗ್ಯೋದನೆ ನೋಮ ಪಾನೋರಂಗು ಇರಿಡು பூமியில் கேபோல் பாடு ராபி பக்கினி சிரிப்பிலே தூப்பி கள்ளுகு பற்பொனியே ஏற்று பொருள் ஈத்துழுவத்தில் பரப்புனா ஆனிரமுழு தேவரேன நாடு அநியாயுதனே மூடு புண்ணிய பூமி நாமா ಭಾಗ್ಯೋದನೆಲೆ ನೋಮಾ మేపించి కంజిలు కాపించి మానిలు ఏదొంజి ఐసిరయే మేపించి కంజిలు కాపించి మానిలు మేపించి కంజిలు మేపించి కంజిలు మేపించి కంజిలు కాపించి మానిలు ఏదొంజి ఐసిరయే తూపించి కళ్ళుகு తంపుద పుర్పులు తూపించి కళ్ళుகு తంపుద పుర్పులు తూపించి కళ్ళుகு తంపుద పుర్పులు తోపాన உடலினையே பல தோலை வீசிரின ఆ సంగీత దాసరను బలే తోలై సిరిన ఆ సంగీత దాసరను ಆ ಬಳ್ಳಿ ಬಾನೋರಿಲ್ಕೆ ಜಿಂಜಿದಾರೈ ದುರುತ ತಿರ್ಗೋನವರ ತೋಲೆ ಬಾನೋರಂಗ ಇರಿಡಿ ಆ ಭೂಮಿಲ್ಕೆ ಬೊಳ್ಪಾಡಿ ರಾಪಿ ಪಕ್ಕಿಲ ಚಿಲಿಪಿಲಿಯೇ ತೂಪಿ ಕಳ್ಳಿಗೆ ಪರ್ಪೊಣಿಯೇ ರಾಪಿ ಪಕ್ಕಿಲ ಚಿಲಿಪಿಲಿಯೇ ತೂಪಿ ಕಳ್ಳಿಗೆ ಪರ್ಪೊಣಿಯೇ ஏற்று பொருள் ஈத்துழுவத்தில்லை பரப்புனா ஆனிரமுழு தேவிரேன நாடு ஆனாயோதனை மூடு புண்ணிய பூமி நோமா பாக்யதனிலை நோமா புண்ணிய பூமி நோமா பாக்யதனிலை நோமா ಆಹಾ ಬೊಲ್ಪುಗೇ ಲೆಕ್ಕದ ಬತ್ತು ನಾಲ್ ಯಾನ್ they ಬಾನಡ್ ತುಲೆಗೆ ನೇಸರ ದೇವೇರಿ ಮೂಡೋಂದು ಬರೊಂದುಲ್ಲೇರಿ ಇಡೀ ಪ್ರಪಂಚನೇ ಓ ವಂಚನೆ ಬೊಲ್ಪಾಪಿನಿ ಅಂದಪ್ಪ ಈ ಭೂಮಿ ತುನಗ ಪಳ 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 ಮಿನ್ಕೊಂದುಂಡಿ ಅಂದೆ ಅವೆಂಚ ಮಿನ್ಕೊನು ನೇಸರ ದೇವಿನ ಕಿರಣ ಪೂರ್ಣ ಪೊರ್ತುಡು ಅಲ್ಪಲ್ಪ ಈ ನೀರು ಇಪ್ಪುಣತೆ ಅನ್ನಂದು ಇಬ್ಬನಿ ಬೂರ್ದನ ಅವು ಪೂರ ಫಲ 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 ಮಿಲ್ಕೊಂದುಂಡು ಅವಿನ ತೂನಗ ಬಾರಿ ಸಂತೋಷ ಒಂದುಂಡಿ ಅಂದಪ್ಪ ಇತ್ತೆ ಈತೊಂಜಿ ಅರ್ತಿ ಪಿರ್ತಿಡು ಬರ್ಪುನಾಲಿ ಆನ್ ನಲ್ತೊಂದು ನಲ್ತೊಂದು ಬರಂದುಲ್ಲೆ ದೇವಲು ಕೈ ಕಂಜಿ ತುಲೆಗೆ ಪಜಿರಿನ ಪೂರ ತಿನ್ಪುನಂಚಿತ್ನ ಪೊರ್ಲು ಅಂದಪ್ಪ ಅವಂಚ ತಿನ್ನಗ ಪಿರೌಡು ತುಲೆಗೆ ಪೆತ್ತನ ಮೇಪವನಾಯಿ ಅಂದೆ ಕೈ ಕಂಜಿತ ಪಿರೌಡು ಬರ್ಪುನಾರು ಆರ್ಲೊಂಜಿ ಪೊರ್ಲುಡೆ ಆ ಪೆತ್ತ ಕೈ ಕಂಜಿಲು ಒಂಚಿ ಪೋಪುಂಡು ತೂವೊಂದು ಲೇರು ಅವು ಏತು ಪೊರ್ತುಗು ಬಜಿರು ತಿನ್ಪುಂಡು ವಾ ಪೊರ್ತುಗು ನೀರು ಪರ್ಪುಂಡು ಬಜಿಲತ್ತಿಯ ಪಜಿರು ಹಾ ಅವು ಪೂರ ಆಯ್ಗೆ ಸರಿಯಾದ ಗೊತ್ತುಂಡು ಒಂಜಿ ಚೂರು ಅಂಚೆಂಚಿ ಪೋಂಡ ಆಯ ಪಾರೊಂದು ಬರ್ಪಿ ಆಯ್ಗ ಗೊತ್ತುಂಡು ಏತು ಬೊರ್ತುಗು ಓಲಿಪ್ಪುಂಡು ಏತು ಬೊರ್ತುಗು ಎಂಚಿನ ಮಲ್ಪುಂಡು ಅಂದಂದು ಆಯ ಪಾಪ ಆಯ್ನ ಬೆರಿಲ ಗಟ್ಟಿ ಬೋಡಪುಂಡು ಅಂಚಾದ they ಮಿತ್ತು ಬಾನುಡ್ ತೊಲೆಗೆ ಪಕ್ಕಿಲು ಪೂರ ಸಾಲು ಸಾಲಾದು ಪೋವೊಂದುಲ್ಲ ಚಿಕ್ಕ ಮದಿಮೆಗತ್ತಿ ಬೊಲ್ಪಾಂಡತೆ ಐಕಲ್ಲ ಬಂಜಿಗೆ ದಾಲ ಬೊಡ್ಚ ಐಕ ನಾಡೊಂದು ಪೋಪಿನ ಐಕಲ್ ಅಂಚನೆ ಪಕ್ಕಿಲು ಪೂರ ಪಿದಾಡ್ಲೆಕ್ಕನೆ ಯಾನ್ಲ ಪಿದಾಡ್ದು ನಾನು ಗಿಡಿತಲೆ ಕೋತು ತೋಜುನೇರೆಗೆ ಹಿಜ್ಜಪ್ಪ ಯಾನ್ ಪಿದಾಡ್ನಿ ದೂರ ಬೇಲೆಗೆ ಬೇಲೆ ನಾನು ಈತ ಒಂದು ಕಡಿಮೆ ಗೊತ್ತುಂಡೆ ಅಂದಪ್ಪ ಎನ್ನ ಇಲ್ಲಡೆ ಮಸ್ತುಂಡು ಬಂಗಾರುಂಡು ಸೀರೆ ಉಂಡು ಓಪು ಏತು ಬರ್ತು ಪಾಡು ನನಗೆ ಗೊತ್ತ ಅವು ಅಂಚನೆ ಅವು ಅಂಚನೆ ಮಾತೆರ್ಲ ಜಿಂಜ ಪುಗಾರಿ ಬಿಟ್ಟು ಬನ್ಪೇರು ಇಲ್ಲಡು ಬಂಗಾರದ ಕಡಪಿ ಕಲ್ಲುಂಡು ಅವು ಅಂಚನೆ ಇಪ್ಪಾಡು ಈತು ಮಾತ ಪಾಡೊಂದು ಬೇಲೆಗಂದು ಪಿದಾಡ್ದು ನಂದು ಅಂದಂದು ಇಜ್ಜಪ್ಪ ಏನಂತೂ ನಗಿರಿ ಗೊತ್ತಾಪಣ ಮದ್ಮೆ ಆತಿಲೆಕ್ಕ ತೋಜುಂಡ ಕಿಕ್ಕಿಂಡು ಕರಿಯಮಣಿ ಇಜ್ಜಿ ಬಂಗಾರದ ಒಂಜಿ ಮಾಲೆ ಮಾತ್ರ ಎಪ್ಪುನು ಮದಿಮೆ ಆವಡೊಂದುಂಡು ಕಡೆಸಿನ ಬಂಡ ಎಂಕ ಸರಿಯಾಪು ನಾಣ ತಿಕ್ಕಿಜೆ ನಾನಲ್ಲ ಸರಿಯಾಪುನ ಮಂಡ ಎನ್ನ ಮನಸ್ಸುಗೆ ಒಪ್ಪು ನಂಚಿತ್ ನಾಣ ಪೊರ್ಲು ಬೋಡು ಗುಣಲ ಬೋಡು ಖಾಲಿ ಪೊರ್ಲಿತ್ತುಂಡ ಯಾವುಜಿ ಆನ ಗುಣ ನಡೆತಲ್ಲ ಎಡ್ಡೆ ಬೋಡು ಆಪುಂಡು ಓಲು ನೆಟ್ ಇಜ್ಜಪ್ಪ ತುಲೆ ಏನಂತ ತೂನಗನೆ ಮೋನೆ ಅಂಚಿ ಪೀಂಟುಂಡಪ್ಪ ಅಂಚಲ ಇಪ್ಪು ಅಂಡ ಆರೆನ್ ತೂನಗ ಇಂಕ್ ಮನಸಾಪುಜಿದ ಆ ನಮ್ನಿ ಕೂಜಲ್ ಗಡ್ಡ ಪುರ ಬುಡೊಂದು ಚಿ ಅವು ಪೊರ್ಲ ಇಜ್ಜಪ್ಪ ಆರಂದೆ ವಾನಮನಿ ಮೋಕೆ ಮಲ್ದಿರ ಇನ್ನು ಸಾಂಕುದನ ಪೊರ್ಲು ತುಲೆಗೆ ನಂದಪ್ಪ ಇನ್ನು ದೆಪ್ಪುಜಿರು ಅಂಚ ಪಿರೌದ ಬಾಲೆ ಬಾಲೆ ಓಡು ಬಾಲೆ ಬಾಲೆ ಬಾಲೆನೆ ತೂನ ಗೊತ್ತಾಪುಂಡು ಬೊಡ್ಚಿ ಬೊಡ್ಚಿ ಇಂಚಿದು ಅಣ್ಣೀರು ಬೊಡ್ಚಿ ಆರು ಕುಲೊಂದು ಅವಿನ ಮದ್ದಲಿನ ಬೊಟೋ ನಿಪ್ಪೇರು ನನ್ನ ಇಲ್ಲೆಡೆ ಬರ್ತದೆ ದಾದನಲ ಪಾತೆರ್ರುಂಡ ಇಜ್ಜಪ್ಪ ತೋಮ್ ದಿನ್ನ ತೋಮ್ ದಿನ್ನ ಅನ್ನಿತ್ತೆರಡು ಯಾನ್ ದಾದ ಅಲ್ಪುನು ಈ ದಿನ್ನನೆ ಬುಕ್ಕ ಬೊಕ್ಕ ಯಾನ ಅರಿಗೆ ದಿನ್ನ ಅದು ಒಪ್ಪೆ ಬೊಡ್ಚಿ ಬೊಡ್ಚಿ ಅಣ್ಣ ಚೂರು ಅವಂದು ನನೈತೆ ಅರಿಗೂ ಗೊತ್ತಾದ ದಾದಂಡಲ ಗಲಾಟೆ ಅದು ಅವು ಪುರ ದಾಯಿ ಬೊಡ್ಚಿ ಇಲ್ಲಡ್ ತೂತು ಜೀರು ಎರಡಲ್ಲ ಪನೊಡ್ಚಿ ಯಾನು ತೂತೆ ಸತ್ಯ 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 ಅಂದ ಕೂಡ ದೇವರನ ಜಂಚಿನ ನಿಜಪ್ಪ ತೂತೆ ರಡ್ಡು ಜನಲ ಉಂಟು ಪಾತಿರ್ದು ಜಮಾತ ಅಂದು ತೂತಿನ ಮಂಡ ಆರು ಅಂಚಿಂಚಿ ಪೋನಾಗ ಯಾನು ತೂತೆ ಬೊಕ್ಕ ಆರ್ನ ನಡಕ್ಕೆ ತೂನಾಗನೆ ಗೊತ್ತಾಪುಂಡು ಎಡ್ಡೆ ಜನ ಅಂದು ಗೊತ್ತಾಪುಂಡು ಅಂದಪ್ಪ ಆನೆಕಾರಿ ಎಂಚಿನ ಆತ ದಪ್ಪದ ಕಾಲ ಒಂಜಿ ಪೊರ್ಲುಡು ಪೋಪೇರು ಆ ಒಂದು ಪಾತೆರಡು ನುಂಡು ದಾದನ ಮನಸ್ಸುಡು ಪೋಡಿಗೆ ಆಪುಂಡಿ ಅಂದು ಎಂಚ ಪಾತೆರ್ನು ಎಂಚ ಸುರು ಮಲ್ಪುನು ಅವ ಅಂಚನೆ ಸುರು ಮಲ್ಪುನು ಒಂತೆ ಪೋಡಿಗೆ ಆಪುಂಡು ದಾದ ಶಬ್ದ ದೆಪ್ಪುನೊಂದೇ ಗೊತ್ತಾಪುಜಿ ಒಲ ತತ್ತುಂಡ ಅಂದ ಪೋಡಿಗೆ ಆಪುಂಡು ಅಂಚನ ಬೊಕ್ಕ ಎಂಚಲ ಪಾತೆರ್ನು. ಪಾತಿರಂದು ಪೋಲಿ ಒಂದು ಅಂಚಾದ ಈತ್ ಪೊರ್ತಾನಗ ಬರುವಿರು ಇಂದೇ ಪೊರ್ತುಗಾರ್ ಬರ್ಪಿನಿ ಇಜ್ಜಪ್ಪ ಎಲ್ಲೇ ಬುಡ್ಚಿ ಇನ್ನೇ ಪಾತಿರಡು ಇಂಕ್ ಅಂದಪ್ಪ ಆತಂದೆ ಈ ನಮನಿದ ತುತ್ತೈತ ಪಾಡೊಂದು ಆಡ ಪಾತಿರಂದೆ ಬಿದಾಡ್ದನಿ ಯಾಲು ಅಂದು ಇಂದೆಲ್ಲ ಪೆಟ್ಟಿಗೆ ಉಳ್ಳಾಡ್ದು ನಾಡ್ದು ದೆತ್ತೀನಿ ಒಂದು ಒಂದು ಬಣ್ಣದ ಒಂಜೆ ಇಪ್ಪುನು ಅಂಚ ಪೆಟ್ಟಿಗತ್ತೆ ಪೆಟ್ಟಿಗೆ ಅಂಚ ಕೋಪಯ್ಯ ಬಿದಾಡ್. ಅಂಚದಲ್ಲಜ್ಜಿ ಜನ ಯಾರು ಗೊತ್ತಂಡಿ ಎನ್ನ ಬುದಾರ ಹರೀಶೆ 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 ಬಂಡ ಎಂಜಿನವು ಅಪ್ಪನ ಬುದಾರ ಹರಿಣಿ ಹರಿಣಿ ಅಮ್ಮೇರನ ಬುದಾರ ಈಶ್ವರಿ ಹರಿಲ ಇಂಚಿಡ್ದು ಈಶಲ ಹರೀಶೆ ಎಂದು ಬುದಾರ ದೀರ್ ಎಂಗಳ ಇಲ್ಲದ ಬುದಾರ ಗೊತ್ತಂಡಿ ಸುಧರ್ಮ ನಿಲಯ ಅವೆನ್ನ ಅಮ್ಮೇರನ ಅಮ್ಮೇರನ ಬುದಾರ ಧರ್ಮಣ್ಯ ಅಪ್ಪನ ಬುದಾರ ಸುಶೀಲ ಅಂದ್ರು ಧರ್ಮರಾಯನ ಪುಳ್ಯ ಧರ್ಮರಾಯನ ಪುಳ್ಯ ಅಂಚ ಎಂಕಲ್ನ ಮತ್ತೆ ಪುದರಿಡ್ಲ ಒಂಜಿ ವಿಭಿನ್ನತೆ ವಿಶೇಷತೆ ತೂಯಿನಂಚಿನ ಕುಟುಂಬ ಎಂಕಲ್ ನಾವು ವಿಚಿತ್ರ ವಿಚಿತ್ರ ಆದರೂ ಸತ್ಯ ಆದರ್ಶ ಎಂಚಿನಿ ಅಂಚ ಮತ್ತತ್ತಿ ಅಂದೆ ಒಂಜಿ ವಿಷಯದ ಗೊತ್ತಿನಿ ಏನು ಪಾತ್ರಗಳಿಗೆ ಗೊತ್ತಾ ಜೇತು ಸಂತೋಷ ಉಡ್ಲೆ ಅಂದಿ ನರಮಾನ್ಯನೇ ಸಂತೋಷ ಉಡುಪನೆ ಎಂಚ ಹಿನ್ನೆಲೆ ಸರಿ ಉಂಡ ಸರಿ ಇಪ್ಪು ಒಂಜಿ ಕಾರ್ಯಕ್ರಮ ಅಂಚನೆ ಹಿಮ್ಮೇಳ ಸರಿ ಉಂಡ ಸರಿ ಇಪ್ಪುನು ಓಲಾಂಡ ಒಂಜಿ ದಿಕ್ಕ ತತ್ತನ ಬೊಕ್ಕ ತತ್ತೊಂದೇ ಪೋಪುನು ತತ್ವೇಜಿ ಎಂಕಲ್ ಎಂಚ ಪಂಡ ಎನ್ನ ಅಜ್ಜಿಲ ಅಜ್ಜಿಯರ್ಲ ಅಂಚ ಇತ್ತೀರಿ ಐದುಕ ಎನ್ನ ಅಪ್ಪೆಲ ಎನ್ನ ಅಮ್ಮೇರ್ಲ ಬಾರಿ ಸಂತೋಷ ಇಡ್ತೀರಿ ಅಕ್ಳಿಗೆ ಯಾನೊಂಜಿ ಮಗೆಯಾದ ಪುಟ್ಟಿಯ ಯಾನ ಬಾರಿ ಓ ಅರ್ತಿದ ಕೊಡಿತಲೆಕ್ಕ ಅಂಚ ಭಾರಿ ಸಂತೋಷ ನಾನೊಂಜಿ ಗೊತ್ತುಂಡೆ ಯಾನ್ ಎಲ್ಲೆಪ್ಪನಗಣ ಅಪ್ಪೆ ಬುಡ್ದು ಪೋಯಿರು ಅಪ್ಪೆ ನಾನು ಬುಡ್ದು ಪೋಯಿರು ಅಪ್ಪೆಲ್ಲ ಪೋಯಿನತ್ತಿ ತೀರ್ ಪೋಯಿನಿ ತೀರ್ ಪೋಯಿನಿ ಐದು ಬುಕ್ಕ ಎನ್ನ ಅಮ್ಮೇರಿಯ ನನ್ನ ಅಪ್ಪೆಗೆ ಅಪ್ಪೆ ಆದಿಲ್ಲ ಅಮ್ಮಗ ಅಮ್ಮೆ ಆದಿಲ್ಲ ನಾನು ಬಾರಿ ಪುರ್ಲು ಸಾಂಕೊಂದು ಬತ್ತೀರಿ ಅವು ಪಂಡ ಅಪ್ಪೆಗೆ ಅಪ್ಪೆ ಆದ ಪಂಡ ಅಮ್ಮೇರಿಗೆ ಅಮ್ಮೇರ ಆದ ಪಂಡ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಅಮ್ಮೇರ ಲೆಕ್ಕನೆ ಮುಂಡು ತುತ್ತೊಂದು ಎನ್ನೊಟ್ಟಿಗೆ ಗೊಬ್ಬೊಂದು ಮಾತ ನಲ್ತೊಂದು ಅಪ್ಪೆಗೆ ಅಪ್ಪೆ ಆದ ಪಂಡ ಬಯ್ಯಾಡ ಅಪ್ಪೆನ ಲಂಗ ಸುತ್ತೊಂದು ಎನ್ನೊಟ್ಟಿಗೆ ಜೇತೊಂದು ಸೀರಿಯಸ್ ಮಲ್ತದ್ದು ಚಿಕ್ಕ ಮೇಳದ ಚಿಕ್ಕ ಮೇಳದ ತಾವು ಅಪ್ಪೆದ್ದನ್ನು ಕೊರಗೆಂಕು ಗೊತ್ತಾಯಿರ ಒಳ್ಳೆತಿ ಅಂಚ ಮಾರಿ ಬಂಗ ಆತೇರಿ ಭಾರಿ ಕಷ್ಟ ಒಡೆ ಮುಟ್ಟ ಬಂಡ ಕೊಂಬೇರಿ ಹೇಳಿನಿ ಕುಂಟುನು ಕಟ್ಟದು ಪೇರಿಗೆ ಮುರುಕಾದು ಎನ್ನ ದೊಂಡೆಗೆ ಅಂಚ ಅಪ್ಪೆ ಎಲ್ಲೆಡಿ ಪೋತುಂಡತಿ ಅಂಚಂದು ಎಂಕ್ ಒವ್ವೇ ರೀತಿದ ಕುಂದು ಕೊರತೆ ದಾಳಜ್ಜಿ ಎಂಗ್ಲಂತ ತೋಟ ಮತ ಉಂಡು ತೋಟ ಉಂಡು ಒಂತೆ ಆಸ್ತಿ ಉಂಡು ಒಂತೆ ಎಣ್ಣೆ ಪುದಾಡು ದುಡ್ಡು ಮತ ಮಲ್ತೀತೇರ್ ಅಮ್ಮೇರಿ ಬೊಕ ಬಂಗಾರ ಉಂಡು ಪದ್ಯ ಉಂಡು ಭಾರಿ ಸಂತೋಷ ಬೊಕ ಎಂಕ್ಲಂಜಿ ಎಡ್ಡೆ ಬೇಲೆಲ ಉಂಡತಿ ಬೇಲೆ ಉಂಡು 30,000 ಉಂಡು ತಿಂಗಳು ಸಂಬಳ ಬೇಲೆ ಇಂಚನೆ ಮತ ಬಜ್ಜೆ ಇದ ಅಂಗಡಿ ಬಜ್ಜೆ ತೂಂಡ್ರೆ ಮತ ಪೋಪುನೆ ಬಜ್ಜೆನ್ ತೂಪುನತ್ತೆ ಬೇತೆ ದಿಕ್ಕಡ್ದು ದೇತೊಣ್ಣು ಅಮ್ಮೇರು ಅಮ್ಮೇರು ಉಳ್ಳೀರಿ ಅಮ್ಮೇರು ಒಟ್ಟುಗು ಒಂತೆ ಬೇರೆ ಮಲ್ಪುನು ಇಂಚಿಡ್ದು ದೇತೊಂದಂತೆ ದೀಪುನು ಅಂಚಿಕುಮಾರ್ ಮಧ್ಯವರ್ತಿ ಮಧ್ಯವರ್ತಿ ಲೆಕ್ಕ ಅಂಚ ಭಾರಿ ಪೊರುಳು ಜೀವನ ಬೊಕ ಅಮ್ಮೇರು ಅಪಕಪಕಲ್ ಎತ್ತದ ಪನ್ಪೇರು ನಮಗ ದುಡ್ಡುದ ಪಿರವಡಿಲ್ಲ ಪೊಣ್ಣನ ಪಿರವಡಿಲ್ಲ ಪೋಯಿನಾಯಿ ವಾಕಾರಗುಲ ಎಡ್ಡೆ ಆಪುಜಿ ಅಂಚಂದು ಪುದಾರ್ ಮಲ್ಪೊಡಂದು ಉಂಡ ಮಗನಿಕ್ ಪುದಾರ್ ಮಲ್ಪೊಡಂದ ದುಡ್ಡು ದಾಸೆ the ಓಡ್ಚಿ ಬೆಲ್ಲ ಅಪಗನಿಕ್ ತನ್ನಾತೆಗೆ ಪುದಾರ್ ಆಪುನು ಅಂಚ ಕೃಷ್ಣದೇವರು ಬಣ್ಣಕ ಕೃಷ್ಣದೇವರು ದಾನೆ ವಂಡೇರಿ ಈ ಮಲ್ಪನ ಬೇಲೆನ ನಿಷ್ಠೆಡ್ ಮಲ್ಪು ಐತ ಪ್ರತಿಫಲ ಯಾನು ಕೊರ್ಪೇನು ನಾನಂಜಿ ಗೊತ್ತುನೆನ್ನ ಕಳೆಂಗಿ ಹಾಕೊಂದು ಡೋಂಗಿ ಮಲ್ತೊಂದು ಬೆನ್ಪವನ ದನಿಕ್ ಕಣ್ಣಿಗೆ ಮಣ್ಣು ಪಾಡೊಂದು ಏರು ಉಳ್ಳಿ ವಾ ಕಾರಣಗಳು ಉದ್ದಾರ ಅಬಿಜಿ ನಮ್ಮ ಬೆನ್ಪುನ ಬೇಲೆ ನಿಷ್ಠೆಡ್ ಬೆನ್ನಿಗೆ ಓಲಣ್ಣ ದೇವರು ನಮ್ಮನ್ನ ಕೈ ಬತ್ತೇರಿ ಅಂಚ ನನ್ನಂಜಿ ಬಂತೇರ ಅಮ್ಮೇರಿ ನಿಕ್ ಪೊಣ್ಣು ಆನುಲ ಆಲಾಪು ನೊಲ್ಪ ಪೊನ್ನುಳ್ಳ ನೀರೇಲ್ ಬೂರ್ನ ಆನುಲು ಪೋಯಂದೆಲೆ ಲಗಡಿ ಆಯಾನ್ ಅಂಚಚ್ಚಿ ನೀರೇಲ್ ಉಂಡ ಪೊನ್ನನ ನೀರೇಲ್ ಬೂರ್ದು ಪೊನ್ನುಳ್ನ ಬೆರಿಯ ಮತ್ತ ಪೋಪತಿ ಜೀವನದ ಸಾಧಿದಪ್ಪನಿಗೆ ಆ ನೆಮ್ಮದಿ ಆಲಾಪನೆ ಒಲ್ಪ ಪೊನ್ನುಳು ಏಪ ನಮ್ಮ ಮನಸ್ಸಿಗೆ ಬತ್ತಾನ ಆನಿಡ್ದಕ್ಕ ನೆಮ್ಮದಿ ಹಾಲಿ ಬಗ ಐಕಿ ಅಮ್ಮೇರ್ ಬಂತೀರಿ ಓ ಕಾರಣಗಳು ಪೊನ್ನುಳಿನ ತೋಡ್ಚು ಮಗ ಎಡ್ಡೆ ಇಲ್ಲದೆ ಎಡ್ಡೆ ಪೊನ್ನನ್ನು ನೀ can ಮದಿ ಮಾಲ್ಪದು ಕೊರ್ಪೆ ಬೊಕ್ಕ ನಿನ್ನ ಜೀವನ ಪೊರ್ಲುಡುಪ್ಪಾಡು ಆಂಡಲ್ಲ ದಾದ ಗೊತ್ತು ನೆನ್ನ ಬಂಡೆ ದಾಲಜ್ಜಿ ಯಾನುಂಡತಿ ಪೋಪುನಿಂದತ್ತೆ ಎಂಕ ಅವು ಇತ್ತೆ ಪಾತಿರ್ನಗ ಕೈತಲ್ ಒತ್ತೆ ಪಾತಿರ್ಗ ಚಲಿ ಅಪ್ಪನಚ್ಚಿ ಪಿಂಟತ್ತೆ ನಾವು ಚಳಿக்கு ಪಿಂಟ ತಾವು ನಾಟು ಓಡಿ ಅಂಚ ದಾಯ ಗೊತ್ತನೆ ಪಿಂಟನೆ ವಿಷಯ ಇಂಚಿನ ಪಂಡ ಎನ್ನ ಅಮ್ಮೆ ಪಂತನತೆ ಮದಿಮೆ ಅಲ್ಪ ಅಂದೆ ಏಪ ಮದಿಮೆ ಅಲ್ಪ ಏರೇ ಗೊತ್ತು ಮಾರೆ ಅಂದೆ ಬೊರ್ಚ ಅವು ಮಾತ ಬನ್ನೊಡ್ಚಿ ಅವತ್ತು ಇದೇ ಕೇಳಿ ಯಾನು ಬೊಲ್ಪುಗ ಆಚಾರ್ಯಕ್ಕೆ ಹಾಕೊಂಡು ಹೋಪೆ ಬೇಲೆಗೆ ಪಾಲ ಪೇರ್ ದೆಪ್ಪನ ಬೇಲತ್ತ ಅವು ಅಂಚ ಬೇರ ಮತ್ತೆ ಇದ್ದಿನ ಮಲ್ಲ ಮಲ್ಲ ದನಿಕುಲ್ಲ ಕನ್ನಡಕಲ ಇಲ್ಲಿ ಬಿಡ್ದು ಬೋಪುಜೇರ ಬೋರ್ ದುಂಬು ಬಜ್ಜೆ ಇದ್ದ ಮತ್ತೆ ಯಾವ ಮಲ್ತೆಂಕ್ಲ ಬರ್ಪುನ ಬೇಗ ಲಕ್ಕದು ದುಂಬು ಬೋಂದಿತ್ತೆ ಇತ್ತೆ ಒಂಜಿ ವಾರ ದಿಂಚಿ ತಡಾದ ಬಿದಾನೆ ಬೊಲ್ಪುಗೆಲ್ಲ ಕೊಂಬೋತಿರು ಗಾಡಿ ತಿಕ್ಕನ ಪೊರ್ತಾಪುನ ದತ್ತಿ ಅವು ನಿನ್ನ ಕುದುರೆ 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 ಮತ್ತೆ ಓಲುಂಡು ಕುದುರೆ ಮತ್ತೆ ಬೋರೆ ಸರಿಗಟ್ಟ ಗಾಡಿನ ಕುದುರೆ ಗಾಡಿನ ಕುದುರೆ ನತ್ತು ಕುದುರೆ ಉಂಡೊಂಜಿ ಬರಾತ್ ಒಂಜಿ ಲಾಟಾರಿ ಕುದುರೆ ಅವು ಅವು ಅಮ್ಮೇರು ಗುಣಪೇರೆ ದುಮ್ಮ ಅಮ್ಮೇರ್ನೊಟ್ಟಿಗೆ ಎಲ್ಲ ಪೋಂದಿತ್ತೆ ಅಮ್ಮೇರು ಬುಕ್ಕ ಬರೋದಿತ್ತನೆ ಪೊರ್ತಾದು ಇತ್ತೆ ನಂಚತ್ತಿ ಇತ್ತೆ ಯಾನ್ ಎಂದತಿ ಯಾನ್ ದಾಯ ಅಮ್ಮೇರಿನ ಕುದುರೆ ಗಾಡಪದ ಯಾನ್ ನಡ್ತ ಹೋಪನ್ ಗೊತ್ತುಂಡೆ ಒಂಜಿ ವಾರ ದುಂಬು ಯಾನಾರ ಬೇರೆ ಒಪ್ಪಿದಾಟ್ರಿ ತೆಲಿಕೆ ಈರ್ನ ಮೋನೆ ತೆಲಿಕೆ ತೆಲಿಕೆ ಉಂಡದು ಅತ್ತ ತೆಲಿಪುನೇನೆ ಅಂಚ ಅಂಚಣ್ಣ ಅವು ಎಂಚಿನ ಪಂಡ ಏಪಲ ಅಮ್ಮೇರ್ಲೆ ಒಟ್ಟು ಪೋಂತೀನಿ ಅಮ್ಮೆ ಒಂಜಿ ವಾರ ದಿಂಚ ಅಮ್ಮೇರಿನ ಜುರುಟು ಕಡಪುಂಡೆ ಅಂದ ಕುದುರೆಡು ಮತ್ತೆ ಎಂಕ್ಲ ಫೋನ್ ಉಂಡತಿ ಪಕ್ಕ ಪೋಪು ಜನ ಸೀದಾ ಮಾರ್ಗದ ಟೇರ್ಲ ಇತ್ತೇರ್ ನಾವು ತೂವೊಂದು ಬಾತಿರಂ ಬೈರಾಪನ ನಮ್ಮಂದೆ ಅಲ್ಪ ಒಂಜಿ ಆ ಪೂತ ದೊಟ್ಟದ ಅಲ್ಪ ಒಂಜಿ ಕಟ್ಟೆ ಅಂದತಿ ಅಲ್ಪ ಮುರಾಣಿಯನ್ನು ಕರಿ ಒಂಜಿ ರಡ್ಡಾರನು ಗುಳಿಗನ ಕಟ್ಟೆ ಎತ್ತಿ ಅಲ್ಪ ಒಂಜಿ ಇಂಚಿಗೆ ಒಂಜಿ ಒಂಜಿ ಪೊಸತ ಒಂಜಿ ಕೈ ಬೇವದ ಮರಕ್ಕೆ ಒಂಜಿ ಕಟ್ಟೆ ಅಟ್ಟ ದೀತಿಜೇರ ಅಲ್ಪ ಬರಿಟ ಒಂಜಿ ಬೆಂಚ್ ಮತ್ತೆ ದೀತೇರು ಕುಳ್ಳುನ ಮತ್ತೆ ಒಂಜಿ ಮತ ಎಂಚ ಎಂಚ ಮತ್ತೆ ದೀತೇರು ಗೊತ್ತುಂಡೆ ಒಂಚಿ ದೀತೇರು ಕೊಲ್ಲುನ ಮತ್ತೆ ಎಂಚ ಎಂಚ ದೀತೇರು ದೀತಿದ್ದೀರಾ ಆಯ್ತಾ ಅಂಚಿ ಮತ್ತೆ ದೀನೆ ಎಂಚ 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 ದೀತೇರ್ತುಲೆ ಕುಳ್ಳುನ ಮತ್ತೆ ನಿಜ ಆಯ್ತು ಒಂಜಿ ಪೊಣ್ಣು ಏಪಲ ಕುಳ್ಳು ಕುಳು ಯಾನು ಎಂತ ದಿನ ತೂಯ್ಜಿ ಬಹುಶಃ ಏಪಲ ಈ ಕುಳ್ಳುನ ಜಾಗ ಹಾಲು ಕುಳ್ಳು ಹಾಲು ಕುಳ್ಳುನ ಜಾಗ ತ್ಯಾನ್ ಮತ್ತೆ ಅಂಚ ಕುಳ್ಳೊಂದಿಪ್ಪಣ ನಂಗೆ ಬೇಲೆ ಹಾಲು ಮುರಾಣಿ ಒಂಜಿ ಎಂತ ಸಮ್ಮಡಿಕು ತುಯ್ಯರಿಸನು ಅಂತೀನಿ ತೂ ರೈಟ್ ಕಣ್ಣಿಂಚ ಉಪ್ಪು ನೆಂಚ ತೂದು ನೆಂಚ ಮತ್ತೆ ನಾನು ತೂಯ್ ಬೆಟ್ಟಿಗೆ ಇಂಚ ನಾಳೆ ಇಂಚ ನಾಳೆ ಉದ್ದುಂಡ ನೇರ್ಮೆದ ನಾಳೆ ಇದೆ ಅಂಚತ್ಯ ಅವನ ನಡತು ನಡತು ಬಚ್ಚಿದ್ದು ಬಾಯಿ ಆಜಿ ಬಾಯಿ ಆಜಿದ್ದು ಚಾಲ್ಪಡತ್ತಿ ಆಂಡ ಬುಕ್ ಇಂಚ ತೂಂಡ ಇಂಚ ತುಯರಿಸು ಮಾಡ್ತು ತುನಗ ಇಂಚ ಕಣ್ಣು ಅತ ನಾನು ಅವು ಕಣ್ಣು ಕಜಾವು ಅಜಬುರುದು ಇಂಚ ಕಣ್ಣು ಹಾಕುದು ಬೊಕ್ಕ ಮುರನಿ ಇಂಚ ಇಂಚ ಅಲ್ತೊಂದಲ್ಲ ಇಂಚ ಇಂಚ ಅಮ್ಮೇರ್ ಕೆಬಿ ಗಿರ್ಮುನ ಈ ಬಿರಿಯಲ್ಲಿ ಇಂಚ ಗಿರ್ಮೇರಪ್ಪ ಜನ ಇಂಚ ಅನ್ಪಣಿಂಜ ಅಂಚ ಐಕಿತ್ತ ಐದು ಕೈ ಆನ್ಲ ತಿರುಗ ಯಾಲ್ನ ಮುರಣಿರ ಇಂಚ ಹೊಲ್ತದಿತ್ತು ಇಂಚ ಇಂಚ ಎಂಚ ಮಾರ ನಿನ್ನ ಬಜ್ಜೆದ ಬೇರೆ ಬಜ್ಜೆದ ಇರುತ್ತೆ ಅಂಚ ಐಕಿತ್ತ ಆಲ್ಡು ಪಾತಿರ್ ನಿಂಚಾಗಿ ಪಾತಿರ್ ನಿಂಚಿನ ಪಾತಿರ್ ಮಿನಿಮರ ಪೆಟ್ಟು ಮಿನಿಮರ ಅಂದ ಆತು ಬೂರ್ನಾಗ ಎಂಕ್ಲಿಪ್ಪಯ ಅಂಚತ್ ಅಂಚತ್ ನಾನು ಎರಡು ದಾಕೆ ನೋಡಿ ಇರ ಮತ್ತೆ ಅಭ್ಯಾಸ ಉಂಡತೆ ಪಾಸೇಜ್ ಅಂದ್ರೆ ಪೊರ ಪೋಪನ ಅಂಚತ್ ಇರ ಮತ್ತೆ ದಾಲಾವಂದೆ ಪೂರ್ತಿ ಬಾತೇರಿ ಏರುಂದು ನಿಕ್ಕೆ ದಾಯ್ದಕ್ಕೆ ಏನೋಡ ಏರುಂದ ಅಂದವೆ ತೂಪುನೆ ಊಪುನೆ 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 ಅಂಚ ಆಪ್ಲಿಕಿದ್ರೆ ಮದಿಮೆಪೆ ಯಾ ಮದಿಮೆಪೆ ಸತ್ಯ ಹಾ ಸತ್ಯ ಮದಿಮೆಪೆ ಹಾ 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 ಅಲ್ಲ ಮದಿಮೆಪೆ ಅವೇ ಹಾ ಇದೆಲ್ಲ ಮಾಡ್ಬಿಡ್ಚಿ ಅವೇ ಅಂಚ ಬಾಸ್ ಈ ಮದಿಮೆಪರಿಗೆ ಯಾಂದದು ಲಾಪ್ಲಗತ್ತೆ ಮದಿಮೆ ಅಂಚ ಏರಿ ಎಂಚಿನ ತೆರಿಯೋನು ಮಾರೆ ಗುರುಟು ಪೊಕ್ಕಡೆ ಕೇಳಿ ಏರಲ್ಲ ಒಡ್ಡಲ್ಲ ಪೊಣ್ಣು ಪೊರ್ಲು ಒಡ್ಡು ನೆಂಚಿನ ಈ ಕಣ್ಣೂರ್ ಕಣ್ಣೂರ್ ತೂಪುನೆ ಅದು ದಿನೋಲ ತಿಕ್ಕನಾಗಂಜಿ ತೂಪೆರಪ್ಪ ಪಾತೇರು ಅವು ಎಲ್ಲ ಪೆರಟೆ ಗಿನ್ನಿಲು ಮುಟ್ಟೋನ್ನದು ತರ ಅಂಚೆ ಎಲ್ಲೆ ಪೆರಟೆ ಎಲ್ಲೆಲ್ಲಿ ಕಿನ್ನಿಲು ಮುಟ್ಟೋ ಲಾಕಿ ಇಂಚ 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 ಅದ ಈ ಈ ಇಲ್ಲೇ ಪೂಂಜೆ ಪೂಂಜೆ ಅಂಚ ಪಾತೇರ್ಬೆ ತುಕ ದಾನೆ ದೇಬೇರ್ ದಿಲೆಕ ಕೊಂಚ ಆಸರೆ ಪೋಪುನೆ ತುಕ ದಾನ ಮದಿ ಮಲಿ ಚಂಡಿ వచ్చిన ಯಾರು ಇಂಚುಬಲ ಆ ತಿಂಗಳು ದೇವರೆ ಬರುತ್ತಾ ಈ ಸಿರಿಮೋನಿಗೆ ಸೋತೆ ಆ ತಿಂಗಳು ದೇವರೆ ಬರುತ್ತಾ ಈ ಸಿರಿಮೋನಿಗೆ ಸೋತೆ ಆ ಪುಣ್ಣಮೆ ಬೊಳ್ಪುದ ಪುರ್ಪ ಆ ಪುಣ್ಣಮೆ ಬೊಳ್ಪುದ ಪುರ್ಪ ಈ ವೈಯಾರಗೆ ಸೋತೆ ಆ ತಿಂಗಳು ದೇವರೆ ತಿರಿತ ಈ ಸಿರಿಮೋನಿಗೆ ಸೋತೆ ಸಿರಿದೇವಿ ಶಾರದಿ ರೂಪ ಸಿರಿದೇವಿ ಸಿರಿದೇವಿ ಶಾರದೆ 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 ಸಿರಿದೇವಿ ಶಾರದೆ ರೂಪ ಬಿಳಿ ಬಿಳಿದ ಕಳ್ಳಡಿ ತೂಪ ಬಿಳಿ ಬಿಳಿದ ಕಳ್ಳಡಿ ತೂಪ ಬಿಳಿ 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 ಬಿಳಿತ ಕಳ್ಳಿಡು ತೂಪ ಹೊರತೂಲ ನಾಚಿಕೆ ತಾಯಿ ಉಡಲರಿಸಿದಿಯಾಪ ಹೊರತೂಲ ನಾಚಿಕೆ ತಾಯಿ ಉಡಲರಿಸಿದಿಯಾಪ ಬಲತೂಲ ಮದಿಮಾಲೆ ಬದುಕಿಗೆ ಬೊಳ್ಪಾಲ ಬಲತೂಲ ಮದಿಮಾಲೆ ಬದುಕಿಗೆ ಬೊಳ್ಪಾಲ ಅಲತೂಲ ತೂಮಾಲೆ ಪಗತಿದು ಜಾಲ ಅಲತೂಲ ತೂಮಾಲೆ ಪಗತಿದು ಜಾಲ ಆ ತಿಂಗಳು ದೇವರ ಬರುತ್ತಾ ಈ ಸಿರಿಮೋನೆಗೆ ಸೋತೆ ಆ ತಿಂಗಳು ದೇವರ ಬರುತ್ತಾ ಈ ಸಿರಿಮೋನೆಗೆ ಸೋತೆ ಈ ಸಿರಿಮೋನೆಗೆ ಸೋತೆ ಈ ಸಿರಿಮೋನೆಗೆ ಸೋತೆ ಪಿಜಿನ್ ಪಿಜಿನ್ పోతున్నావు ಲೈ ಪಿಜಿನ್ పోతున్నా ಇಂಚಿನ ದಾಲದ್ದಿ ವಾಡಮನಿ ಪೀಂಟುನು ఇంకా ಉಳ್ಪಡ್ದು ಶುರು ಮಾಡ್ಕೊಂಡಿದ್ದೇ ಗೊತ್ತಾ ಶುರು ಬಿಡುತ್ತೆ ಶುರು ದಾದ ತೆಮ್ಮನ ಪಾತಿರಡ ಬೊಡ್ಚಿ ಈ ರೆಂಡು ಅವತ್ತೆ ಲೇನಾಲ್ದು ಅವತ್ತೆ ಉಂದು ಉಂದು ಪೋಂಡ ಲಾಕಿ ಆತ ಸೊರ ಬರ್ಪುಂಡು ಲಾಕಿಯ ಫೋನ್ ಪೋಂಡ ಪೋಂಡ ಸ್ವರ ಪೋಂಡ ಸ್ವರ ಪೋಂಡ ಉಂದು ಅವು ಅವು ಕುಂಟತೆ ಈಗ ಸತ್ಯ ಬಿಡಿ ಆನಂದ ಪುಣ್ಣಲೆ ಕಾಣ್ತದಲ್ಲ ಪೀಂಟುನ ಪೀಂಟುನ ನಾಸಿಕೆ ಅಪ್ಪನೆ ನಾಸಿಕೆ ನಿನ್ನ ಆ ತೀಯತ್ ಪೊರ್ಲುದ ಮೋನೆ ಮಾರೈತಿ ಅಂದಪ್ಪ ಅಂದ್ ಆ ಸೂರ್ಯ ದೇಬೇರ್ಲೆಗತ್ತಿನ ಮೋನೆ ಸೂರ್ಯ ಮೋನೆತ್ತಿ ಮೊಗ ಅಂದು ಮೊಗ ಮೊಗ ದೈವದ ಮೊಗ ಮುಖ ತತ್ಸಮ ಮೊಗ ತದ್ಭವ ವ್ಯಾಕರಣ ನಿನ್ನ ರೂಪ ತಿಂಗೋಲ್ ದೇವೇರಿ ತಿಂಗೋಲ್ದ ಬೊಲ್ಪು ಅವು ಪುಣ್ಣ ದಾನಿ ಚಂದ್ರ ದೇವೇರಿ ತೋಜಿಲಕ ಆತು ಪೊರ್ಲುದ ನಿನ್ನ ಮೋನೆ ಅಂದೆ ಇಂಥ ಪದಾರ್ಥದ ಸಮಸ್ಯೆ ಉಂಟು ಕೈಕಾಲು ನಡ್ಕೊಳದಲ್ಲಿ ಅಯ್ಯೋ ಒಂದು ಹೂವ ದೈವದ ದೋಷ ಉಂಟು ಒಂದು ಹೊರ ಉಂಟಲಿ ಕರ್ಮ ಪಾತೆರೆ ವಿಷಯ ಕೊಂದು ಅಂಚ ಆ ಬರ್ಪುಜಿ ಪಾತೆರೆ ಅಂಚ ಉಂದು ಉಂದು ದಾಲಜ್ಜಿ ಎನ್ ಮುರ್ರ ಹಿಡಿದುಕ ಸುಮಾರು ಒಂಜು ವಾರ ದಿಂಚಿನಿ ನನ್ನ ಮುಲ್ಪ ತೂ ಒಂದುಲ್ಲೆ ಮೂಲ ಅಂದು ಕುಲೊಂದಿಪ್ಪ ಅಂಚ ಅಲ್ಲ ನಿನ್ನ ಪೊರ್ತಿಗೆ ಅಲ್ಲ ಬರಿಯರು ಶುರು ಮಾಡ್ತೀನಿ ಅಂಚ ಗೊತ್ತಾನೆ ಅಂದಂಚ ಒಟ್ಟಾರೆ ಆ ಕಟ್ಟೆ ಕಟ್ಟದ ಬಂಗ ಕಟ್ಟೆ ಅಂಜಿ ಕಟ್ಟದ ಬಂಗ ಅಂದಂಚ ಇದೀಗ ಇಜ್ಜಪ್ಪ ಇದು ಕಂಡಬಟ್ಟೆ ಖರ್ಚಾಪ್ ಚೀಪದಿತ್ತಲ್ಲ ಕೂರ ನಡುಕುಡು ನಡುಗುಡೆ ಚೀಪೆ ಕಮ್ಮಿ ಅದು ನಡುಗು ನಸಿ ಅಂಚತ್ತವು ಸರ್ತ ಸರ್ತ ಕೈ ಕಾಲು ಮತ್ತೆ ಒಂಜಿ ಪುಡೆ ಒಂಜಿ ನಮ್ಮನ ಒಂಜಿ ಪುಡೆ ಕೈ ಮತ್ತೆ ಸರ್ತ ಅಂಚ ಬಂಗೊಂಡ ಬಂಗೊಂಡು ಬಗ್ಗುಂಡು ಅಂಚ ಅದು ಬಗ್ಗು ನಾನು ಅಂಚತ್ತಿಯ ಬಂಗ ಉಂಡು ಬಂಗೊಂಡನ ಒಂದೇ ಅಂಚ ಏರು ದಾದಾ ಈರು ಮುಲ್ಪ ದಾನೆ ಕುಳ್ಳುದಿನಿ ಈರ್ನ ಪುದರಿಚ್ಚ ಅಂಚ ಒಂಜಿ ಅವೇ ಈರು ಯಾನು ದಿನಾಲ ಬರ್ಪೆ ಅವೇ ಏರು ದಾದಾ ನಿನ್ ಕೊಂಜಿ ಪರಿಚಯ ಪನ್ನೊಂದು ಒಂದು ಎನ್ನ ಪರಿಚಯ ಯಾನ್ ಪನ್ಪೆ ಯಾನ್ ಇರಿನ್ನ ತೂಂದುಲೆ ಮಸ್ತ್ ದಿನಡ್ ದಿಂಚಿ ಎನ್ನಲ್ಲ ತೂ ಅಜ್ಞಾನ್ ಪೇರೆ ಅಂಚತ್ತಿ ಇರೇ ತೂಂದುಲ್ಲ ಇರೇ ತೂಪುನತ್ ಇರೇನು ತೂಂದುಲ್ಲ ಅಂದವು ಇರಿಂದ ಮನಸ್ಸಿಗ ಇರೇನು ಇರೇನು ಏನನ್ ಮಕ ಮಕ ನಿನಾನು ಮಕ ಯಾವ ನಿನಾನು ಮಕ ಮಕ ಮುಖ ಈ ಮುಖ ಒಂದುಲ್ಲ ದಾಯ ಗೊತ್ತುಂಡೆ ಈರ್ಲ ಏನನ್ನು ತೂಪಾರು ತೆಲಿಪಾರು ತೂಪಾರು ತೆಲಿಪಾರು ಅಂಚ ಯಾನ್ಲ ಮಸ್ತ್ ದಿನ ದಿಂಚಿ ಏನು ಇರಡ ಪಾತಿರಡು ಪಾತಿರಡು ಇದ್ದು ನಾಲು ಯಾನ್ ಮುಲ್ಪದಲ್ಲಿ ದೂರದಲ್ಲ ಇಷ್ಟಪ್ಪ ಯಾ ಪೋಪೆ ದಾದನ ಸೀಕೊಂಡು ತೋಜೋಡು ನಿಕ್ ಪೋಪು ನೆಟ್ಟೆ ತೋಜು ಒಂದು ಎನ್ನ ಪುದಾರಿ ಕಾವ್ಯ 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 ಎಂಕ್ಲಾ ಇರೇನು ತೂನ ಗುಂಜಿ ಈ ಸುರುಟುದಲ್ಲ ಬೇತೆ ಬಂತಿದೆ ದಾರ ಬಂತು ಅವೊಂಜಿ ಧೈರ್ಯ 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 ಅಂಚಾದ ಈರಿಯೇರು ಉಂಚಿಗೆ ಬತ್ತನ ಏನ್ ಅರಿಸಿ ಅರಿಸಿ ಅರ್ಸೆ ಅರಿಸಿ ಸರಿ ಇಟ್ಟು ನೋಡಿ ಅರ್ಸೆ ಬಂದ ಹರೀಶ್ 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 ಹರಿಯ ಹರಿ ಹರಿ ಅಂದೆ ಹರೀಶ್ ಹರಿ ಹರಿ ಹರೀಶ್ ಹರೀಶ್ ಹಾ ಸರಿ ಗೊತ್ತಾಂಡ ಇರ್ ದೂರ ಬಿದ್ದಾಡ್ದಿನಿ ಯಾನ್ ಇಂಚನೆ ಬತ್ತನೆ ಇಂಚನೆ ಅಂದೆ ಬಚ್ಚಲಿಲೆಕ್ಕ ಬಚ್ಚಲಿಲೆಕ್ಕ ಯಾನೆ ಎಂಕ್ಲೆ ಬೇಲೆ ಉಂಡು ಬೇಲೆ ಬೇಲೆ ಉಂಡಾ ಅಂದ ಊರು ಬೇಲೆ ಅವು ನಮ್ಮ ಮೂರು ಪೇಂಟೆಡ್ ಬಜ್ಜೆ ಇದ ಬಜ್ಜೆ ಇದೆ ಬೇರೆ ಪೇಂಟೆಡ್ ಬಜ್ಜೆ ಪೇಂಟೆಡ್ ಅತ್ತು ಅಲ್ಲಿ ಡಾಯಿ ನೆನ್ಕೊಂಡು ಪೇಂಟೆಡ್ ಮಾರನೆ ಒಂದ ಅಂಗಡಿ ಉಂಡೆ ಒಂಜುಗಳಿಗೆ ಪುರ್ಸೊತ್ತಿ ಅಂದ ಒಕ್ಕ ಮೂಲು ಮೂಲು ಇಂತ ಬತ್ತೇನೆ ಪುರ್ಸೊತ್ತು ಮಲ್ತೊಂದು ಅಂದ ಸಂಬಳ ಇಜ್ಜಿಲ್ಲ ಒಂಜುಗಳಿಗೆ ಪುರ್ಸೊತ್ತು ಭಯಂಕರ ಸಂಬಳ ಸಂಬಳ ಉಂಟು ಸಂಬಳ ಐತೆ ಲಾಭ ನಷ್ಟ ಎಂಕ್ಲನೆ ತಗೊಂಡು ಅಂಚ ಭಯಂಕರ ಕಷ್ಟಕಾರಿ ಇಂಚ ಜಾತಿ ಭಯಂಕರ ಕಷ್ಟಕಾರಿ ಬೆನ್ಪುಜಿಂದ ಬೊಕ ಇಂಜಿನ ಕರ್ಮಗ ನಿಕ್ ಸುಖ ತಿಕ್ಕುನು ಬೆಂಡು ಜಿಂದ ಕಷ್ಟನೇ ತಾವು ಅಮ್ಮೇರುಲ್ಲೇರ್ತಾ ಅಂಚ ಅಮ್ಮೇರು ಪುನಃ ಯಾನ್ ಬೆನ್ನಿರ ಅಮ್ಮೇರು ಪೋಯೇರ್ಡ ಅಚ್ಚ ಅಮ್ಮೇರು ಪೋಯೇರ್ನ ಬೊಕ ತುಕ ಬೊಕ ತೂಕ ಅತ್ತ ದುಂಬೆ ಮಲ್ತಿ ಒಡ್ಚ ಇಂಚಿನ ಅಂಡಲ್ಲ ನಿನ್ನ ಪುದರೆಡ್ ಉಂಡು ಪುದರ್ ಮತ್ತೊಂದು ಅಂದ ಅವಿ ಏರೇರ್ನ ಕಾಸು ದೋಜುಡು ಅತ್ತ ತೆಂಕಣ ಅಂದ ಓ ದಾಲಜ್ಜಿ ಅಂದ ಮುಲ್ಪದತ್ತುಂದು ಬೊಕೋಲ್ತ ವಿಟ್ಲಾಡೆ ತೊಂದು ಸಂತೆ ಸಂತೆಡ್ ಕೈತಲ್ಲ ಅಂಡ ತೈಡೆಗೆ ಪುಚ್ಚದ ಕಣ್ಣು ಪುಚ್ಚದ ಕಣ್ಣು ಆ ಪಂಡ ಪುಚ್ಚದ ಕಣ್ಣದ ಇದ ದೋಜುಡು ಪುಚ್ಚದ ಕಣ್ಣಿಂದ ಒಂಜಿ ಕಲ್ಲು ವರ್ಂಡು ನಾನ ಕಣ್ಣು ತೋಜಿ ದೃಷ್ಟಿಗೆ ಅತ್ತ ಕೆಬಿಗೆ ಉಂಡ ಕೆಬಿಗೆ ಉಂಡು ಕಣ್ಣು ತೋಜಿ ಕೆಬಿಗೆ ಉಂಡ ಏ ಕಣ್ಣಕ್ಕೆ ತೋಜಿಂದತ್ತಿ ಅವು ಮತ್ತ ಅವು ಮತ್ತ ಚಿತ್ರ ಮತ್ತ ಉಂಡು ಸುಮಾರು ಉಂಡು ನವರಂಧ್ರದ ಉಂಗಿಲ ಉಂಡು ನವರಂಧ್ರ ಅತ್ತು ಮಾರೆ ನವರತ್ನ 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 ನವರಾತ್ರಿ ಉಂಗಿಲ ಉಂಡು ನವರಾತ್ರಿ ದತ್ಯ ನವರತ್ನ ಉಂಡು ಉಂಡು ಇತ್ಮಲ್ಲ ಆತ್ಮಲ್ಲ ಓಡೆಗವು ಅತ್ತ ಉಂಗಿಲ ಉಂಗಿಲ ಇತ್ಮಲ್ಲ ಉಂಡು ಉಂಡು ಮಾರಿಯ ಅವಿಜ್ಜೆ ಇಲ್ಲಲುಂಡು ಅವಂಡ ಅವಂತೆ ಬಿರೆಯಲ್ಲಿ ಸಪುರ ಆತಂಡೆ ಉಂಗಿಲ ಮಲ್ಲೆ ಆತಂಡೆ ಐಕು ತೀರ್ನಾತು ಕುಂಟುದಾರ ಮತ್ತ ಕಟ್ಟು ಕಟ್ಟದು ಪೋಪುಜಿ ಅರ್ವಿನೇ ಮಲ್ಲ ಉಂಡು ಅಂಚ ಇತ್ತೆ ಮುಲು ಇತ್ತೆ ತಾಯಿಗೆ ಎದುರು ಬರ್ತಾರೆ ಯಾನ್ರಿ ಕುಲೊಂದು ಯಾನ್ ಬೇರೆ ಬಿದ್ದಾಡ್ದು ಇಲ್ಲ ಅಂದ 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 ಮುಲ್ಪ ಬೇಲೆ ಯಾನ ಮುಲ್ಪನೆ ಇಲ್ಲ ತೋಂದಿಪ್ಪತ ಅಂಚ ಅಂಚ ದಾದಾ ಬಿರೆಲ್ ಬೇನೆನಾ ಬಿರೆಲ್ ಬೇನತ್ತೆ ನಮ್ಮತ್ತೆ ಏನು ತೂನ ಗಣೇಂಕ ಅಂದ ಅಂತಂದು ಮದ್ಮೆ ಆತ ಹಿಂಗಾತಿಚಿ ಹಿರೇಗಾತನ ಹಿಂಗಾತಿಚಿ ಇದ್ದಿದ್ದಿ ಇದು ಇದು ಸಲ ಆತಜಿ ಇದು ಸಲ ಆತಜಿ ದಿಂಜ ವರ್ಷ ಆತಜಿ ಅಂದ ಆಹಾ ದಿಂಜ ವರ್ಷ ಆತಜಿ ಅಂಕ ಆ ಬುಕ ಬಂದು ತುನು ದಾಯ್ತಾತನ ಚೂರು ಬಲ್ದು ಬಲ್ದು ಐಲ ಬುಲ್ ಬುಲ್ ತಾತನ ಅತ್ತ ಬೊಲ್ಪುಗ ಅವಾಜ್ ತೋಜಿ ಬುಲ್ ಬುಲ್ ಬೊಲ್ಪುದ ಬೊಲ್ಪುಗೊಂದು ಬೊಲ್ಪು ಅತ್ತ ಇಂಚಿ ತೋನಗ ಬೊಲ್ದು ಒಟ್ಟಾರೆ ಬನ್ಪು ಒಟ್ಟಾರೆ ಬನ್ಪುನ ಚಪ್ಪ ಇಂದ ಇಂಚಿ ತೋನಗ ಬೊಲ್ದು ಬೊಲ್ದು ತೋಜುನೇಕ ಆ ಅಲ್ಪದ ಬೊಲ್ಪು ಪೊಣ್ಣು ಲಂಚ ನಾನುಲೇನು ಮಾನಸಿಕ ಆನ್ಪುನು ಕುಜಾಲ್ ಬೊಲ್ದಾತನೆ ಮೀಸೆ ದಪ್ಪ ಆತನೆ ಮಲ್ಪೊಡ ಅಂಚಿನ ಮಲ್ಪೊಡ ದುಂಬೇತ ಅಂಚ ಜಿದ್ದೆ ಅವನು ಇಂಕಿ ಏತರು ಸಣ್ಣ ಗೊತ್ತನೆ 27 ವರ್ಷ ಆಯ್ತು ಎಬೆ 27 ಆಯ್ತಾ ಅಂದ ಸತ್ಯ ಸತ್ಯ ದೇಬೇರ್ನಜ ಅಂದ ನಿನ್ನಾಜ ಎಂಕ್ 22 ಐನ ಅಂದ ಅತಂದರೆ ಜೈನ ವರ್ಷ ಅಂಚಿಂಚಿ ಅವು ಮಲ್ಲ 15 ವರ್ಷ ಮಲ್ಲ ಪೊಣ್ಣ ನಾಯಿನಕ್ಲಿದ್ದೇರ ಅವು ಪೊಣ್ಣು ಲಂಚನೆ ಒಂದು ದಾದಿ ಪೊಣ್ಣುಲ್ನ ಪ್ರಾಯ ಅನುಲ್ನ ಸಂಬಳಲ ಸತ್ಯ ಅನ್ಪುಜರಿಗೆ ಅಂದ ಎಂಕ್ಲ ಎಂಕ್ ತಡಾಂಡಿ ಅನ್ಪಿ ದಡ ಓಡೆ ತಡಮೆ ತಡಮೆಲ್ಲ ಪಾಪುಲ ಜ್ವರ ಮತ್ತೆ ತಡಾಂಡಿ ಎಂಕ್ ಬೇಲೆ ತಡ ನಾನು ಇನಿಯೇ ಬಂತೆ ನಾನು ತಿನಿ ಪನ್ನೊಂದು ಹೊತ್ತಿನ ಧೈರ್ಯಡು ಇನಿ ಏತಿ ಇನಿ ಎಂಚಿನ ದಿನ ಗೊತ್ತನ ಪ್ರೇಮಿಗಳ ದಿನಾಚರಣೆ ದಿನಕ್ಕೂ ಯಾನೆ ಕೆಂಪಂಜಿ ಅಂತ ಪಡೆದ ಕೆಂಪತ್ತತಿ ಓ ಕೆಂಪತ್ತೊಂದು ಬುಕ್ಕ ಕೆಂಪತ್ತಂದೆ ಪಚ್ಚನ ಎಂಚಿನ ಮಾರೆ ಕೆಂಪತ್ತ ಅತ್ತತ್ತು ಬುಕ್ಕ ಕೆಂಪು ಕೆಂಪತಿ ಕೆಂಪೆ ಮಾರೆ ಓ ಒಂದು ಬೋಡ ಒಂದು ಬೋಡ ಯಾನೆ ನಿನ್ನನ್ನು ಪ್ರೀತಿ ಮಲ್ಪುವೆ ಏರಿ ಏರಿ ಏನಾನು ಎಬೆ she ಪ್ರೀತಿ ಐಕ ಈತ ತಮಿಡಿದಿಂಚಿ ಮೂಲು ಓಂಗೊಂದು ಅಂಚಿ ಯಾನು ಓಂಗೊಂದು ತಿನ್ನತ್ತಿ ಯಾನು ಪೋನಾಗ ಇಂಚಿನ ಕರ್ಮ ಅಂಚ ಬರಿ ಯಾನು ಮಲ್ದಿನಾಲತ್ತು ಅಂಚ ನೀನು ಮದುವೆ ಪೆನ್ ಎಂಕಲ ಮನಸ್ಸುಂಡು ಈ ಓಟೆ ಕಾಯ್ತಾನೆ ದೂರ ಅಂತಲೇ ಯಾರ ಪ್ರೇಮಿಗಳ ದಿನಾಚರಣೆ ದಾನಿ ಅವು ಒಬ್ಬ ಪಾರ್ದಲ್ಲಿ ಲೇಲೆ ಆಡ್ಬೇರು ನಮ್ಮ ಜೊಟ್ಟು ಒಂಚತ್ತು they ಮದಿಮೆಗೆ ದುಂಬು ಯಾನು ಉಲ್ಲ ಇಂಚ ತಿರ್ಗುನಲತ್ತು ಮದಿಮೆ ಆವು ಬೊಕ್ಕ ಯಾನು ತಿರ್ಗೊಂದೆ ಪುನಃ ಮದಿಮೆ ಅಂಚ ಒಂದು ಮದಿಮೆ ಮದಿಮೆ ಅವಳು ಅಂದೆ ಮದಿಮೆ ಅಕ್ಕ ಅವ ಒಂದು ಇನ್ನು ಇನ್ನು ತೆಂತವ್ರು ತಲ್ಪ ಕುಳ್ಳುಕ ತಲೆ ತಿಂಡಿ ಮಿನ್ ತಿನ್ನು ಪೋಯಿ ಅಲ್ಪ ದಾದ ತಿಂಡಿ ತಿತ್ತು ದಾದಲ ದಾದ ಬೋಡು ಸಮೋಸ ಸಮೋಸ ಇತ್ತು ಸಮೋಸ ಅಲ್ಲ ವಿಶೇಷ ಅಯ್ಯೋ ದೇವರೇ ಮೋಸ ಮಾಡದ ತಿಂಡಿ ಮೋಸ ಮಾಡದ ತಿಂಡಿ ಸಮೋಸ ಹಾಗೆ ಮತ್ತೆ ಓ ಅಂಚ ದೋಸೆ ಇಲ್ಲ ಅಂಚ ಅಂಚೆ ಸಂತೆ ಬರೋಂಡು ಮಾರಿ ಮಾರಿ ಸಂತೆಲ್ ಬರೋರು ಬಾಲ್ಲ ಕೊಂಜಿ ದಿನಾಲ ಬೇಗ ಬರ್ಪೆ ಬೇಳೆದಲ್ಪ ಈಲ ಬೇಗ ಬಲ್ಲ ಒಂತೆ ಮುಲ್ಪ ಕುಳ್ಳುದು ತಿರುಗೊಳ್ಳು ದೇವರೇ ಬರುತ್ತಾ ಈ ಸಿರಿಮೋನೆಗೆ ಸೋತೆ ಈ ಸಿರಿಮೋನೆಗೆ ಸೋತೆ ದುಷ್ಟರನ್ನ ಕುಲ ತಾಯಲೋ ಕೊಡು. ಸಂಪತ್ತು ಏತಿತ್ತನದಾನೆ ಕಾಲ ಕಾಲಗೂ ಐನ ಸದ್ವಿನಿಯೋಗ ಮಲ್ಪೊಡೊಂದು ತೆರಿದಿನಕಲು ಪಂತಿನಂಚಿನ ಪಾತೆರ ಮರತ್ತಿಜೆ ಉಂಡು ಸಾವು ಕಣ್ಣಿಗೆ ಬೂರು ನಡೆದಾನ ಅಂದನ ಅಂದನ ಬಲ್ಲೆ ಅತ್ತನ್ನ ಅತ್ತಂದು ಬಲ್ಲೆ ಯಾನೇನೇ ಆಯ್ಜಿನ ಲಕ್ಕದ ಪೋಂದು ಅಂಚಾದ ಪುನಗ ದೇವರು ಬೊಡಿತಿನಾಥ್ ಪಣವು ಕೊಡ್ತೇರು ಐಶ್ವರ್ಯ ಕೊಡ್ತೇರು ಸಂಪತ್ತು ಕೊಡ್ತೇರು ಮಾತೆರ್ಲ ಕೊಡ್ತೇರು ದಾನೆ ಮಲ್ಪೊಡು ಗೊತ್ತಾಪುಜಿ ದಾನೆ ಮಲ್ಪೊಡು ಓಲು ವಿನಿಯೋಗ ಮಲ್ಪೊಡು ಗೊತ್ತಿಜ್ಜಿ ಬೋಡೆ ಕೊರ್ಪಿನಿ ಮರಲು ಕೊರ್ವೆ ಎಂಕೆ ಯಾವುದಿಂದು ಪನ್ಪೇನು ಆಗ ಕೊರು ಬೇಗ ಕೊರು ಓಡೆ ಮರಲ ಆನಾಯಿನ ಇವರಿ ಸಾಧಿ ತಪ್ಪೊಡು ನಾನ ಮೂಲವಾಯಿನ ರಡ್ಡು ಕಾರಣ ಹೋಗೆ ಒಂಜಿ ಬೊಡೆದಿ ಆಯಿನಲು ಪೆದ್ದಿಯರನ್ನ ಅಪ್ಪೆಲ್ಲಾಗ ಪೋನಾಗ ಆನಾಯಿನ ಸಾಧಿ ತಪ್ಪಿ ರಡ್ನೇದಾದ ಜೋಕುಲೆಗ್ ಸಾಲೆಗ್ ರಜೆ ತಿಕ್ಕಣದು ಬಂದು ಜೋಕುಲು ಬೊಡಿದಿ ಮಾತ ಅಪ್ಪೆಲ್ಲಾಗ ಪೋಯಿನ ಆ ಪೊರ್ತುಲ್ಲ ஒரு ಆನಾಯಿನೇ ಸಾಧಿ ಒಂಜೆತ್ತ ವಿಷಯ ಅಂದ ಬೊಡಿದಿ ವರ್ಷೋಗ ರಡ್ಡು ಸರ್ತಿ ಪೋನಾಗ ರಡ್ಡು ಸರ್ತಿ ಸಾಧಿತ ತೆರೆ ಕಂಡನೆ ಆಯ್ನಾಗ ಯಾವು ಈ ಪೊರ್ತುರು ಮನಸ್ಸುದ ವೇದನೆ ಕುಡೋರಿಯಡ ಪಣೇರಾಪುಡೆ ಜೀವನಂದು ಪಂಡದಾದ ಜೀವನ ಭಾವನ ಓಡುಂದನ ದಾದ ಮಲ್ಪೊಡು ಪಾರಮಾರ್ಥಿಕವಾಯಿನ ದೇವರು ಕೊಡ್ತೀನಿ ಈ ಶರೀರವನ್ನು ವಿನಿಯೋಗ ಮಲ್ಪೊಡು ಯಾವ ಪೂರ ಅಂದೆ ಮಲ್ಲ ಶಬ್ದಲೆಗ್ ಮಾತ ವ್ಯಾಖ್ಯಾನಕ್ಕೆ ನೆರವಲ್ಲಿ ಯಾನ್ ಓ ಫಂಡೆನ ಅವೇ ದುಬ್ಬು ನಿಕಲ 60 ಪೂರ ಪಾತೆರ್ನಾಗ ನಿಕಲ ಇನ್ನು ಪಾತೆರ ಬತ್ತಾರ 66 ಪೂರ ಪಾತೆರ್ನಾಗ ಇದೆ ಯಾನ್ ಪಾತೆರ್ನಾಗ ನಡುಟು ಪಾತೆರ್ನ ಬರ್ಪಾರ ಅಕಲ ನಲ್ತಿದಿರ್ದ ಯಾನ್ ನಲಿಪಿ ಏಕ ದಾದ ಅನ್ಬಿಡು ಏಕ ಬರ್ತಾನಾಗ ಗೊತ್ತಾಯ್ನ ಅವ ಅಂತ ಅಂಚಾದುಪ್ಪುನಗ ಮೇರೆ ಪಾಕ ದಿನೋಡ್ದಿಂಚಿ ಥೂ ಒಂದುಲ್ಲೆ ಎನ್ನ ಒಂಜಿ ಪೊನ್ನನು ಥೂ ಒಂದುಲ್ಲೆ ಒಂಜಿ ಮೂಲ ಭುಜ ಭುಜೊಟ್ಟೆ ದುಡ್ಡು ಮಲ್ತಿನಕಲಿ ಏತ್ತು ಭುಜೊಟ್ಟೆ ಪುದರ್ ಮಲ್ತಿನಕಲಿ ಏತು ಆ ಸಾಲಿಗೆ ಯಾಲ ಸೇರ್ಪಡೆ ಆಪಣ ಒಂಜೆಲ್ಲ ಪ್ರಯತ್ನ ಬರೆಪಿನ ಎಂಚಲ ಬರೆಪಿ ಆಯ್ ಆಯಲೆ ಕಂಬಿ ಮಲ್ತಿ ಎಂಬೆಲೆಕ ಆಯ ಮಲ್ತಿ ಜಾಯಲೆ ಕಂಬಿ ಮಲ್ತಿ ಎಂದು ದಾಯ್ ಕುಡೋರಿಯನ ಅನುಕರಣೆ ತಪ್ಪುಂದತ್ತ ಆಯನ ಲೆಕೋನೆ ಪೋಪಿನವು ತಪ್ಪುಂದಾತಿ ಅಂದ ನಂದು ಬಲ್ಲೆ ಅತ್ತನ ಅತ್ತನದು ಬಲ್ಲೆ ಬಾರಿ ಒಂಜಿ ಪೊರ್ಲ ಕಂಟದ ಒಂಜಿ ಪೊನ್ನನಿಯನ್ನ ಕನ್ನಡಿಯನ್ನು ತೂತಿನೇ ಬೇರೆ ಗಂಟದ ಪೊನ್ನ ಗಂಟತಿ ಗಂಟಿಜ್ಜಿಂದ ನಾಪುಂಡ ಪೊರ್ಲ ಕಂಟದ ಪೊಣ್ಣು ಮೂಲೆ ಅಂಚಿಂಚಿ ಪೋನಗ ಮೂಲೆ ಉದ್ಯಾನವನ ಒಂಜಿ ಕುಲು ಒಂದು ಪಲ್ಲಿ ದಾದ ನಾಲ್ನಾತಿಗೆ ಪಾತಿರ ಒಂದು ಪಾಲು ಒಂದು ಎಡ್ಡ ಪೊರ್ತು ಅಂಚತ್ ಆಲ್ನಾತಿಗೆ ಹಾಲು ಪಾತಿರುನು ಅಂತರ್ಮುಖಿಯಾದ ಪಾತಿರುನು ಶಬ್ದ ಮಾರೆ ಅಂತರ್ಮುಖಿ ಕುಡೊಂಜಿ ಬಹಿರ್ಮುಖಿ ಅಂತರ್ಮುಖಿ ಬಂಡ ಸಾದ ಅಲ್ಲ ಆಲ್ನಾತಿಗೆ ಪಾತಿರುಂದು ಅಲ್ಲ ಮನಸ್ಸದ ಬಹಿರ್ಮುಖಿ ದೇಸಾತಿ ಬಹಿರ್ದೇಶ ಅವು ಅಂಚಿ ಬೋಪಿನ ಅವು ವಿದಾಯ ಮನಸ್ಸಡಿತಿನ ಭಾವನೆಯನ್ನು ವ್ಯಕ್ತ ಮಲ್ಪಿನವು ಬಹಿರ್ಮುಖಿಯಾದ ಪಾತಿರುಂದಾರ ಸುಪ್ತವಾದ ಸುಪ್ತವಾಯಿನ ವಿಚಾರಗಳು ಅಂದ್ರೆ ಅಂದೊಂದು ನೋಡಿ ಅಂಚೆ ಯಾನಿ ಪೊನ್ನನು ಥೂ ಒಂದುಲ್ಲೆ ಆ ಪೊಣ್ಣು ತೂನಗ ಯಾನ್ ಇನಿ ಬಿಟ್ಟಲ್ಲ ಅಂಚಿತ್ತಿನ ಪೊನ್ನನು ತೂತಿನೇ ದೈವದತ್ತಿ ಪುರಾಣಿ ಅಂಚನೆ ಒಂಜಿ ಕಡೆಟ್ ಆತಿನಿ ಗೊತ್ತಿಜ್ಜಂದೆ ಪೋತು ಕುಳ್ಳುದು ಮಲ್ಲ ಸಂಗತಿ ಲೆಕ್ಕ ಮಾತ ಬಾಜೆಲ್ ಮಾತ ಪರ್ತನಿ ಪಿರ ತಿರ್ಗು ತೂಪೆ ಧೂಮಾವತಿ ದೈವದ ಕಟ್ಟೆ ಬೊಕ್ಕ ಪರಕೆ ಬಾರದು ತಪ್ಪು ಕಾಣಿಕೆ ಬಾರದು ಪೋತಿನಿ ಐಕೇಪಲ ಬಿಲೆಕೊರಡು ನಮ್ಮ ತುಳುನಾಡು ಸಂಪದ್ಭರಿತವಾದ ಸಮೃದ್ಧ ಭರಿತವಾದ ಹೂವೇ ಒಂಜಿ ದೋಷ ದುರಿತಲು ಬರಂದೆ ಉಪ್ಪೆರೆ ಕಾರಣದಾದ ನಮ್ಮ ತುಳುನಾಡು ಪುನಃ ದೈವ ದೇವರನ ಕಾರಣಿಕತೆ ಅಂಚಿನ ಕಟ್ಟೆನೇ ಕೆಲವು ದಳಿಕಲ್ಬೋದು ಅಪವಿತ್ರ ಮಲ್ಪೇರು ಅಂಚಿತ್ತಿನಕಲ್ ನೆಲ ಸಂತಾನ ಪೋತಿನ ವಿಚಾರ ನಂಗೆ ಗೊತ್ತುಂಟು ಐಕ್ ಮಾತ ನಮ್ಮ ಗೌರವ ಕೊರ್ಪ ಅವು ಬೇತೆ ವಿಚಾರ ಅಂದ ಇಂದು ನಮ್ಮ ವೈಯಕ್ತಿಕವಾಯಿನ ವಿಚಾರ ಪೊನ್ನ ನೊಟ್ಟಿಯನ್ನು ತೂತೆಯಾನವಳು ಅಂಚೊರ ಇಂಚೊರ ಫೋನಗ ಬಣ್ಣಗ ತೂವೊಂದುನಗ ಒಂಜಿ ಕಿಸ್ ಅಂತ ಒಂಜಿ ತೆಲಿಪುನ ತೂತೆ ಕಿಸ್ ಕ ಎನ್ನ ಎಕ್ಕ ಲೇಕ ಮಲ್ಲ ಯಾರೇ ಕೇಳಲೇಕ ಇಂದು ಎನ್ನ ವಿಚಾರ ನಿಕಲ್ ಇಮ್ಮೇಲದೊಳ ಯಾನು ಮುಮ್ಮೇಲೋಡು ಪಾತೆರ್ನಗ ಇಮ್ಮೇಲೋಡು ನಿಕಲ್ ದಾದ ಪಾತೆರು ಈ ಪಣ್ಣಗ ಅರೆ ನೆನಪ ನೆನಪ ಉದರ್ ಒಳ ಕೇಳಲೇಕ ಉಂಟು ಎಂಚವು ಬಣ್ಣ ಉದರ್ ಎಂಚೆ ಪುದರ್ ಬಾರಿ ಉಡಿಯ ಮರ ಇತ್ತು ತುದ್ದ ಅತ್ತ ದಿನಕ್ಕೆ ರಡ್ಡು ಮೂಜಿ ಉದರ್ ಒಂದೊಂದು ಜಾಪುಜಿ ಮೇರೆ ಎಂಚ ಉಪ್ಪಡು ಜಯರಾಜಿ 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 ದುಮ್ಮ ದೋರ ಇತ್ತಂತೆ ಕಪ್ಪು ಅದು ಇತ್ತಂತೆ ಪಂಡೆ ಗುರ್ತುಂಡು ಆ ಜನ ತೂತೆ ಈ ಜನ ತೂತೆ ಅವೇ ಉದ್ಯಾನವನ ಈ ಜನ ಏರಿನಲ್ಲಿ ತಂದು ಬೈದು ನೀನು ತೂತೇನು ತೂತೇನು ಹತ್ತು ಬಂಡ ಎಂಕಲ್ ಗಣ್ಣವಳಿಗೆ ನಿಕಲ್ ಗಣ್ಣ ನಮ್ಮ ತುಳುನಾಡು ಮಾತ್ರೆಗಳ ಸ್ವಾತಂತ್ರ್ಯ ಉಂಡು ಸ್ವೇಚ್ಛೆ ಇಜ್ಜಿಂದ ಉಪ್ಪಾಡು ಜಯರಾಜ್ ಉಪ್ಪಾಡು ಜಯರಾಜ್ ಎತ್ತಿ ಏರಿ ಉಪ್ಪಾಡು ಜಯರಾಜ್ ಜಯರಾಜ್ ಎಲ್ಲ ಉಪ್ಪಾಡೊಂದು ಬಂತಿನವಾಣಿ ಒಟ್ಟುಗು ಅಂದ ಜನ ಈರ್ ಪಾತೆರೆ ಜಿಮ್ಮೇರ್ ಮಾತ್ರ ಪಾತೆರೆ ಈರ್ ಬೊಟ್ಟೇರ ಮಾತ್ರ ಸರಿ ಬೊಟ್ಟು ಫೋನಾಗ ಈರಿಗೆ ಯಾನ್ ಯಾನ್ ಪಾತೆರ್ದ ಆರು ಬೊಟ್ಟೇರೆ ಅಂಚತ್ತಿ ಊಟಿ ಎಂಕ್ ಬೊಟ್ಟೆ ಅಂದತ್ತವು ಪಂಡ ಯಾನ್ ಪಾತೆರೊಂದು ಪುಣಗ ಅವು ಲಯ ಶ್ರುತಿ ಅವು ಲಯ ಉಪ್ಪಡ್ ನಕ್ಕೊಂತನೆ ಉಪ್ಪಡಿ ನಕ್ಕೊಂದೆ ಅವು ಬೇತೆ ಜನ ಈ ಏರೇನಾ ತೂದು ಏರೇನಾ ಹೋಳಿಗೆ ಅನ್ಬೇರ ಪೋಡ್ಚಿ ಅಂಚಾದ ಪುನಗ ಭಾಗವತೇರೆ ಭಾರಿ ಒಂಜಿ ಗಣಕಾರ್ಯ ಮಲ್ಪುನ ಉದ್ದೇಶದ ಈ ಒಂದು ಯಾನ ಉದ್ಯಾನವನ ಕೈತಲ್ವ ಇದು ಪಾತಿರ್ನ ತಾಳಮದ್ದದ ಅರ್ಥದಲ್ಲಿ ಮಾಯಿಕಾಯಿ ಲೆಕ್ಕ ಪಾತಿರ ಅಂಚ ನೋಡಿ ಯಾನ ಒಂಜಿ ಪಾತಿರ್ನಾಗ ನಮ್ಮ ಅಂದೇನು ಬುಡಿಯಾರೆ ಜಯ ಫಲ ನಂದೇ ಮುಂದೆ ಅರ್ಥ ಗಾಂಭೀರ್ಯ ಗಾಂಭೀರ್ಯ ಘನಗಾಂಭೀರ್ಯೋಡು ಉದ್ಯಾನವನದ ಬರಿಕಿಂಚ ವೈದೇನ ದಾನದ ಒಜ್ಜಾಲ ತೂಪುಂಡು ಏಪಲ ಉಪ್ಪಲು ಒಂಜಿ ಆನ್ಲ ಮುಗುರು ತೆಲಿಗೆನು ತೂಡ ಭಾಗವತರೆ ಈರ್ಲ ಜಾಗಂಟೆ ಮುಟ್ಟು ಎದುರು ಬರುವರು ಪಂಡ ಆತು ಪುರ್ಲಿ ಪುನ್ನುಲೆಗ್ ಸೌಂದರ್ಯ ಅಂದು ಪನ್ಪಿನವು ಪೊನ್ನುಲೆಗ್ ಸೀಮಿತ ಪ್ರಕೃತಿ ದಾಯ ಉಪ್ಪುನು ಕಣ್ಣುದಾಯ ಉಪ್ಪುನು ತುವೆರತ್ತೆ ಪ್ರಕೃತಿ ದಾಯ ನಂಕ ಅನುಭವಿಸರ ಉಪ್ಪುನತ್ತಿ ನಾಲಾಯಿ ದಾಯ ನಂಕ ಚಪಲ ನಂಕ ತಿನ್ನಿಯರ ಆಸೆ ಇತ್ತನೆ ತಿಂದದು ಬಾಯರತ್ತಿ ಕೆಬಿದಾಯ ಉಪ್ಪುನು ಪೊರ್ಲುದೇನು ಕೇನಿಯರೆ ಅಂದ ನಂದಂದು ಬಲ್ಲೆ ಅವೇರೊಂಜಿ ಕುഞ്ഞೆ ಈ ಚಕ್ರದಾಲ ಅಂಚಾದ ಪುಣ ಬೇರೆ ಸುದ್ದಿ ಜಂದೆ ಮೆಲ್ಲ ಏರೆಗಳ ಗೊತ್ತದಂತೆ ಉದ್ಯಾನವನದಂಚಿ ಒಂಜಿ ಸುತ್ತು ಪೋದು ಅಲ್ಲಿ ಇತ್ತಲ್ ನನ್ನ ರಡ್ಡ ಪಾತೆರ ಪಾತೆರ್ದು ಎನ್ನ ಮನಸ್ಸುಡಿತ್ತಿನ ಆಸೆನ ನಿವೇದನೆ ಮಲ್ತೊಂದು ಆಲ್ನ ಒಪ್ಪಿಗೆ ಉಂಡ ಎನ್ನ ಒಪ್ಪಿಗೆ ಎಲ್ಲ ಒಟ್ಟುಗು ಮಿಲನ ಆನಂದಾಂಡ ಒಪ್ಪಿಗೆ ಇತ್ತನ ಅಪ್ಪುಗೆ ಐಜಿನ ಕೆಪ್ಪೆಗೆ ತಪ್ಪುಗೆ ಇರೆ ಒಂಜಿ ಆಶೀರ್ವಾದ ಮಲ್ಪೋಡು ದಾಯ ಸುಮಾರು ಸಮಯ ಇರ್ದು ಬೊಕ್ಕೆ ನಿಂಚಿತ್ತಿನ ಬೇಲೆಗೆ ಫಿದಾರ್ದಿನಿ ಅನ್ನ ಅಂಚ ಅದು ಪುನಃ ಈರ್ನೊಂಜಿ ಸಂಪೂರ್ಣ ಆಶೀರ್ವಾದ ದಾಯಗೆ ಮದಿಮೆ ಆದ ಬೊಡಿದಿ ಅಪ್ಪ ಎಲ್ಲ ಗೊತ್ತ ಅತ್ತ ಅವು ಬೊಡಿದಿ ಗೊತ್ತಿಜ್ಜಂದೆ ಕೆಲವೊಂಜಿ ಪುರ್ತೂರು ಅಂಚಿನ ವ್ಯವಹಾರ ಮಲ್ಪುನ ತಪ್ಪೊತ್ತೊಂದು ತೆರಿದಿನ ಪ್ರಾಜ್ಞೆಯರ ಮತ ಪಂತೇರು ತುಂಬ ಈರ ಈರ ಪೂರ ಬಂಡ ವಿಶ್ವಾಮಿತ್ರ ರಂಚಿನ ವಿಶ್ವಾಮಿತ್ರ ಸಾಧಿದತ್ತದು ಜೇರಿ ಈ ರೀತಿಯ ಪುರಾಣೋಡು ಬರೆತೀನಿ ನಿನ್ಗೆ ಎಂದು ಜಾರೆ ಅದು ದೂರ ಸಾದಿ ಅಂಚೆ ತತ್ತದಿನ ಅತ್ತು ಐಕ್ ಬರೆದು ಗುರುಡಿಯ ಕೊರ್ನಗೆ ಪಲ ಸಾದಿ ಇಲ್ಲಡೆಗೆ ಉಂದುವೆ ಸಾದಿ ಅವು ಅಂಚೆ ಅತ್ತು ಬೇರೆ ಆಯ್ತು ಒಂಜಿ ಗೆರೆ ಬಾರ್ದು ಇಂಚಿ ಬತ್ತು ಇಂಚಿ ತಿರುಗಲೆ ಅಪ್ಪ ಸಾದಿ ದಿಕ್ಕುನ ಚೆಂದು ಈ ನಿಖಲ್ ಎನ್ನ ಮನಸ್ಸಿನ ಅರ್ಥ ಮಲ್ತೊಂದು ಜಾರೆ ನಿಖಲ್ ನಿಖಲವೇ ಶೈಲಿ ಇಡಿ ಪೋಪಿ ನಿನ್ ಬಂಡ ಅಪಗ ಯಾನ್ ಎಂಕೊಂಜಿ ಶೈಲಿ ಶೈಲಿ ಅಂಚಿಲ ತಿಂಚಿಲ ನನಲ ಆತಿಜಿ ದುಕ್ಕ ಮರಿಯಲ ಒಂಜಿ ಕರಿಯಾಡ ಬೊಕ್ಕ ನಿಗಂಟು ಮಲ್ಪುವ ನೆಟ್ಟೆ ಸುಧಾರಿ ಪುಗ ತೂಕ ಈ ತಿಂಗಳು ಒಂಜಿ ನೆಟ್ಟೆ ಪೋಪುಂಡು ಬೊಕ್ಕ ಅಂಚಾದ ಉಪ್ಪುನಾಗ ಈರೊಂಜಿ ಸಂಪೂರ್ಣ ಅನುಗ್ರಹ ಬೊಕ್ಕ ಆಶೀರ್ವಾದ ಒಟ್ಟುಗು ಎಡ್ಡೆ ಆಪುಂಡು ಆವಡ ಇಜಿ ನೆಲ ಸಂತಾನದ ಪಾಡುಂದ ತೈನ ಅರ್ಥ ಇಜಿ ಎಡ್ಡೆ ಆಪೇನ ಅವು ನಿಕಲ ಮಂತ್ರ ನಿಕಲ ಬಾಯಿಡ ಅಂಚ ಬಂಡಾರನಲ್ಲ ಮನಸ್ಸು ನಿಕಲ ಎಡ್ಡೆ ಅಂದ್ ಗೊತ್ತಿತ್ತು ಅಂಚೆ ಅದು ಪುನಃ ಒರ ಉದ್ಯಾನವನದಂಚಿ ಪೋದು ಆ ಪುನ್ನಡ ಪೊರ್ಲ ಗಂಟೆ ರಡ್ಡು ಮಾತೆ ಆಲ್ನ ಒಪ್ಪಿಗೆ ತಿಕ್ಕಣದಾಂಡ ಬೊಕ್ಕ ಎಂಜಿನ ಯಾನು ದುಂಬು ಒಪ್ಪೆ ಮಿಣಿ ಮಿಣಿ ಕಳ್ಳಿಡಿ ತೂಪ ಮಿಣಿ ಮಿಣಿ ಕಳ್ಳಿಡಿ ತೂಪ ಎನ್ನ ಕನಕರಂಬೆ ಆಪ ಮಿಣಿ ಮಿಣಿ ಕಳ್ಳಿಡಿ ತೂಪ ಎನ್ನ ಕನಕರಂಬೆ ಆಪ ಮಣ ಮಣ ಪಾತಿರದಾಯಿ ಯಾನಾವೇ ಮದಿಮಾಯೆ ಮಣ ಮಣ ಪಾತಿರದಾಯಿ ಯಾನಾವೆಯ ಮದಿಮಾಯೆ ನನದಾಯಿ ಸೂರಯ ಎನ್ನ ಪಾಲದ ಸಿರಿಲಯ ಮಿಣಿ ಮಿಣಿ ಕಳ್ಳಡಿ ತೂಪ ಕನಕನ ತರಂಬಿಯಾಪ ಮಣ ಮಣ ಪಾತಿರದಾಯಿ ಯಾನಾವೆಯ ಮದಿಮಾಯೆ ಯಾನಾವೆಯ ಮದಿಮಾಯೆ ಮಿಣಿ ಮಿಣಿ ಮಿನಿ ಮಿನಿ ಇಂಜಿನ ಮಿನಿ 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 ದಾದಿ ಈ ಮಿನಿ ಪೋಯಣ ಮಿನಿ ಮಿನಿ ರಂಗಕ್ರಮ ಅಂಚು ಎಂಚಿನ ಕ್ರಮ ಅಲ್ಲ ಎಂಕ್ ಪೊಣ್ಣು ದಿಕ್ಕು ನಾನು ಈಗಲ ಪೂರಾ ಕ್ರಮವನ್ನು ಅನುಸರಿಸಿ ತುಯ್ಯರ ಪೋನಾಗ ಮಹಿಷಾಸುರ ತಪಸ್ಸು ಇಲ್ಲ ಅವಸ್ಥೆ ಮಾರೆ ಈ ಎಂಕಲ್ ಪೂಟ ಎಂಕಲ್ ಭಾವೋದ್ವೇಗ ಅನಾಗ ಎಂಚಿನ ಅಭಿನಯ ಉಪ್ಪು ಅಂದ್ ಪಂಡ್ರ ಬಣ್ಣದ ಬೇಸ ಬಲಿ ಬತ್ತಿಲಕ ಬರುಂದುಲ್ಲ ಕಡ್ದಿಂಚಿ ಬಣ್ಣದ ಏಸೊಂದೇ ಎನ್ನಿಲ್ಲ ಮುಲ್ತು ಪೋಯಂಡ ಜಾಗೃತೆ ಮಾತ್ರ ದಕ್ಕನಿ ಅವು ಕಣ್ಣು ಪೂರ್ಣು ಸಾವು ಯಾನೆ ಇನ್ನೊಂಜಿ ಉಂತಾರ ಬಂತೀನಿ ಆಯ್ ಕರ್ಮದೆ ಪೊನ್ನೆ ನೆಕ್ಕದು ಯಾನಿ ನಾನು ತೂತಿನೇ ಎತ್ತು ಈಲ ಏನನ್ನು ತೂದುಪ್ಪುನ ಸಾಧ್ಯತೆ ಬಾರಿ ಇಜ್ಜಪ್ಪ ಯಾನ್ ತೂತು ಯಾನಿ ಉದ್ಯಾನವನೋಡು ಅಂಚಿಂಚಿ ಪೋನಾಗ ಬಣ್ಣಗ ನಿನ್ನ ದೂರೋಡ್ದು ಯಾನ ತೂವೊಂದಿತ್ತನೆ ಇದಾಲ ಮಂಡೆ ಹೆಚ್ಚಾವಲ್ ಪೊಡ್ಚಿ ನಿನ್ನ ಕೆಕ್ಕಲು ತೂನಗ ನಿಕ್ ಕರಿಮನಿಜ್ಜಿ ಆ ದೃಷ್ಟಿ ಮದಿಮೆ ಆತಜಿಂದೆ ಅರ್ಥ ಕಾರಡು ತೂನಗ ಕಾರುಂಗಿಲ ಇಜ್ಜಿ ಕಂಡಿ ತೋಜು ನೆಂಕ್ ತೋಜುಂಡು ಎನ್ನ ಅಂತರ ದೃಷ್ಟಿಗೆ ತೋಜುಂಡು ಸೀರೆ ಸೀರೆ ಅವು ಯಾನ ಅಂಚಿಂಚಿ ನಡತೊಂದು ಬಣ್ಣಗ ದೂರೋಡು ತೂತೆ ಅವು ಬೊಲ್ಲಿದ ಮಿನ್ಕೊಂದು ಸುರುಟು ತೂತುಜಿ ಬಂಡಿ ತೂತೆ ಬಂಡಿ ಯಾರು ಪಂಡ ಪೊಣ್ಣುಲೇನು ಮತ್ತೆ ಎಂಚ ವಾ ದೃಷ್ಟಿಕೋನೋಡು ತೂವೊಡೊಂದು ಬಂದದ್ದು ಯಾನ ಇನ್ನು ವಿಚಾರವನ್ನು ಮಾತ ಕರ್ತಲ ಮಲಕ ಮಲ್ತೀನಿ ತಲ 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 ಓ ತಲ ಮಲ್ಕ ಅಂಚ ಅದು ಪುನಗ ಪುನಃ ಇದೆಲ್ಲ ಮಂಡೆ ಚಾಂತ ನೋಡ್ಚಿ ನಿನ್ನ ಭವಿಷ್ಯದ ಬಗ್ಗೆ ಯಾನು ಚಿಂತನೆ ಮಲ್ಪುವೆ ನಿನ್ನ ಬಗ್ಗೆ ಅಮ್ಮೆನ ಈ ಭವಿಷ್ಯದ ಬಗ್ಗೆ ಚಿಂತನೆ ಮಲ್ಪರ ಅಮ್ಮೆನೆ ಅವಡುಂದಾಲ ಇಜ್ಜಿ ಒಂಜಿ ಹಿತೈಷಿ ಅದಲ ಅವು ಒಂಜಿ ಪ್ರಿಯತಮೆ ಅದಲ ಅವು ಪ್ರಿಯತಮೆ ಅತ್ತ ನಿಕ್ ಆಯ್ಕೆ ನಿಕ್ಕ ಉಡ್ ನಾವು ಅರ್ಥಾಂಡ ಬೊಡೈನಾತುಂಡು ನಿಕ್ ತುಯರೆ ಯಾನ ಒಂಜಿ ಚೂರು ಪ್ರಾಯದಕ್ಕ ಲೆಕ್ಕ ತೋಜು ಅತಿ ಚೂರು ಅತ್ತಪ್ಪ ಕಂಡ ಬಟ್ಟೆ ಇಜ್ಜಿ ಚೂರು ಮೋನೆ ತೂನಗರಿ ಗೊತ್ತಾಪಡ ಆನಮನಿ ನೆರಿ ಬೂರ್ದು ಇಜ್ಜಪ್ಪ ಅವು ನೆರಿ ಬೂರ್ದಿನ ಅತ್ತ ಅವು ಯಾನು ಪಿದೈ ದೇಶ ಹೊಡಿತ ಪಿದೈ ದೇಶ ಅವು ತಂಪುದ ವಾತಾವರಣ ಒಂಚೂರು ತಂಪುಡು ಒಂಚೂರು ಮೋನೆ ಮತ್ತು ಒಂತೆ ನೆರಿಗಟ್ಟದಿನಿ ಅವು ಅವು ಇದೇ ಬಣ್ಣಗ ಈ ದೇಶಕ್ಕೂ ಬಣ್ಣಗ ಅವು ಈ ವಾತಾವರಣಕ್ಕೂ ನಮ್ಮ ಅಲ್ಪದ ವಾತಾವರಣ ಒಗ್ಗೊಂದಿಜ್ಜಿ ಅಂಚೆ ಒಂಜಿ ಚೂರು ಯಾನ ಅಂಚೆ ತೋಜಿದ ಪೆರ್ಲೆ ಅವು ಮೋನಿಡು ಪೂರ ಬೊಲ್ದು ಕೂಜಲುಂಡು ಮಂಡೆ ಮಾತ್ರ ಬೊಲ್ದು ಕೂಜಲ ಅವು ಬೊಲ್ಪುಗ ಅಂಚೆ ತೋಜುನೆ ಅವು ಅಂಚ ఒక ಬೊಡಿ ನಿತ್ತಾತು ಪಣ ಉಂಡು ನಮ್ಮಡ ಪಣ ಬೋಡಿತ್ತನಾತುಂಡು ದೆತ್ತು ಬೈದನ ಬೈದನ వాళ్ళు ಪಿರಾవుడు ಗೋಂಡಿದಿಯಾಡು ಕಟ್ಟುಬಾಡುಡ ಓ ನಾಯಿ ನಾಯಿ ಬೈದನಿಂದತ್ತು ಅವು ಕೋಡೆಂಕ ಒಂಚೂರು ಕೊರ್ರೆ ಇತ್ತು ವರಿ ಅವು ಬೈದನಿಗೆ ಉಪ್ಪಾಡು ಬೊಕ್ಕ ಎಂದ ವಾಹನ ಪೋಯರ ಬರಿಯರೆ ಮುಲ್ಪ ನಿಕ್ಕಲ ಊರ್ದ ಲೆಕ್ಕ ಒಂಜಿ ರಡ್ಡು ವಾಹನ ಅತ್ತು ಎನ್ಮ ವಾಹನಲುಲ್ಲ ಒಂಜಿ ಪೋಯರ ಕುಡು ಒಂಜಿ ಅಲ್ತಿರ್ದು ಪಿರ ಬರಿಯರೆ ಇಂಚಿತ್ತಿನ ಮತ್ತ ವ್ಯವಸ್ಥೆ ಉಂಟು ಅಷ್ಟದಿಕ್ಪಾಲಕಿರ್ಲಕ ಅಂತ ಯಾನ ಅಕಲೇನು ತೂತು ಜನ ಮಾಯೋಡೆ ಬರ್ಪುಂಡ ಮಾಯೋಡು ಅತ್ತ ನಮ್ಮ ಪೋಡು ಎಂಕ್ ಚಾಲಕರ್ನ ಅಕಲ್ ಬರುಲ್ಲೇರು ಎನ್ಮ ವಾಹನಲೆಗ್ ಪದ್ನಾಜಿ ಚಾಲಕೇರುಲ್ಲೇರು ನಂಗೆ ಎನ್ಮಗು ಪದ್ನಾಜಿ ಪದ್ನಾಜಿ ಜನ ಹೌದಾ ಯಾತು ಜನ ಒರಿ ಎದುರು ಒರಿ ಎದುರು ಬಿಡೊಂದು ಪೋಯಾರೆ ಒರಿ ಬೊಕ್ಕ ಒರಿ ಪಿರ ಪಿರ ಬಣ್ಣಗ ಅವು ಅಂಚಾದ ಪಿರನೇ ಬರ್ಪುಂಡ ಪಿರ ಬರ್ಪುಜಿ ಅವು ಅಲ್ಪ ತಿರ್ಗಾರ ಜಾಗಿ ಜಿಂದನ ಮಾತ್ರ ಪಿರ ಅಂಚ ಅದು ಪುನಗ ನಿಕ್ಕದಲ ಒಯ್ಕಲಾನ ಕಮ್ಮಿಂದ ಮಲ್ಪ ಎಂಕದ ಕಡಿಮೆ ಮಲ್ಪು ನಿಕ್ಕ ಎನ್ನ ಮಿತ್ತು ಮನಸಾನಂದ ಅಂಡ ಎಂಕು ನಿನ್ನ ಮಿತ್ತು ಮನಸಾದ ಆತಂದು ಎಂಜಿನ ತಾ ಮರ್ರೆಲ ಕಬಾಚರ ದುಷ್ಟರ ಕುಲದಯ ದುಷ್ಟರ ಕುಲದಯ ನಮನ ಬಿಕ್ಕದ ಯೋಜನಿನ ದುಷ್ಟರ ಕುಲದಯ ಈ ಒಣಕೆ ಒಬ್ಬವನ ವಂಶಸ್ಥ ಒಂಜಿ ಕಲ್ಪೋಡು ಎಂಜಿನ ಇತ್ತೆ ಕಲ್ಪಂದೇನೆ ಅಂತ ಸಮಸ್ಯೆ ಆತೀನಿ ನಂಗೆ ಎಂಚ ದುಷ್ಪಲ ಒಣಕೆ ಒಬ್ಬವನ ವಂಶಸ್ಥೆನಕ್ಕೆ ಎಂಜಿನ ಒಂಜಿ ವೈರಸ್ ಅಲ್ಲ ಗೊತ್ತೆ ಅರ್ಧ ಗೊತ್ತು ಅಂದು ಅವ ಅಂಚನೆ ಅವು ಬಾರಿ ಎಡ್ಪುಂಡು ಅಂಚ ಬಾರಿ ಎಡ್ಪುಂಡು ಒಣಕೆ ಒಬ್ಬವ ಆವಡ ಆಪುಂಡು ನಿಕ್ಕು ಮಂಡೆಗೆ ಪಾಡು ಇತ್ತೆ ಮಾರಿ ಪಾಟೆ ಲಕ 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 ಕಲ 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 ಅಡೇಗೆ ದಾದನ ಒಂಜಿ ಎಡ್ಡೆ ವಿಷಯ ಪಾತೆರೊಂದು ಪಂಡದು ಯಾನ್ ಕೆಬಿ ಕೊರುಂಡ ಲೆಕ್ಕ ಮಲ್ತಿನ ಒಂದು ಒಂದು ಅಂದಪ್ಪ ಒಂದು ದೆತ್ತ ಪರಿಮಳಗೆ ಎನ್ನ ಪಿರೌಡು ಬೈದಿನಕ್ಲಿ ಏತು ಜನ ಉಲ್ಲೇರು ದಾನೆ ಅಂತ ಐಕೆ ಬಂದ್ಬಿಡು ಒಂಜಿ ಚೂರಾಂಡಲ ಮೀಯೋಡು ಮೀ ಅಂದ ಏನು ಪಾಡ್ನ ಒಂದು ಮೀ ಬೊಕ್ಕ ಪಾಡ್ನವು ಮೀ ಅಂದ ಇತ್ತನ ದಾನ ಪಾಡ್ನವು ಬೇತೇನೆ ಉಂಡು ವಿದೇಶದ ಸುಗಂಧ ದ್ರವ್ಯ ಅವಿನ ಮೂಲದಾಯ ಪಾಡ್ ನೌಲೆ ಪಾಡೋಡ್ ಚೈ ಮೀಯರೆ ನೀರಿಜ್ಜಿಂದಾನ ಪಾಡ್ನವು ಬೇತೇನೆ ಅಂದ ಬೊಕ್ಕ ನೀರು ದೊಟ್ಟುಗು ಪಾಡ್ನವುಲ ಬೇತೇನೆ ಉಂಡು ಅವು ನಿಕ್ಕೆ ಗೊತ್ತಿಪ್ಪು ಅಂದು ಮಾನಸಿಕ ರೋಗಿ ಬೇತೆ ಬೇತೆ ನಮೂನೆ ನಮೂನೆದ ಉಂಡು ನಮ್ಮ ದಾ ಮುಲ್ಪಾಡ್ದು ಪೋಪನ ಇಜ್ಜತ್ತೆ ಮುಲ್ಪಾಡ್ದು ಪೋವರ ಅಂದ್ ಅವು ಎಂಕ ಅವು ಯಾನ್ ಸುರುಗೆ ಪನ್ಪಿ ನಾವು ಒಂದು ಶೈಲಿ ಎಡ್ಡೆಜ್ ಕುಜಲದ ಶೈಲಿ ಒಂದು ಎಡ್ಡೆಜ್ ನಿನ್ನ ಎಡ್ಡೆ ಉಂಡಾ ನೀನ್ ದಾನೆ ಅಲ್ಪಡು ಗೊತ್ತುಂಡ ಕುಜಾಲನ ಸರ್ತಾನ್ ಪಾವು ಕುಜಾಲನ ಸರ್ತಾನ್ ಪಾವು ಕತ್ತೆರ್ಪೋಡು ಸುತ್ತ ಆತ ದುನ್ನದ ಮಾತ ಕೆಬಿಕ್ ಬುಡ್ಚಿ ಯಾನ ವಂಚನೆ ಪಾಡ್ನು ದುನ್ನದ ಕೆಬಿ ಸಮೇತ ದುನ್ನದ ತೀರ್ಥ ಬುರ್ನ ಬೊಕ್ಕ ಕೆಬಿ ಅಂದ ಐಕ್ಯ ವ್ಯವಸ್ಥೆ ಯಾನ್ ಮಲ್ಪೆ ನಿಕ್ಕದೆ ಮಂಡೆ ಬೆಚ್ಚ ಅತ್ತೆ ಈ ಎನ್ನನ್ನು ಮೋಕೆ ಮಲ್ತಂದನ ಐಕ್ಯ ವ್ಯವಸ್ಥೆ ಯಾನ್ ಮಲ್ಪೆ ನಿಕ್ಕುವ ಕರ್ಮೋಗೆ ನಿನ್ನನ್ನು ಮೋಕೆ ಮಲ್ಪೊಡಿ ಯಾನ ಮಾರಿ ಏನಟ ಉಂಡು ಇತ್ತುಂಡ ಐನ್ ಕೊನದು ಕಟ್ಟ ಗುಂಡಿಗೆ ವಾಡು అవుడు ಬೆಲೆ ಒಂದುಲ ಅಂದೆ ಪೊಡಿಗೆ ಯಾನು ಕುಂಟುದಂಗಡಿ ಕುಂಟುದಂಗಡಿ ಅಂಚ ಏತ್ ಸಂಬಳ ಐತಲ್ಪ ಅವಳೊಂಜಿ ಇರುವ ಗೊರ್ಪೆ ಛೆ ಇರುವ ಇರುವ ಯಾನು ಹೊರ ಒಣಸುಗು ಕುಳ್ಳುನಗ ಲಕ್ಕನಗ ಇರುವ ಎನ್ನ ಇರುವ ಜನ ತೆರ್ಪೋಡ ಬೇಲೆ ಬಿಡು ಎನ್ನೊಟ್ಟು ಬಲ ಚೆಕ್ ನಿನ್ನೊಟ್ಟು ಹವಾ ನಿಯಂತ್ರಣ ವಾಹನೋಡು ಪೋಯರ ಬರಿಯಾರೆ ಅವಳು ಬೋಂಡ ನಿಕ್ಕೊಂಜಿ ಬೇಲೆಗ್ ಜನ ದಾ ಮುಲ್ಪಾಡ್ದು ಪೋಲ ಐತೆ ಮುಲ್ತುರ್ದು ಬೋಂಡ ಅವಳು ಬತ್ತು ಉಂತು ಏನು ಆಪೆದ ಮೈಟು the ಪೋರ ಮುಲ್ಪಾಡ್ದು ಮಾರಿ ಪಾಡೆ ಒಂಜಿ ಒಂಜಿ ಅಂಚಿಂಚಿ ತಿರ್ಗೇರೆ ಇಂಚಿ ಬತ್ತದು ಒಂದು ಬತ್ತದಾಂಡ ನಿಕ್ಲೆ ಮಾರಿ ಪಾಡೆಕುಲು ನಿನ್ನ ಜೀವನಗ ಸಂಪೂರ್ಣ ಭದ್ರತೆ ಏನ್ ಕೊರ್ಪೆ ಭದ್ರತೆ ನಿನ್ನ ಜೀವನಗ ಸುರುಕು ಮಲ್ತೋನು ಬಾಕಿ ದಕ್ಲೆ ಗತ್ತು ಎನ್ನಡ ಉಂಡು ಬೋಡಾಯ್ನ ನಿಕ್ ಏತು ಬೋಡು ಬಾ ನಿನ್ನಡ ಬೋಡಾಯ್ತು ನಾ ತಿಪ್ಪು ಮಂಡೆಡ್ ದಾಲಜ್ಜತ ಬುದ್ಧಿ ಜನ ಲೆಕ್ಕ ಮಲ್ತೊಂದು ಮಾನಸಿಕ ಅವು ಬೋ ಹೆಚ್ಚಾಯಿ ನಡೆದಾತನೆ ಮಾನಸಿಕ ಮಂಡೆಡ್ ಉಂಡು ಇಜಿಂದ ನಾನು ಏಪ ಉಲಾಯಿಗುಲ್ಲುದ್ವೆ ಇಂಚ ಬಲ ದೇವರ ಪಾವಲ್ ಪಾಡ್ದೆ ಅತಿ ಏತ ಎನ್ನ 24 ಗುಣಿಸು 7 ಏಪ ಬೋನ್ಲ ಬರೋಲಿ ಎನ್ನಾಡೆ ಏಪ ಬೋನ್ಲ ಏತು ಬೋನ್ಲ ಬರುವ 24 ಗುಣಿಸು 7 ಲಕ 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 ಅಕ್ವಾರ ಮುಲ್ಪಾಡ್ದು ಲಕ ಲಕ ಆಗಿ ನಿನ್ನ ತಿಗಾಲೆ ಇಂದು ಮದುವೆದ ಖರ್ಚು ಎನ್ನ ಏರ್ನ ಮದುವೆದ ನಿನ್ನ ಮದುವೆದತ್ತ ಐನ ಖರ್ಚು ಏ ಮಲ್ಪೋಡು ಎಂಕ ಉರಿಯಾಗ ಮದುವೆ ಯಾರ ಈ ಬತ್ತು ಜನ ಮುಲ್ಪಾಡ್ದಿ ಲಕ್ವಾರ ಇಂದಾಯ ಕೊರಿಯಾರು ಮಾಡು ಆ ಸುತ್ತದಾಯ ಕೊರಿಯಾರು ಇವು ಅವ್ವಂದು ಎಂಕ ಮನೆಯಾರ ಹೊರತು ಹೊಸತ್ತೆ ಹೊಸತ್ತು ಎರಡು ಹೊಸತ್ತುಂಡು ರಡ್ ರಡ್ ಉಂಡು ಅಂದು ಅವು ಸೇಬುನು ಅರ್ಧ ಅಗಿನವು ಅವು ದೆತ್ತು ಕೊರ್ಪನಿ ಅವು ಎರಡು ಉಂಡು ದುಂಬೆ ಅರ್ಧ ಆಗಿದ್ದು ಅವು ಅರ್ಧ ಆಗಿದ್ದು ಕೊರ್ತೀನಿ ಅವು ಸೇಬು ಅತ್ತ ಇಂದು ಸೇಬು ಅತ್ತು ಪಿರಾವದ ಮೇಟು ಸೇಬು ಇತ್ತು ನಾವು ಅವೇ ಬನ್ನಿ ಉಂಡೆ ಏನಡ ಬೋಡ ನಿಕ್ ಯಾನೇ ಕೊರ್ಪೆ ನಿಕ್ ಚಂದಿಂದಾನೆ ಹೇಳ್ತೀನಿ ಆನು ತೂಕ ದಿನ ಉಂಡತ್ತ ಇನಿ ಮೂಡ್ನ ಸೂರ್ಯ ಮುಡ್ಕಂದೆ ಕುಲ್ಲೇನೆ ಆಯ ಮುರ್ಕುವೆ ನನೈತೆ ಈ ಮುರ್ಕುವನ ತೂಲ ಎಲ್ಲ ಕೂಡ ಮೂಡಂದೆ ಕುಲ್ಲೇನೆ ಆಯ ಮೂಡ್ದು ನೆತ್ತಿಗೆ ಬರಿಯಾರ್ದು ನಿನ್ನ ಕೈತೋಲ ಮಲ್ಪೇನು ತೂಕ ಅತ್ತ ತೂಕ ನೆಂಪುದಿಲ್ಲ ಯಾನ್ ತುಯರೆ ಆಂಜನಕ್ಕಲ್ಲೆಕ್ಕ ತೋಜುವೆ ಅವನ ಪೊಣ್ಣೈ ಅಂಚತ್ತು ನಂದು ಬಂಗಾರದ ತೆತ್ತಿ ದೀಪಿನ ಪೆರಡ್ಡೆ ಪೆರಡ್ಡೆಗೆ ಒರಾಣಿ ಕರ್ತದ ಕೆರಡ ದಂಟಡ ಅವ ಯಾನು ಬೊಕ್ಕ ಯಾನು ಹೊರ ಕಣ್ಣು ಬಾಡ್ನ ಪೊಣ್ಣು ಕೂಡ ಅಲ್ಲ ಇಲ್ಲಾಗ ಬೊಗ್ಗಿನ ಇತಿಹಾಸ ಬಾರಿ ಕಮ್ಮಿ ಬೊಕ್ಕ ಎನ್ನೊಟ್ಟಿಗೇನೆ ವೈದಿನ ಉಪ್ಪುನು ಅಂಚ ಯಾನತ್ತು ಗೊತ್ತಾಂಡ ಅಂಚಿನ ಪೊಣ್ಣೆ ಅತ್ತು ಯಾನು ಹೊರ ಪೋಪನೆ ಚತ್ತ ಮುಲ್ಪಾಡ್ದು ಪಾಟೆ ಇಂದುದಾನೆ ಇಂಚ ಆಯ್ನಿ ಈ ಸರ್ತಿದ ಒಂಚೂರು ಕೆಟ್ಟು ನಾನು ಈತ ಸಮಯೋಡು ಇಂಚ ಪುರಾತ ಜೀ ಎನ್ನ ಉದ್ದೇಶದ ಒಂಜಿ ಗಮ್ಮತ್ತು ಮಲ್ಪಿನವಾತಿ ನಮ್ಮಡ ಬೋಡೈನಾತು ಉಂಡತ್ತೆ ಐನು ಒಂಜಿ ವಿನಿಯೋಗ ಮಲ್ತು ನಾನು ಇಂಚಿತ್ತನೇಕ ಮಾತ ಅಂಚತ್ತು ಜೀವನ ಅನುಭವಿಸೋಡು ಜೀವನ ಪಾವನಾವಡುಂದಾಂಡದಾದ ಜೀವನ ಪಾವನಾವಡುಂದಾಂಡ ಸುಖ ಸಂತೋಷ ಎಂಚಿನೊಂಡವೇನು ಮಾತ ನಮ್ಮ ಒಂದು ಮಲ್ಪವನು ಮರಲ್ವತ್ತೋಡು ನಮ್ಮಡ ಉಂಡು ಬೋಡೈನಾತು ಚೇನ ಸುಗಂಧದ ಯೋಗ್ಲ ಮಲ್ ಮರಲಾಯ್ಜಲೆ ಏನ ಅವಾನಿಯಂತ್ರಿತ ವಾಹನ ಅಂಬಲ್ ಲೆಕ್ಕದಿಜಲೆ ಪದಾನೆ ಅಲ್ಪನು ಒಂತೆ ಪೊರ್ತು ಕೊರ್ಕ ಒಂತೆ ಪೊರ್ತು ಕೊರ್ದು ಅಂಚಿ ಕೊಳ್ಳೆಗಾಲದ ಅಂಚಿ ಪೋದು ಒಂಜಿ ಬಸ್ಮನ ಉರ್ಕ ಮಿನಿ ಕಾಣತ್ತದ ಎನ್ನ ಸುಗಂಧ ದ್ರವ್ಯದ ಒಟ್ಟು ಗಾಳಿಗೆ ಪಾಡ್ದು ಏತು ಕಣಪ್ಪ ಮರೆ ಅಲ್ಪ ಬೊನ್ನೆ ಖಾಲಿ ಆತು ಪಾಡ್ದು ಎನ್ನೊಟ್ಟಿಗೆ ಬತ್ತು ಜಲ್ದಾಂಡತ್ತ ಬೊಕ್ಕ ದಾಲಜ್ಜಿ ಬೊಕ್ಕ ದುಶ್ಯಾಸನೆ ನಮ್ಮ ವೈಪುನಿ ಬರ್ಫೇನ್ ಸರಿ ವಂಚನೆ ಇತ್ತೆ ಪುರ್ಸೊತ್ತಿಜ್ಜಿ ಎಂಚಿನ ಪುರ್ಸೊತ್ತಿದ್ದಿ ಮಾರಿದೆ ಇತ್ತೆ ಏತು ಒಂಜಿ ನಾಲೈದು ತಿಂಗಳು ಆಂಡ ನಮ್ಮ ಪ್ರೀತಿ ಮಲ್ಪೆರೆ ಶುರುವಾದ ಅದೇ ಪಲ ಬರಂದಿತ್ತು ಇತ್ತೆ ಒಂಜಿ ತಿಂಗಳು ನಿಂಚಿದಾನೆ ಒಂಜಿ ಕರ್ರ ಮಲ್ತಂದ್ರೆ ಅವು ವಂಚನೆ ಇತ್ತೆ ಬೇಲೆ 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 ಎಂಚಿನ ಬೇಲೆ ಬೇಲೆ ಏಪ ತುಂಡಲ್ಲ ಸುದ್ದಿ ಇಜ್ಜಿ ನಿನ್ನ ಸುದ್ದಿ ಸುದ್ದಿ ಇಜ್ಜಿ ಅಲ್ಪ ಬತ್ತಂಡ ಯಾನ್ ಮುರ ಎರಡು ಸರ್ತಿ ಬತ್ತೆ ಈ ಬೇಲೆ ಮಲ್ಪನಾಡಿ ಅಲ್ಪ ಅಂಡೇರಿ ಅಲ್ಪ ಪೋತಾಲ ಅಲ್ಲಿ ಬೇಗ ಪೋತಾಲ ಈ ಬುಕ್ಕ ಇಲ್ಲಲ್ ದಲ್ಪ ಪೋಯ ಇಲ್ಲಲ್ ದಲ್ಪ ಒಣಗ ಇಲ್ಲಲ್ ದಲ್ಪ ಈ ಪೋತು ಜನ್ ಮಂಡೇರು ಈ ಓಡೆ ಇಲ್ಲಡಿತ್ತೆ ಇಲ್ಲದ ಉಲ ಇತ್ತೆ ತೋಜು ಓಲ್ ಉಲ ಇತ್ತೆ ಎಂಚಿನ ಮಾರಿ ಅಂಚ ಮತ್ತೆ ತುಲ ಯಾನೆ ಉಂಟು ಯಾನ್ ಅಲ್ಪ ಬೇಲೆ ಮತ್ತೆ ಎಂಕ್ ಸತ್ಯ ಮಂಡೆಚ್ಚ ಶುರುವಾತಂಡು ಈ ನಿನ್ನ ಅಂಚಿದ ಎನ್ನ ಬೇಲೆ ಎಲ್ಲ ಮತ್ತೆ ಅಲ್ಪ ಮುಲ್ಪ ಮತ ಕೆಲವು ದಿಕ್ಕುಡು ಅಂಚಿಂಚ ಒಂದುಂಡು ಐಕೆ ಆಂದಾದ ಮಂಡೆ ಇತ್ತೆ ಅಂಚ ಎಂಕ್ಲ ಬೇಲೆ ಉಂಡು ಎಂಕ್ಲ ಮಂಡೆ ಬೆಚ್ಚಾಪುಂಡು ಒಂಜಿ ಪೊರ್ತುಲ ಅಂಚಿಂಚಿ ಪೋರ ತಿಕ್ಕು ಜೆಂಕ್ ಇನಾಲ ಬರೋದಿತ್ತು ನಾನು ಇತ್ತೆ ಏತನ ಒಂಜಿ ವಾರ ಇತ್ತೆ ತಿಕ್ಕಂದೆ ಅಂಚ ಮತ್ತೆ ಮಲ್ಪೆ ಯಾನ್ ನೀನು ಏಪಲ ಬತ್ತು ಮುಲ್ಪ ಕುಳ್ಳು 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 ಕುಳ್ಳುದು ಕಾತದಿ ಬರ್ಪುನ ದೊಜ್ಜಿನಂದು ಪೋಪಿನಿ ಈ ಬೇಳೆದಲ್ಲಿ ಪಡೆದು ಪಿದಾಡೋಗಿ ಇಲ್ಲಡೆಲ್ಲ ಪೋಪಿ ಅಂಚ ಮತ್ತೆ ಮಲ್ದಿಂದ ಅಂಚದಾಲಜಿ ಅಂಚದಾಲಜಿ ಇರು ಇತ್ತೆ ಮುಂದೆ ಪೊರ್ತಾಂಡು ಯಾನ್ ಪೋಪೆ ಯಾನ್ ಮತ್ತೆ ಎಲ್ಲ ಎಲ್ಲ ಬರ್ಪಾತ ಎಲ್ಲ ಬರ್ಪಣ್ಣ ಬರ್ಪಾತ ಬರ್ಪಾತ ನಾಡು ನಾಡು ದಡೆ ಬರುಡ್ಚಿ ಅಂದ್ರೆ ಮೋಸ ಮಿನಿ ಮಲ್ಪೊಡ್ಚಿ ಮೋಸ ಮಲ್ಪೊಡ್ಚಿ ಮಾರಿದೆ ನೀನ ನಂಬುದಿಲ್ಲ ಕೊಕ್ಕಡೆ ಇಜ್ಜಿ ಇಜ್ಜಿ ಏನಂತ ನಗಿರೆ ಮೋಸ ಮಲ್ಪಲಕ ತೋಜ್ವೆ ನಾನು ಎಲ್ಲ ಬರ್ಪಾತ ಬರ್ಪಣ್ಣ ಎಲ್ಲ ಬರ್ಪಣ್ಣ ನನಗೆ ಇರು ನಾನು ಇಲ್ಲದಂಚಿ ಬುಡ ಬರುಡ್ಚಿ ಅಲ್ಪ ಏರಂಡ ತೂ ಎರಡು ದಾದಾದ ಬದ ಪಾತಿರ್ಬೇಕು ಗೊತ್ತಂಡೆ ನಾನು ಇತ್ತೆ ಯಾನ್ ಬರ್ಪುನ ನಡಿರಿಗೆ ದುಂಬೆ ಗೊತ್ತಾಪುಂಡ ಎಲ್ಲ ಬರ್ಪಾತ ಎಲ್ಲ ಬರ್ಪೆ ಬೇಗ ಬರ್ಪೆ ಬೇಗ ಎಲ್ಲ ಮಧ್ಯಾಹ್ನದ ಕರೆಜ ಅಂತ ಆವ ಆವ ಬರ್ಪಾತ ಎಲ್ಲ ಬರ್ಪೆ ಆವೆ ಆವು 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 ಆಣೆ ಮಾರಾಯ ಎಂಚಿನೆ ಎಂಕ್ ದಾದನ ಒಂಜಿ ಬಾರಿ ಉಲ್ಲಾಸಡಿತ್ತಾನಿ ಉಲ್ಲಾಸತ್ತಿ ಎಂಚಿನ ಮಾರ್ರೆ ಎಂಕ ಸತ್ಯ ಐತೆ ಅರೆ ಎನ್ನ ಅಮ್ಮೇರು ಬಣ್ಣ ಇತ್ತೆ ನೆನಪಾವೊಂದುಂಡು ಅಮ್ಮೇರು ಎಂತ ಸರ್ತಿ ಪಂತೇರು ಪೊನ್ನುಳ್ಳ ಮತ ವಿಷಯ ಪೋಡ್ಚಿ ನಮ್ಮ ನೆಮ್ಮದಿ ಆಲಾಪನ ಅಂಜಿ ಎಂಚಿನವು ಆತು ಮೊಕ್ಕೆಡ್ತಲ್ಲಿ ಇತ್ತೆ ಐನಾಜಿ ಏಳು ತಿಂಗಳ ಎಂಕ್ಲ ಪ್ರೀತಿ ಮಲ್ಪೆರೆ ಶುರು ಆದ ಇತ್ತೆ ಒಂಜಿ ತಿಂಗಳು ನಿಂಚಿ ದಾದನೆ ಬಾತೇರೆ ತಿಕ್ಕು ಬೇಲೆ ದಲ್ಪಜ್ಜೆ ಬೇಲೆ ದಲ್ಪಡ್ದು ಪೋಪಲ್ಗೆ ಇಲ್ಲಲ್ಲಿ ಪೋಂಡು ಇಲ್ಲಲ್ಲಿ ದಲ್ಪಲ್ ಇಜ್ಜೇರು ಅನ್ಪಾಲು ಬುಕ್ಕ ಇನ್ನಿತ್ತ ಬರ್ಪೆ ಎಲ್ಲ ಬರ್ಪೆ ಅಂಡದ್ ಪೋಯಲತಿ ಎಲ್ಲ ಬರ್ಪು ಜಲ್ ನನ್ನ ಒಂಜಿ ವಾರ ಕರಿದು ಇಂಕ್ ಬೊಡಿಯನ್ನು ಇತ್ತ ಪಾತೆರಲ್ಲ ಅಂಚನೆ ತುಲಂಜಿ ರಡ್ಡು ಶಬ್ದ ಪಾತೆರ್ದು ಸೀದ ಪೋಯಲಿ ಇಲ್ಲಲ್ಲಿ ಗೊತ್ತ ನಂಚ ಮಲ್ತ ಇಲ್ಲಲ್ಲಿ ಮಾತ ಗೊತ್ತುಂಡು ಅಲ್ಲಿ ಅಮ್ಮೇರೆ ಗೊತ್ತುಂಡು ಹಾ ಅಮ್ಮೇರೆ ಗೊತ್ತು ಎಂಕ್ಲ ಪ್ರೀತಿ ಅಂದ್ರೆ ಎಂಕ್ಲನೆ ಮದಿಮೆ ಅಪ್ಪನ ಮಾತ ಗೊತ್ತುಂಡು ಮುಖದ ದಾದ ಅದು ಗೊತ್ತಾಪುಜಿ ದುಃಖ ಎಲ್ಲೆತ್ತೆ ಬರುವಲ್ಲ ಎಲ್ಲೆಂಜಿ ಸೇಮಲ್ ಪೋಡು ಬೊಲ್ಪುಗೆ ಪೋದು ಮಲ್ಲ ಬೇಲೆ ದಲ್ಪ ಏರಿಗಳ ಗೊತ್ತ ಒಂದ್ ಲೆಕ್ಕ ಕಾತುಕೊಂಡು ಓಡಿ ಪೋಪಲ್ದು ಗೊತ್ತಾಪುಂಡ ಮುರಿನಿಂಜಿನ ಬೇಲೆಗಳ ಬೋತು ಜಲ್ಗೆ ಅಂದೆ ಹಾ ಯಾನ್ ಬೇಲೆ ದಲ್ಪ ಬೊಲ್ಪು ಬೋದು ಕೆನ್ನ ಬೇಲೆಗಳ ಬೋತು ಜಲ್ ಬೋತೆ ಮನ್ಪಲ್ ಓಡಿ ಅಂದ್ ಕೆನ್ನಕ ಪನ್ ಪುಲ್ನದ್ಯಾಲು ಮುಖ ದಾದ ಅನ್ಪುನಿ ಸರಿ ಆವಳು ಸರಿ ಅವಳು ನೀತಿನಟ ಕಾತೇನೆ ತುಕ ಎಲ್ಲೆತ್ತೆ ಬೇಲೆ ದಲ್ಪ ಮಿಣಿ ಮಿಣಿ ಕನ್ನಡ ತೋಪ ಎನ ಕನತರ ವ್ಯಾಪ ಮನ ಮನ ಪಾತ್ರದಾಯಿ ಯಾನಾಯಿ ನಿನ್ನ ಮದಿಮಾಯಿ ಐಕಿ ಜಾಸ್ತಿ ರಾಯರವಳ್ಳಿ ವನ್ಪಿನಿ ಐಕಿ ದಾದಂಡಿತ್ತೆ ಬಕೈತ ಬಾರಿ ಎಂದು ಬಜಿಲೆ ಎಡ್ತೊಂದಿತ್ತ ಒಬ್ಬಕ್ಕೆ ಇರ್ ನಾಲ್ ಜನ ಇಪ್ಪುನಾಗ ಬರ್ತದೆ ಇಂಜಿನ ಇಂಚಿ ಬಿಡ ಬಾತೆರಂಡ ಬೆಚ್ಚಾಪುಜೆ ಯಾನ್ಲ ಒಂಜಿ ಭಾವೋದ್ವೇಗ ಉಲಾಯಿ ಬೂರ್ತು ಅವು ಕಂಡಬಟ್ಟೆ ಹೊರ ಅಯ್ಯೋ ಎಂಕ್ ದಾನೆ ಮಲ್ಪೊಡು ಎಂಚ ಪಾತೆರಡು ನಂದ ಜಾಯ್ಜಿ ನಿನ್ನ ರೂಪ ಲಾವಣ್ಯ ಆತು ಬೇಗ ಇರು ಬಂಡ್ರೆ ಓಡ್ಚಿ ಬೊಕ ಈರ್ಲ ಐನ ಪ್ರಯೋಗ ಯಾನೆ ಸುಗಂಧ ದ್ರವ್ಯೋಡ ಆಪುಣ ಅಂದು ತೂಯಿನಿ ಅವು ಆಯ್ಜಿ ಬೊಕ್ಕ ಸುಗಂಧ ದ್ರವ್ಯಗೂ ಕೊಳ್ಳೆಗಾಲದ ಭಸ್ಮನು ವಿಶ್ರಾಂತಿ ಇತ್ತೆ ಬಾ ನನ್ನ ದಾಲ ದೂರ ಹೋಗ್ಲಿಕ್ಕೆ ಏನನ್ ಬಿಡ್ದು ನವೀನಕ್ಕೆ ಏನೋಡ ಮರಣ ಇಂಚ ಪಾಡಿರತ ಒಂಜಿ ಕನತು ಕೊಡ್ಲಿ ಉಂಡು ನಮ್ಮಡ ಉಂಡು ಅಂದೆ ಕೊರ್ಲಿ ಯಾನು ಬೊಕ್ಕ ಒರ ಏನನ್ನು ನಂಬಿ ಇರುಂದ ಆಂಡ ನಂಬಿಯರು ಯಾನು ಸೈತ್ ನಂಬಿಯರತ್ತು ಬೇರು ಒರ ಏನನ್ನು ನಂಬಿಗೆ ಎನ್ನ ಮಿತ್ತು ವಿಶ್ವಾಸ ಬತ್ತನಂದಾಂಡ ಬೊಕ್ಕ ಸೈತಿಲ್ಲ ನಮ್ಮ ಕೂಡ ಅಂದೆ ಎಂಚಿನ ಪೋಡು ಯಾನು ಲೆಕ್ಕ ಸುಗಂಧ ದ್ರವ್ಯ ನಮೂನೆ ನಮೂನೆದ ಹೌದಾನೆ ಸ್ವರ ಅಂಚ ಅಂಚ ಅಂದೆ ಪರ್ಪಿನ ಓ ಮಾತ ಬೋಡು ನಿಕ್ ಕೂಜಲ್ ಒಂಜಿ ಬಾರಿ ಪೊರ್ಲಿ ಅವು ಬೋಡು ಲಕ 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 ಲಕೋಡ ಲಕೋಡ ಚತ್ತ ಅವು ಎನ್ನ ಒಂಜಿ ಇಂದು ಶೈಲಿ ಒಂದು ಬಂಗಾರ ಬಂಗಾರ ಶೋಕುಂಡು ಇಂದು ಇಂಚಿನ ಏಳುಂಡು ಏಳುಂಡ ಅಂದಂದು ಅಮ್ಮನ ಒಂಜಿ ಇಂಕಾಡು ಏತದ ಅವು ಏಲ ಏರೇರ್ನ ಇಲ್ಲ ಆಜಿ ಬೂರ್ದು ಬೋತುಂಡಿಯ ತೆಂದು ಕಡೆತ್ತ ಯಾಂಕ್ ಬೊಕ ಅಂದು ಪೂರ ಲೆಕ್ಕ ಅಂದ ಅಪ್ಪಣ ದೆಪ್ಪಲೆ ಅತ್ತ ಅವು ನನ್ನ ನಿಕ್ಕೆತ್ತ ಏಳ್ಲೆದ ಪೋಪುಣ ಮೂಲೆ ನನ್ನ ಪೋಪುಣ ಮೂಲೆ ಓ ಬಂಡ್ರೋಡ್ಸಿ ಮಾರ್ರವಲ್ಲ ಅವಂಡ ಎಂಕ್ ವರ ಅವಂಜಿ ವರ ಮೋಕೆ ಆನಂದ ಅಂಡ ಬೊಕ್ಕ ಯಾನ್ ಅವು ಅಕೇರಿ ಮುಟ್ಟ ಮಿಣಿ ಮಿಣಿ ಕನ್ನಡ ತೋಪ ಎನ ಕನತರ ವ್ಯಾಪ ಏರು ಮೂಲನೆಯ ತಮ್ಮ ಈ ಕುಲುಮೆ ಮುಲ್ಪ ಬತ್ತು ತಿಂದ ಪರಬ್ಬನೊಟ್ಟಿಗೆ ಒಂಜಿ ಒಂಜಿ ತಿಂಗಳು ದಿಂಚಿ ತೂವೊಂದುಲ್ಲೆ ಏತ್ ಪೊರ್ಲು ಏನ್ ಪರಬ್ಬೆಗೆ ಯಾನ್ಲ ಎಣ್ಣಿ ತಿಂದು ಈ ಕುಲ್ಯ ಈ ಕುಲ್ಲು ಎಂಕ ಒಂಜಿ ತಿಂಗಳು ದಿಂಚಿ ತೂವೊಂದುಲ್ಲೆ ಎಂಕ ಮೋಸ ಅಲ್ಪ ಅತ ಯಾನ್ ಎನ್ನಾತೆಗೆ ಇತ್ತಾನೆ ಎನ್ನಾತೆಗೆ ಪಣಕ ಏನನ್ನ ಸಾಧ್ಯ ಪಣಕ ಮಂಕ ಮಾರಲು ಮಲ್ತದೆ ತಾಯಿ ಎಂಚಬರ ಪಾತೆರ ಬಲ್ಲಿ ಎನ್ನುಡ ಕೇನುಡ ಬೀರ ಏರು ಅಯ್ಯೋ ಏರಿಯ ಮುತ್ತಜ್ಜಿ ಕನ್ನಡದ ಹೋಗ ಬಂದೆಯೋ ಏರಿಯ ಒಂಜಿ ಕಾರ್ಯಕ್ರಮ ಅನಗ ಕಾರ್ಯಕ್ರಮ ಅನಗ ಆಟದೊಲ್ಲ ಕೆಲವು ಆಟ ಹಾಕೊಂಡು ಒಂಜಿ ಸುಭದ್ರೆ ನಾಡಿ ಅಭಿಮನ್ಯು ಬೈತಿನ ಯಾನ್ ಮಣಿಪಂದೆ ಕುಲ್ಲುದಿನಿ ಕುಡ ಕುಡ ಕುಡಾತೆ ಯಾನ್ ಎನ್ನಾತೆಗಿದ್ದಾನೆ ಏನ ನೀ ಮೋಸ ಮಲ್ತತ್ತ ಕೇಸ್ ಖರ್ಚು ಮಲ್ತಿದ್ದೆ ಎನ್ನ ಇತ್ತಿನ ಮಾತ ಯಾನ್ ಕೊಳತದ ಅಲ್ಪ ಬೋದು ಎನ್ನ ಬೇರೆಲ್ಲ ಮಾತ ಒಲ್ಪ ಒಲ್ಪ ಅದು ಎನ್ನ ಅಮ್ಮೇರ ಅಲ್ಪ ಸೈಪು ನಾಡಿ ಅಂತ ಎತ್ತಿದ್ದೀನಿ ಸಾಲಾಡು ಸಾಲಾಡು ಮುರುಕಾದ ಎನ್ನ ಇತ್ತಿನ ಮಾತ ಯಾನ್ ಕೊರ್ನಪ್ಪ ಕಾಸಿನ ಮಾತ ಮರ್ಯಾದೆ ಇರ್ದಿಲ್ಲ ಬುಕ್ಕ ಏರಮ್ಮ ಓ ಬಾಲೆ ನತ್ತಿಂಗಲೆಕ್ಕ ಮೂಲ ಮಲ್ಪೋಡ್ಸಿ ಯಾನ್ ಎಂಬಲಿಗೆ ಆಶ್ವಾಸನೆ ಮಾತ ಕೊಡ್ತಾತಂದ್ರೆ ಈ ಒವ್ವ ಒಂಜಿ ಮಾನಸಿಕ ಇಡಬಲ ಡೋಂಗಿ ಮಲ್ತದೆ ಹೆಂಗ್ ತೊಂದರೆ ಎರಡು ಪಾತ್ರೆ ಯಾನೆ ಮದಿಮೆ ಅಪ್ಪ ಬುಡ್ಲ ಪರಬ್ಬೆ ಆಯನ ಮುಸುಂಟು ತುಲ ಮಂಗಲೆ ಕೊಂಡ ಆಯನ ಮುಸುಂಟು ಸೆಟ್ಲಾಕನ ತಾರೆದಲೆ ಕೊಲ್ಲೆ ಆಯನ ಮುಸುಂಟು ಸರಿ ತುಲ ಮಾತ ಮಾಡಲು ಮಾತ ಬಗ್ಗು ಮಾನಸಿಕ ಆತನ ಈಗ ಮರಲಾಗ ಇದೇವಲ್ಲ ಅವು ಅವು ಕೆಲವು ದಕ್ಕಲು ಕೈ ಬಾಡಿ ದೂರಂತೆ ದೂರಂತೆ ಎನ್ನ ಮೇಲೆ ಕೈ ಬಾಡ್ಲು ಈ ಏರಿಯಾ ಆರಿಗೆ ಹಾಕರಿ ಏರಿಯಾ ಬಂದ್ರೆ ನಿಮ್ಮ ಮದುವೆ ಹೆಚ್ಚಿಗೆ ಮಾತ್ರ ಈಗ ಊರನಿಯೋ ತಾಯಯ್ಯ ಏರಿಯ ಸಬಾಸ್ ಎನ್ನ ಬಂಗ ಎಂಕು ಗೊತ್ತು ನನ್ನ 4 ದಿನ ವಿಶ್ರಾಂತಿ ಬೋಡ ಓ ಏನನ್ನ ಮದಿಮೆ ಅಪ್ಪನ ಮಂಗೆ ಮಲ್ತದ್ದು ಎಂಚೆಂಚಿನ ನಿಕ್ಲು ಮತ್ತೆ ದಯ ಬದುಕುವರಿಯ ಏರ್ಯಾರಿನ ಪೊನ್ನುಳ್ಳಿನ ಡೋಗಿ ಮಲ್ತು ಒಲ್ಪಲ ಓ ನತ್ತಿಂಗ ನತ್ತಿಂಗ ನಿನ್ನ ಪೂಜಾನೆ ಆಲ ನಿನ್ನವೇ ಪೊಣ್ಣೊಂದು ನಿನ್ನ ತಿಗಲೆಡ್ದಲ ಆಲ್ನ ಪುದಾರ್ನ ಎನ್ನ ತಿಗಲೆಡ್ದಲ ಪುದಾರ್ ಬರೀಜಿನ ಎಂಕಲ ಪ್ರೀತಿ ಮಲ್ತದೆ ಆಜಿ ತಿಂಗೋಲಡ್ ದಿಂಚ ಎಂಕಲ ಒಟ್ಟು ಗೊತ್ತ ಗೊತ್ತುನ ಎನ್ನ ಏತ್ ಕಾಸಾಲ್ ತಿಂತಲ್ ಕೇನಾಂಡ ಈ ಪನ್ಪ ಆಜಿ ತಿಂಗೋಳು ದಿಂಚ ಆಲಿನ ಪ್ರೀತಿ ಮಲ್ತದೆ ಅಂದು ಆಜಿ ತಿಂಗೋಳು ದಿಂಚ ಈ ಪ್ರೀತಿ ಮಲ್ತಿನ ಆಲು ಆಲ್ ಎನ್ನ ಒಟ್ಟುಗು ಬರೋಡು ನಿನ್ನಡ ದಾದನ ಕೊರತೆನು ದೂತ ಎನ್ನಡ ಕೊರತೆ ಮನಿಯರಿಂದ ಯಾನಾಲನೆ ಮದಿಮೆ ಅಪ್ಪನಾಲ್ ಮದಿಮೆ ನೆಡ್ದು ಎಂಚ ಇಪ್ಪೋಡು ಎಂಚ ಸಾಂಕೋಡು ಬಂದದ್ದು ಯೋಚನೆ ಮಲ್ತನೆ ಯೋಚನೆ ಮಾತ್ರ ಮಲ್ತನೆ ಅನುಷ್ಠಾನ ಮಂತಿದ ಈ ಎಂಡ ಅವು ಮಾತ ಪಾತೇರಿ ಬರೋಡ್ಚಿ ನನೋರ್ಯನ ಬುಡೆದ್ಯ ನನೋರ್ಯನ ಪೊಣ್ಣ ತಿಕ್ಕನ ಮಾತ್ರ ನಂಕು ಬೋಡ ಇಲ್ಲಕ ನಮ್ಮ ಉಪಯೋಗ ಮಲ್ತೊನ್ನಿ ಏರಾಲ್ನ ನಿಷ್ಕಲ್ಮಶ ಪ್ರೀತಿ ದಿನೇ ಒರ್ತಿನ ಪ್ರೀತಿ ಮಲ್ಪನೆ ಒವ್ವೆ ಕಾರಣಕ್ಕೂ ಮದಿಮೆ ಹೊಡ್ದು ಒವ್ವೆ ಒಂಜಿ ಬೊರ್ಚಂದ ದೃಷ್ಟಿ ತೂಪುಜೆ ದಯೆ ಎನ್ನಾಲು ಬಾಲು ಮದಿಮೆ ನೆಡ್ದು ಕಂಬಲೆ ಎಂಚ ತೋಡು ಎಂಚಿನತ್ತಲ ಮದಿಮೆ ನೆಡ್ದು ಬುಕ್ಕಂದ ಎನ್ನಿ ಬೇರು ಅವ್ ನಿನ್ನಲೆ ಕತ್ತನ ಕಲ್ವನಕಲ್ ಕೈ ಕೈ ಬಾಡ ಮೇಕ್ ಕೈ ಬಾಡ್ರೆ ನಿನ್ನ ಕುಟುಂಬದ ಮೇಯ್ಟ್ ಕೈ ಬಾಡ್ರೆ ದಾದ ಉಂಡುಂದು ಬೋಡ ದಾಲ ಇಜ್ಜಿನ ಕೈ ಬಾಡ ಬರ್ಪಾತ ದಮ್ಮ ಬಾಲೆ ದಾನೆ ಬಾಲೆ ಈ ಮಾನಸಿಕವಾಯಿನ ಸ್ಥಿತಿನ ಕಲೆ ಒಂದು ಮಾನಸಿಕ ಸ್ಥಿತಿನ ಕಲೆ ಉನ್ನತೆ ನಿನ್ನ ಲೆಕ್ಕ ದೆತ್ತು ಬಾಡ್ನಕ್ಲೆ ಸತ್ಯ ಹೆಚ್ಚಲಾಗಿದೆ ನಿನ್ನಾನೆ ಬರಗು ಯಾವ ಇತ್ತು ಬಾಸೆ ಕೆಟ್ಟನಾಯ ಮೂಚಿಗಾಸ್ತಾಯ ಹಣೆ ಬರ ಕೆಟ್ಟನಾಯ ಬೇಜಾರ ಎಂಡ ಸುಗಂಧ ದ್ರವ್ಯ ಉಂಟು ನಿನ್ನ ಸುಗಂಧ ದ್ರವ್ಯನು ಗಂಜಿಗೆ ಬಾರ್ದು ನಿಂಗಲ ಎಂಡ ಹವಾನಿಯಂತ್ರಿತ ವಾಹನ ಅಂದ ಬಲೆ ನೈಟ್ ಕೊಣ ನಿನ್ನ ಎಂಚಿನ ಹವಾನಿಯಂತ್ರಣ ಎಲ್ಲ ಕೊಣದು ಜಪಡವನ ರೂಪಾಯ ಕಣಕ ದಾಟಿಡಿ ಅಂಡ ಬರಿ ಇಟ್ಟು ಐನ ವಾಹನ ಎಲ್ಲ ಉಂತಾ ಬೇರೆ ವಾಹನ ಅಂತಾರೆ ವಾಹನ ಬತ್ತಾವೆ ವಾಹನ ಬತ್ತಾವೆ ಜರವು ಎನ್ನ ದುಂಬುದ ಪರಂಪರೆಗೆ ಬುಡ್ಚ ದುಂಬುದ ಪರಂಪರೆ ಏರುಲೆ ನಿನ್ನಮ್ಮೆ ದುಂಬುದ ಪರಂಪರೆ ಹತಾಶೆಡು ಪಾತೆ ಹತಾಶೆಡತ್ತು ಏರ್ಯಾರು ನಿಲ್ಲ ನಗಡಿ ಕೊರ್ಪಾರ ದಿಕ್ಲೆ ತೆಟ್ಲ ಕುಜತ್ತ ಮಾರೆ ಎನ್ನ ಪೊಣ್ಣನು ಎನ್ನ ಜೀವನ ಎನ್ನ ಸರ್ವಸ್ವ ನಿನ್ನ ಅವುಂದೇ ಅವು ಇಂಚ ಇಂಚ ಆಯಗೆ ಏರ ಅಲ್ಲ ಆಯನ ಪೊಣ್ಣು ಏರ ಕೈ ಕೊಡ್ತೇನೆ ಅದು ಏರಲ್ಲ ನಿನ್ನ ಲೆಕ್ಕನೆ ಮಾನಸಿಕ ಅದು ಬತ್ತು ಏರ ಬೇಜಾರಲ್ಲ ಅಂಚಿತಿನಕಲು ಪಣ್ಣಾಗ ನಮ್ಮ ಪ್ರತಿ ಉತ್ತರ ಕೊಯ್ಯ ಆಗಲ ನಂಕಲ ವ್ಯತ್ಯಾಸದ ಅದೊಂದು ಈಗ ಏತು ಮಾತಾರಲ್ಲ ಉಪ್ಪಾಡು ಅವುಂದೇ ಇಪ್ಪುಡು ಇಪ್ಪಡು ಸೈಯಡ ನಿನ್ನ ನಾನು ಬುಡ್ಪೆಂದಿ ಕಣ್ಣೊಟ್ಲ ಚಾವ ಎನ್ನ ಕಾಸಂದೆ ತಂದು ಎಂಡತ್ತಿನ ಬಂಗಾರದೆ ತಂದು ಎನ್ನ ನೆಮ್ಮದಿ ನಾನು ಮಲ್ತದೆ ಒಂಜಿ ನೆನಪುದಿಲ್ಲ ನೆನಪುದಿಲ್ಲ ಎಂಕೆ ಅನ್ಕೊರ್ನ ಕಾಸು ಕಾಸೆ ಆವಡ್ನಿದ್ದಿ ನಿನ್ನ ಜೂವಲ ಆಪುಂಡು ದೀವಾಯ ನಿನ್ನ ಯಾವ ಯಾವ ನನ್ನ ಈರು ಇರಲಿ ಲಕ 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 ಆಂಚಾಯ್ ಮುಟ್ಟೋಡು ಈ ಕುಡಾಯ ಪಂಪೆ ಅಮ್ಮೇರಡ ಪಂಪೆ ಏರ್ನ ಅಮ್ಮೇರ ಈ ಪೋದು ಏರಿ ಎನ್ನ ಅಮ್ಮೇರಡ ಪಂಪೆ ನಾನು ಕೇನರ ಮತ್ತೆ ಕೇರ್ನ ಒಟ್ಟಿಗೆ ಸೇರ್ದು ಹೆಂಗ್ ಹಾಕ್ಯಾತ ನಮ್ಮನೆ ಈ ಜೀವಮ್ಮ ನೋಡಿ ಎಟ್ಟೆ ಹಾಪುಜತ್ತಲ್ಲ ಜೀವಮ್ಮ ನೋಡಿ ಎಟ್ಟೆ ಹಾಪುಜ ಈ ಉದ್ದಾರ ಹಾಪುಜ ಈ ಉದ್ದಾರ ಹಾಪುಜ ಈ ಬೇಜಾರಲ್ಲ ಪುಣಮ ನಿಕ್ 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 ತೇಟದ ಮುಳ್ಳುಗಂತ ಓ ಬಾಲೆ ಒಂಜಿ ಪೊನ್ನುಲೇನು ಮೋಕೆ ಮಲ್ಪಿನ ಮಲ್ಲ ವಿಷಯತ್ ಮೋಕೆನೇ ಬ್ರಹ್ಮಾಂಡ ತವ ಪೊನ್ನುಲ್ಡ ನಮ್ಮಡ ಸಂಪತ್ತುಂಡ ಐಶ್ವರ್ಯ ಉಂಡ ಅತ್ತು ಸುಗಂಧ ದ್ರವ್ಯ ಉಂಡ ಉಂದೇನು ಮಾತ ತೋಜನ ಮಾತ್ರ ಪೊನ್ನುಲ್ಲಮ್ಮ ಪಿರಾವಡೆ ಬರ್ಪುಂಡು ಹಾಗೈತ ಬಗ್ಗೆ ಒಂಜಿ ಕ್ಷುಲ್ಲಕ ಮನುಷ್ಯ ನಿಕಲೊಂಜಿ ನಿಕಲೊಂಜಿ 100 ವರ್ಷ ಬದುಕು ಗೊತ್ತಿತ್ತದಲ್ಲ ಇಂಚ ಮಲ್ಪರತ್ತ ಒಂಜಿ 500 ವರ್ಷ ಮಾತ ಬದುಕುದ್ರೆ ಏತಾನುಲ್ಲ ಜೀವನ ನಾನು ಗೆಬ್ಬುದಿವಯ ಅಲ್ಪ ಏರ್ಲಜ್ಜನ ಅಪಗ ಆನಿ ಏರ್ಲಜ್ಜನ ಅಪಗ ಎನ್ನ ಜೀವನ ನಾಲ್ ಮಲ್ತನಿ ಎನ್ನಾತೆಗೆ ಅನಿಚ್ಚಂಡ ಎಂಡತ್ರ ಬಂಗಾರನ ಕಾಸನ ಮಾತ್ರ ದೆತ್ತೊಂದು ಎನ್ನ ಮಾಲೆ ಕೊರು ನಿಕ್ ಯಾರು ಸಾಲ ಮಲ್ತದ ಮಲ್ಪದ ಕೊರನ ಮಾಲೆ ಈ ಕುಳ್ಳಿಯ ಈ ಕುಳ್ಳು ಎನಕ್ಕೆ ಏರವ್ರಿ ತಿಕ್ಕೇನ್ ಮಂತ ಎನ್ನ ನೀ ದೂರ ಮಲ್ತದಿಲ್ಲತ್ತ ನಿಕ್ ಎಂಚಿನ ಗೊತ್ತಿತ್ತೀನಿ ನಿನ್ನನ್ನು ಪ್ಯಾಂಟ್ ಅನ್ ಮಂಡ ತೋಜಾನಿ ಆನು ಲೆತ್ತೊಂದು ನಿಕ್ ಎಂಚಿನ ಮಾತ ಉಂಡು ಸಮಾಜದ ಬಂಡದ ತೋಜಾನಿ ಆನು ಈ ದಿನ ನಿನ್ನ ಮಾತ ತಿನ್ಪಾದು ಕೊರಿಯ ಕೋರಡಿ ವಾನಮನದ ಮಾತ ತಿನ್ಪುನುಂಡು ನಿಕ್ಕು ತೋಜಾನಿ ಆನು ಅಂದ ಗೊತ್ತೈತಾಂಡೆ ಕಡೆ ಕಡೆ ಕಾಲೇಜಲ್ಲಕ್ಕೆ ಮಲ್ತಾತ ಆ ಏರೋರಿ ಪರಬ್ಬೆ ತಿಕ್ಕೇನ್ ಮಂಡ ದಿನಿಕರೆ ಗಲಿಕೆ ಗಲಿಕೆ ಪರಬ್ಬೆಂದು ಬಂಡ ಯಾನ ಪರಬ್ಬೆನ ಜವನೇನಂದು ನಿಕ್ಕು ತೋಜಾವಡ ಆಸೆ ಜೀವನತ್ ನೆನಪುದಿಲ್ಲ ಈ ಮಲ್ತ ನೆನ ಖಂಡಿತ ತಿನ್ಪ ಯಾನ್ ನಮ್ಮನ ದೈವ ದೇವರಿತ್ರ ದೇವರ ದೇಟ ಎಂಕ್ ಇತ್ತನೆ ಗೊತ್ತಾಂಡೆ ಮದುಮೆಯ ಮನದನಿ ಮಿನಿ ಗೊತ್ತಾಡ ಎಂಡ ಇತ್ತಿನೆಲ್ಲ ಬತ್ತನೆಲ್ಲ ಮಾತ ಕಲೆ ಒಂದು ಕಡೆಗೆ ಯಾನ್ ಮಾರ್ಗೊಡುತ್ತಿನ ಸ್ಥಿತಿ ಎಂಕ್ ಬರ್ತದೆ ಗೊತ್ತದ ಇಡೀ ಇಡೀ ಸಮಾಜದ ಮಾತ ನಿನ್ನ ಲಕ್ಕತ್ರ ಮೂಜಿ ಕಾಸ್ತಕ್ಲೆ ಏರ್ಯಾರ್ನ ಎಡ್ಡೆನ್ನ ಜೀವನ ಹಾಳು ಮಲ್ಪುನಿ ಎಂಚೆಂಚಿನ ಕಂಡನಿ ಬಿಡಿದ್ದು ಜೋಕುಲು ಏತು ಪೊರ್ಲುಡುತ್ತಿನಕಲ ಸಂಸಾರ ದಿನಕ್ಕೆ ಪೊಕ್ಕುದು ಏತು ಜನತ ಜೀವನ ಹಾಳು ಮಲ್ಪರ ಎಡಿಕ್ಲಿ ಏತು ಜನತ ಜೀವನ ಹಾಳು ಮಲ್ಪರ ಸುರುಕು ನಿಕ್ಲೆಗೆ ಪೊನ್ನುಲೆಗೆ ಸ್ಥಿರ ಬೋಡಿಯ ಪೊನ್ನುಲೆಗೆ ಸ್ಥಿರ ಬೋಡು ಕಂಡನಿ ಬಂಡ ದೇವೇರಿ ಅಂಚಿತ್ರ ಕಂಡನನ್ನು ಬುಡ್ದು ಏರ್ಯಾರ್ನ ಪಾತ್ರೆಗೆ ಎಂದು ಬುಡ್ದು ಬೋದು ಒಂಟಿ ಅದು ಓಲೋಲು ಬಲ್ಲಿಗೆ ತಂದು ನೀರುಗಳಾಗಿದ್ದು ಸೈಪುನ ಏತು ಜನಕುಲು ಗೊತ್ತದ ಹಾನುಲು ಆನುಲು ಪೊನ್ನುಲೆಗೆ ಮಲ್ತನ ಮೋಸ ಆತ ನಿಕ್ಲು ಪೊನ್ನುಲು ಎಂಕ್ಲೆ ಮಲ್ತನ ಎಂಚಿನ ಎಂಕ್ಲೆ ಮಲ್ತನ ಎಂಚಿನವು ಯಾ ಮನ್ಪೆ ನಿನ್ನ ಅಮ್ಮೇರ್ನ ಬನ್ವೇನೆ ಊರಿಡಿಕ್ಕ ಪಣ ಬರ್ಪೆ ದಾದಾ ಬಿಡ್ತು ಈ ಅಮ್ಮೇರ್ನ ಬನ್ಪುನು ದಾ ನೀನ ಯಾರು ಇಂಚನೆ ಬಿಡ್ಪು ನಿನ್ನಂತೆ ನಿಕ್ಕ ಎನ್ನತಿತೀಂಚಾಂಡೆ ಏರಿಗೇರಿ ಮೂಲು ಎನ್ನತಿತೀಂಚಾಂಡೆ ಏರಿಗೇರಿ ಮೂಲು ಮಣ್ಣು ಪಾಲು ಮೋಕೆ ಆಂಡು ಕಣ್ಣ ಸೀಮೆದಿದುರು ಏತೋ ದಿನ ಕಾತಿ ಪುರ್ಪ ಕೈ ತಪ್ಪಿ ಪೋಡೆ ಮಾತಮಾನಿ ತಿಳಿಪುನ ಚಾಡೆ ನಾಟಕ ಓ ಒಂದು ನಾಟಕ ಅಲ್ಲೆಗೆ ಕೈ ಪತ್ತೊಂದೆ ಎಲ್ಲೆದನಿದಾಲ ಹೆಚ್ಚು ಗಮ್ಯ ಒಂದತ್ತ ಎಂಜಿನ ಮಾನಸಿಕ ಮಾನಸಿಕ ಪಂಡ ಕೆಲವು ಆನಲ್ಲ ಅಣೆ ಬರವು ಏರೇನಾಲ ಮೋಕೆ ಮಲ್ತೆ ಅಂದಾಂಡ ಬೊಕ್ಕ ಐತೇ ಬೂರ್ದು ಸೈಪಿನಿ ನಮ್ಮ ಅಂಚತ್ ನಮ್ಮ ಜೀವನ ಶೈಲಿ ಬೇತೇನೆ ಆತೆ ಯಾರು ಸುರುಕಿರಡ ಪಾತೆ ನಗೆ ಇಂಕ ಗೊತ್ತಾಯ್ಜಿ ಕೊಳ್ಳೆಗಾಲ ಒಳ್ಳೆ ಒಳ್ಳೆ ತತ್ ಕೊಳ್ಳೆಗಾಲದ ಮಾತಾವು ನಮ್ಮದ ಆಲಜಿ ಸುಗಂಧ ದ್ರವ್ಯ ಹಾ ಅಲ್ಪದ ನೀವು ಅವಾನಿಯಂತ್ರಿತ ಬಣ್ಣದ ಕೊಳ್ಳೆಗಾಲ ಬಣ್ಣ ಅಲ್ಪದ ನಾವು ತತ್ತ ಪಂಡ ಅಂಚಿನ ಪೂರ ವಿಶಾಲ ಇದು ಮಾತ ಇಂಚಿನ ಜವನೇರು ಪೂರ ಈ ಸಾದಿರು ಬಡೊಂದು ಮರಕ್ ನೇಲೊಂದು ಮತ್ತ ಸೈಪಿನಿದ ಮಂಡೆನೆ ಹಾಳಾದ ಹಾಳಾದ ಪೋತು ನಾಯನ ಹಾಳಾದ ಪೋತು ಕುಡ ಪನ್ಪೆ ಅಮ್ಮೆರಡ ಪನ್ಪೆ ಅಂದು ಏರಿ ಆಯೆ ಪಂಡ್ರಿಯೇನ ಅದು ಪನ್ಪೆಗೆ ಅತ್ತ ಆಯನ ಬುಡಿಯರಬಲ್ಲಿ ಅಂಚನೆ ಅಮ್ಮೆರಡ ಪಂಡೆಂದಾಂಡ ನಿನ್ನ ಮರ್ಯಾದಿದ ವಿಷಯ ಬುಕ್ಕ ಏರಿ ಇಂಕು ಇಂಕು ಗುರ್ತುಂಡು ಏರ್ ನಮ್ಮೇರ್ನ ಆಯನ ಆಯನ ನಿಕ್ಕಿಂಚ ದುಂಬೆ ಗುರ್ತಾಯ ಅನ್ನಂದು ಗುರ್ತಾಯ್ತು ಮೂಲೆ ಉದ್ಯಾನವನ ಅವು ಉದ್ಯಾನವನಂದು ಪಂಡಿ ಬೊಕ್ಕ ವಂಚನೆ ನಾಲ್ಕು ಜನ ಪೋಂದು ಬರೋದು ಪೇರು ಒಂಜಿ ಎಡ್ಡೆಡ್ ಪಾತೆರ್ನ ಎಡ್ಡೆಡ್ ತೆಲ್ತಿನ ಅವೇ ಮಲ್ಲ ಸಂಗತಿಯಿಂದ ಬಂಡದ ಸಲಿಪ ತೆಲ್ತದ ಪಾತಿರ್ದಿನಪ್ಪ ಒಂಜಿ ಹೃದಯ ವೈಶಾಲ್ಯ ಅವನು ಆಯೆ ಬತ್ತ ಪಾತಿರ್ದಿನಿ ಯಾನದು ಪಾತಿರ್ದಿನಿ ಈ ಒಂಜಿ ಎಡ್ಡೆಡ್ ಪಾತಿರ್ನೆ ಆಯೆ ದಾದನ ಎನ್ನಿದು ಓಡೆಗ ಪ್ರೇಮ ಲೋಕ ಹೋಗಬೋತಿ ಪಾಯ ಪ್ರೇಮ ಲೋಕ ಹೋಗಬೋಯ ನಿನ್ನ ಯಾನ್ ಪೋಡ ಅವತ್ತು ಈ ಒಂಜಿತ್ತೆ ಪಂಡಿನ ವಿಚಾರ ಅಮ್ಮೆರಡ ಪನ್ಪೆಗೆ ಅಂದು ಒಂತೆ ನಮ್ಮ ಆಲೋಚನೆ ಮಲ್ಪೋಡ ಆಯ್ನ ವಿಚಾರ ಪ್ರಕರಣ ಮಲ್ಲಾಂಡ ಪ್ರಕರಣ ಮಲ್ಲಾಂಡ ಎನ್ನನೆಲ್ಲ ಉಲಾಯಿ ಕುಲ್ಲಾಂಡ ಅಮ್ಮೆರಡ ಆನೆ ವಿಷಯ ಎನ್ನ ವಿಷಯ ಎಲ್ಲ ಗೊತ್ತಾಪುನತ್ತ ಎನ್ನ ವಿಷಯ ಗೊತ್ತಾನಂದ ಇತ್ತ ಎನ್ನ ಅಡಿಕಲ ನೀರ್ ಬತ್ತನ ಐಕ್ ಒಂಜಿತ್ತೆ ಬೆಲೆ ಪೋಡು ಸುಗಂಧ ದ್ರವ್ಯ ಸುಗಂಧ ದ್ರವ್ಯವನ್ನು ಬುಳ್ಳುಗೇ ಬಿಡೋಡ ಇದಾಯ್ತು ವಂಚಾತಿ ಒಂಜಿ ವಿಚಾರ ಮಲ್ಪುಗ ಆಯೆ ಪಿದೆ ತಿರ್ಗೇರ್ನೆ ಬಲ್ಲಿ ಆಯೆ ತಿರ್ಗೇರೆ ಬಲ್ಲಿ ಆಯೆ ಒಂತೆ ದಿನ ಉಲಾಯೇ ಗುಲ್ಲೋಡು ಇಂಚ ಕುಲ್ಲವನು ಅವು ಕುಲ್ಲಾಯರೆ ಉಂಡು ನಮ್ಮ ಉಪಾಯ ಬೊಕ ನಮ್ಮ ಇಂಚಿತನೇಗ ಮಾತ ಕೈ ಬಾಡ್ನಾಗ ಅಂಚಿತಿನ ಅಪಾಯ ಎಲ್ಲ ಎದುರಿಸಾರ ನಮ್ಮ ಬೋರ್ಡ್ ತಾಕತ್ತ ನಂಕ್ ಅಂದ ಇಂಚೆ ದಾಲಜ್ಜಿ ಆಯ್ತೆ ಉದ್ಯಾನವನಟ್ಟು ನಿನ್ನ ಮೇಲ್ಗೆ ಕೈವಾಡಿ ಅತ ಇಂಕ ನೋತೆ ನಾಲ್ಕು ಜನ ಅಂಚಿಂಚಿ ಪೋಪಿನ ಬರ್ಪಿನ ಅಂಚಿನ ವಿಚಾರ ಕೆಲವು ಜನ ತೂಯಿರಿ ಆಯನ ಮಿತ್ತು ಗಟ್ಟಿ ಆಯ್ನ ಮೊಖದ್ದಮ್ಮೆನ ನಮ್ಮ ದಾಖಲು ಮಲ್ಪೋಡು ನಿನ್ನರ್ದಾವಡ ಐನ ಬೇಲೆ ನಿನ್ನ ಒಟ್ಟುಗು ಯಾನು ಉಲ್ಲೆಂದು ಪಂಪಿನ ಓಲ್ಲ ಪ್ರಕಟ ಎರಬಲ್ಲಿ ಆಯನ ಮಿತ್ತು ಊ ಮಾತ ದೂರು ದಾಖಲು ಮಲ್ಪೆರ ಆಪುಂಡ ಅವೇನು ಮಾತ ಮಲ್ಪಿನ ಬೇಲೆ ನಿನ್ನರ್ಧಾವಡು ಅಪಣ ಯಾನೆ ದುಂಪೋದು ಯಾನೆ ಕೊರಡು ಓ ಮಾತ ಖರ್ಚ ಖರ್ಚು ಏತಲ್ಲ ಯಾನುಲ್ಲೆ ಯಾನನ ನಿಕ್ ಸಂಪೂರ್ಣವಾದ ಅರ್ಪಣೆ ಮಲ್ತದ ಆತನ ಯಾನು ನಾನ ಪಿಂಡ ಬುಡಿಯರ ಮಾತ್ರ ಪಿಂಡ ಓಡಿ ಉಬಾರ್ಡ ಬಣ್ಣಗ ಕೆಲವೊಂಜಿ ಶಬ್ದ ಪ್ರಯೋಗ ಅಚಾನಕವಾದ ಬರ್ಪುಣೊಂದುಂಡು ಸುಧಾರಿತ ಒಂದು ಪೋಪುಣು ನಾನ ಮಾತ್ರ ಎನ್ನೊಟ್ಟುಗಿ ಒಂಜಿನೇದಾದ ಮಾನಹಾನಿ ಅವಿರ್ದು ಬೊಕ್ಕ ಒಂಜಿ ಸಾರ್ವಜನಿಕವಾದ ದೈಹಿಕವಾಯಿನ ಹಲ್ಲೆ ಎಲ್ಲೆ ಬರೋಡು ಮಾಧ್ಯಮೋಡು ಅವಿರ್ದು ಬೊಕ್ಕ ಒಂಜಿ ಎಂಚಿನ ಬೊಕ್ಕೊಂಜಿ ಉಪನ್ಯಾನ ಮಾನಭಂಗ ಯತ್ನ ಕೊಲೆ ಪ್ರಯತ್ನ ಇಂಚಿತ್ತಿನ ಮಾತ ದೂರುನು ಆಯನ ಮಿತ್ತು ದಾಖಲು ಮಲ್ತದು 14 ವರ್ಷ ಆಯಿ ಊರು ತೂವಂದಿಲೆ ಕಂಚಿನ ಮಲ್ಪಿನ ಬೇಲೆ ನಿಕ್ ಎಂಕ್ ಬರಿಯರ ದಾಯ ಪಣ್ಣೊಂದು ಮಹಿಳೆಯರಿಗೆ ಸಂಬಂಧಪಟ್ಟವು ಒಂದು ಬೊಕ್ಕ ಮಹಿಳಾ ಆಯೋಗ ಒಂಜಿ ಗಟ್ಟಿಡು ದೂರು ಕೊಡು ಮಹಿಳಾ ಆಯೋಗ ಮತ್ತು ಪುರುಷರಿಗೆ ಮತ್ತು ದೂರು ಕೊರ್ರೆ ಆಪುಜಿ ಪುರುಷರು ಮಹಿಳೆಯರು ತಪ್ಪು ಮಲ್ತನಲ್ಲ ಮಹಿಳೆಯರಿಗೆ ಅಲ್ಪ ಪ್ರೋತ್ಸಾಹ ಕೊರ್ಪಿ ನಾವು ಅವು ಐಕಂದೆ ಇತ್ತಿ ನಾವು ಏತೋ ಎನ್ನಂಚಿನಕಲು ಉಲಾಯಿ ಕೊಳ್ಳುದು ನಿಂದಲ ಉಂಡ ಆ ವಿಚಾರೋಡು ಅಂಚೆ ಪೂರ ಈ ಈ ದುಂಬು ಬಾಯನ ನಿನ್ನ ಪಿರೌಡು ಯಾರು ಅನುಭವ ಬೊಕ್ಕ ಎಂಚಿನ ಪಣವುದ ಬಗ್ಗೆ ದಾಲ ಚಿಂತನೆ ಮಲ್ಪೊಡ್ಚಿ ಐಕೆ ಏತ್ ಖರ್ಚು ಆಪುಲ್ಲ ಯಾನ ಕಡಪಡು ಒಂದು ಸರಿ ಬೇಗ ಅವೇ ಅಲ್ಲ ಯೋಚನೆ ಮಲ್ಪಿನ ಅವೇ ತಿರ್ಗದು ಮೊಟ್ಟಲ್ಲ ಮಲ್ಲೆತ್ತಪ್ಪ ಚೀಲೋಡು ಬೊನ್ನೆ ಕಾಲಿ ಸಾದಿ ಪಂಡದು ಕೊಡ್ತೆ ಅವೇ ಸಾದಿಡಿ ಯಾನು ಬೂರಿ ಅಂದಾಂಡ ನಾನು ಆ ಗುಂಡಿಗೆ ಮಣ್ಣು ಪಾಡ್ರುವಲ್ಲ ಅಂದ ಆಗ ಪದ್ನಾಜಿ ಅಂಡ ಪದ್ನಾಜಿ ಆಯ್ವಕ ಪಿದಾಯಿ ಬರುವೆನೆ ಯಾನ ಜೀವನ ಪರ್ಯಂತ ಪಿದಾಯಿ ಬರಿಯರೆಜ್ಜಿ ಪ್ರಥಮ ವರ್ಷದ ಪುಣ್ಯತಿಥಿ ತೂಕ ದಾನ ಪುಣದು ತೂಕ ನಮ್ಮನ್ನು ಸಾಂಕೊಡಾಯಿನ ಜವನೆ ಒಂಜಿ ಪೊಣ್ಣದಾರೆ ಇಂಚ ಆತೆ ಆಯನ ಕತೆ ಬಿಮಲ್ಲ ಒಂಜಿ ಪೊಣ್ಣನ ಜೀವನ ಹಾಲು ಬಲ್ತಿಲ್ಲ ಮಾತಿರ್ಲ ಬಲ್ಪೇರು ಅಲ್ಲ ಜೀವನ ಹಾಲು ಬಲ್ತೆ ಆಯೆ ಬರ್ಕತ್ತಾಯೇ ಆಯ್ ಅಂಚಾಪಿ ಇಂಚಾಪಿ ಅದೇಲಿ ಎನ್ನ ಬಾಲೆ ಒರಿ ಆಳು ಮಗೆ ಇಲ್ಲ ಸಾಕೊಡಲೆ ಒಂಜಿ ಜವನೆ ಏನನ್ನ ತೂವೊಡೈಲೆ ಇಲ್ಲಿ ಆಯನ ಸ್ಥಿತಿ ಇಚ್ಛಾದ್ರತ ಭೀಮಣ್ಣ ತೆಕ್ಕ ದಾದ ಬಲೋಡು ಭೀಮಣ್ಣ ದಾದ ಬಲೋಡು ಅಣ್ಣ ಈರ್ನ ಕಣ ನೀರ್ದ ಕತೆ ಕೇಂಡಿ ಬೊಕ್ಕಲ ಎಂಕಿ ಈರಾಯನ ಅಮ್ಮೆ ಅಂದ ಅತ್ತ ಅಂದ ಪನ್ಪುನ ಅನುಮಾನ ಅಂದ ಈರ್ ಮೇ ಮನಸ್ಸುಡು ಎಂಜರ್ನಾಂಡ ಖಂಡಿತವಾದವು ತಪ್ಪು. ಒಂಜಿ ಬಾಲೆ ತನ್ನ ಸಂಸ್ಕಾರ ತಾನು ಓಲುಲ್ಲೆ ಪನ್ಪುನವು ಗೊತ್ತಿಜ್ಜನ್ನೆಡ್ದಾವರ ಅವು ಎಲ್ಲೆ ಸೇರೋಡಾಯನಡೆಗೆ ಸೇರೋಡು ಪನ್ಪಿ ಕಾರಣಗೂ ಈರಡ ಕೇನೊಂದುಲ್ಲೆ ಆ ಬಾಲೆದ ಅಮ್ಮೆ ಈರು ಪನ್ಪುನೆಕ್ ದಾದಾನ್ಲ ಆಧಾರ ಉಂಡೆ ಕೇಂಡೆ ತಪ್ಪತ್ತು ಭೀಮಣ್ಣ ದೇವರ್ಲೆಕ್ಕೊಂದು ಉಡಲ್ದಾರ ಈರು ಒಂಜಿ ಅನಾಥೆ ಬಾಲೆ ದಾದಲ ಮಾನಸಿಕ ಇಲ್ಲ ಈತ ದಿನ ಕುಳ್ಳಾದ ಇರು ನುಪ್ಪು ಮಾಡ್ಯಾರತ್ತ ಇರು ಕೇಳ ಪ್ರಶ್ನೆಗೆ ಎಲ್ಲ ಎನ್ನ ಉಡಲ್ದು ಬಂದ ಏರ್ಲ ನಂಬ ಏರು ಅನೆಲ್ಲದ ಪಡಿತರ ಚೀಟುಂಡು ಐಟಾಳ ಪುದಾರುಂಡು ಭೀಮಣ್ಣ ಅಯಗಂದು ಮಲ್ತಿಲ್ಲ ಆಸ್ತಿ ಪಾಲುಂಡು ಪೂರ ಅಲ್ಲ ಪುದಾರುಂಡು ಭೀಮಣ್ಣ ಎಲ್ಲ ಓಡಿ ಕೊಳೊಂದು ಬರುಡು ಬಲ್ಲೇಲು ಎಲ್ಲ ಬಾಲೆಲೊಂಜಿ ಸರಿ ಮಲ್ತು ಕೊರ್ಲೆ ಭೀಮಣ್ಣ ಎಂಕೆಲ್ಲ ಮಗೆ ಬೋಡು ಭೀಮಣ್ಣ ಎಲ್ಲ ಮಗೆ ಬೋಡು. ಅಣ್ಣ ಈರ್ನ ಕಣ ನೀರ್ದ ಕತೆನೆ ಕೇಂಡುದು ಎನ್ನ ಚಾವಡಿಡು ಕುಲ್ಲುದನಕಲು ಪೂರ ಕಣ ನೀರು ಪಾಡೊಂದುಲ್ಲೇರು ಯಾನ್ಲ ಅಕ್ಕಲೆಕ್ಕ ರಡ್ಡ ಬುಟ್ಟು ಕಣ್ಣ ನೀರು ಮಾತ್ರ ಜಪಡಾವಲಿ ಎತ್ತಂದೆ ಬೇತ ದಾಲ ಮಲ್ಪರೆ ನಡೆದು ಸಾಧ್ಯ ದಾಯ ಪಲ್ನೆ ಕಾಲಂಚ ಉಂಡು ಒಂಜಿ ಪೊಣ್ಣ ಆನರ್ದು ಒಂಜಿ ಪೊಣ್ಣಗ ಅನ್ಯಾಯ ಆಂಡಂದು ಗೊತ್ತಾಂಡ ಯಾವು ಅಗತ್ಯ ಇತ್ತಂಡನ ಇಜ್ಜಂದೆನ ಕೇನ್ಯರ ಸಾವಿರ ಜನ ಬರ್ಪೇರು ಆಂಡ ಒಂಜಿ ಪೊಣ್ಣರ್ದು ಆನಗ ಅನ್ಯಾಯ ಆನಂದಾಂಡ ಐನು ಕೇನ್ಯರ ಏರ್ಲ ಬರ್ಪುಜೇರನ್ನ ಉಂದು ಪ್ರಪಂಚದ ನಿಯಮ. ಪೊಣ್ಣು ಸೃಷ್ಟಿಗೆ ಕಾರಣ, ಪೊಣ್ಣು ಪ್ರಪಂಚದ ಮೂಲ, ಪೊಣ್ಣು ಮಾತೆಕ್ಕಲ ಪ್ರಥಮ, ಪೊಣ್ಣು ಪನ್ಪುನಾಲೆ ಅಪ್ಪೆ ಪನ್ಪುನವು ಏತು ಸತ್ಯನ ಆತೇ ಸತ್ಯವಾಯಿನಂಚಿತನ ನನೊಂಜಿ ವಿಷಯ ಪನ್ಪೆ ತುಳುನಾಡ್ಡು ಪುಟ್ಟಿನಂಚಿತನ ಅವಿಯೇತೋ ಪೊಣ್ಣುಲೆನ ಪ್ರೀತಿದ ಮರ್ಲಡು ಇಂಚಿನ ಅವಿಯೇತೋ ಜವನೆರ್ರ ಬಾಳ ಹಾಲಾತನ ಪನ್ಪುನವು ಏತೋ ಜನ ನನ್ನಲ್ಲ ಸರಿ ಅದು ತೆರಿದಿಜರನ್ನ ಎಲ್ಲ ಮಗಿಲಿ ಸಾಕ್ಷಿ ಅಂತೆ. ಒಂಜಿ ಆಣು ಒಂಜಿ ಪೊಣ್ಣನು ಪ್ರೀತಿ ಮಲ್ತದು ಅಲ್ಲೇನೆ ಮದಿಮ್ಯಾಪೆ ಅಂದ ನಿರೀಕ್ಷೆ ದೀದು ದಾದನ ಒಂಜಿ ಅಕಲ್ನ ಪ್ರಾಯದ ದೋಷನ ಅತ ಅಕಲ್ನ ಮನಸ್ಸುದ ದೌರ್ಬಲ್ಯನ ಒಂಚೂರು ಹೆಚ್ಚು ಕಡಿಮೆ ಆಂಡನ್ನಾಂಡ ಅತ್ಯಾಚಾರ ಅಂದು ಒಂಜಿ ಸರ್ತಿಗೆ ಪನೊಲಿ ಅವೇ ಪೊಣ್ಣಾಯ್ನಾಲು ಅವೇ ಆನನೊಟ್ಟುಗು ಒಂಜಿ ಇರುವ ಸರ್ತಿ ತಿರ್ಗದ ಬತ್ತಿ ಬೊಕ್ಕ ಆಯ್ದದಾಲ ಅನ್ಯಾಯನಂದು ಗೊತ್ತಾನಾಗ ಅವು ಅತ್ಯಾಚಾರ ಎಂಚಾಪುಂಡಿಯೇ ಆಂಡಲ ತಪ್ಪಾಪುನ ಆನನ ದಾಯೇ ನಮ್ಮ ನ್ಯಾಯಾಂಗ ವ್ಯವಸ್ಥೆ ಅಂಚ ಉಂಡು ಇಲ್ಲಲ್ಲ ಒಂಜಿ ಅಪ್ಪೆ ಆಯ್ನಾಲ್ ಪನ್ಪಲು ಮಗ ನನ ಈ ದುಂಬುದ ಲೆಕ್ಕ ಎಲ್ಲಿಯ ಪೊಣ್ಣತ್ತು ನನ್ನ ಮೈ ಮುಚ್ಚೊನ್ನಂಚಿತ್ರ ತುತ್ತೈತ ಪಾಡಂದು ದಾಯ ಪನ್ಪಲು ಆ ಪೊಣ್ಣಗ ಸಂಸ್ಕಾರ ಗೊತ್ತಾವಡಂದು ಅಪ್ಪೆಮ್ಮೆ ಪಂಡಂದಾಂಡಲ ಅಲ್ನ ವ್ಯಕ್ತಿಗತವಾಯಿನಂಚಿತನ ಸ್ವಾತಂತ್ರ್ಯಕ್ಕೆ ತೊಂದರೆ ಅಲ್ನ ವ್ಯಕ್ತಿಗತವಾಯಿನಂಚಿತನ ಸ್ವಾತಂತ್ರ್ಯಕ್ಕೆ ಧಕ್ಕೆ ಬರ್ಪುಂಡು. ನಮ್ಮ ವಾಯಿನಂಚಿತ್ರ ಅವಿಯತೋ ದೇವಸ್ಥಾನಲಿಡು ವಸ್ತ್ರ ಸಂಹಿತೆಯನ್ನು ಪಂಡದ ಮಲ್ದೇರಿ ಆತ ಮಲ್ತಂದಾಂಡಲ ನಮ್ಮ ಪೊಣ್ಣುಲು ಆ ದೇವಸ್ಥಾನಕ್ಕೆ ಪೋಪುನ ಅರ್ಧಕ್ಕರ್ಧ ಮೇಯ್ತೋಜಿಪ್ಪ ಒಂದೇ ದಾಯೇ ಅಕಲ್ನ ವ್ಯಕ್ತಿ ಸ್ವಾತಂತ್ರ್ಯಕ್ಕೆ ಧಕ್ಕೆ ಆಪುಂಡು. ರಾತ್ರೆ ಪೊರ್ತು ಏತಂದಿಜ್ಜಿ ಮುಂಕು ಮುಟ್ಟದ್ ನಿಂಗೊಂದು ತಿಕ್ಕಿನ ಜವನಿಯರ್ನೊಟ್ಟುಗು ಹೊಸ ವರ್ಷದಾನಿಯ ಪರ್ಬದಾನಿಯ ಮೆಯಿ ತೊಜಿಪ್ಪ ಒಂದು ನಲಿಪುನೆಕ್ ಏರಾನ್ಲ ಪೋದು ಪಂಡೆಂದ ಅವು ವ್ಯಕ್ತಿ ಸ್ವಾತಂತ್ರ್ಯಕ್ಕೆ ಧಕ್ಕೆ. ದಾದನ್ನ ಓಡೆ ಎತ್ತೊಂದೊಂದು ನಮ್ಮ ಪ್ರಪಂಚ ಆಂಡ ಇದೇ ಮುಟ್ಟ ಎತ್ತು ಒಂದು ಯಾನು ಎನ್ನಿದಿಜ್ಜಾಂಡು ಒಂಜಿ ಆನು ಇಂಬಿಯ ಒರಿಯಾದಿಪ್ಪು ನಮ್ಮ ಕಣ್ಣೆದುರುಗು ತೋಜುನ ಆಂಡ ತುಳುನಾರ್ದ ಅವಿಯೇತೋ ಆನುಲೆನ ಪ್ರತಿನಿಧಿ ಅದು ಇಂಬಿಯ ನಮ್ಮ ಕಣ್ಣಗು ತೋಜೊಂದುಲ್ಲೆ ಒಂದು ತುಳುನಾಡು ದಿನೋಲ ನಡಪುನಂಚಿತ್ನ ವಿಷಯ ಆಂಡ ನನಾಂಡಲ ಮಾತ ಕಾರಣಗುಲ ಆನು ಜೋಕುಲೆನೆ ತಪ್ಪು ಒಂದು ಎಂಜುನಕುಲು ಪ್ರತಿ ವರಿಲ ನೆತ್ತ ಬಗ್ಗೆ ಒಂಜಿ ಚೂರು ಆಲೋಚನೆ ಮಲ್ಪಲೆ. ಪ್ರೀತಿ ಪ್ರೇಮ ಪನ್ಪುನಂಚಿತ್ರ ನಾಟಕ ಗೊಬ್ಬುದು ಪೊಣ್ಣುಲ್ಲ ಜೀವನ ಹಾಲು ಮಲ್ಪುನಂಚಿತ್ರ ಖಾಲಿ ಆನುಲು ಮಾತ್ರ ಅತ್ತು ಆನುಲೆನ ಪ್ರೀತಿದ ನಾಟಕ ಮಲ್ತದು ಆಡ ಬೋಡಿತ್ರ ಅತ್ತ ಪದ್ದೈ ಬಂಗಾರದೆ ತೊಂದು ನನ್ನ ಆಯ್ದ ಶ್ರೀಮಂತ ಏರ ಉಲ್ಲೆಯಿಂದ ನಾಡೊಂದು ಪೋಪಣಿಟ್ಟು ನಮ್ಮ ಪೊಣ್ಣುಲ್ಲ ಉಲ್ಲೇರ ಪನ್ಪುನ ಚಿತ್ನ ಸತ್ಯ ಅಂತ ತೆರಿಯೋಡು ಭೀಮಣ್ಣ ಹೆಂಚಿನಲ್ಲಿ ಎಂಕ್ ಮಗಿಲೆತ್ತಿ ಆಯನಲ್ಲೇ ತಂದು ಬರಡು ಹೋಲೊಂದು ನಾಡೊಂದು ಪೋನಗ ಪೂರಾ ಆರೋಪ ಆಯನ ಮಿತ್ತ ಬಾರ್ದು ಉಲಾಯಿ ಬಾರ್ದು ಆತಲಿ ಪಾಪ ಏತೋ ವರ್ಷ ಉಲಾಯಿತ್ತೆ ಬೊಡ್ತಾದ ಪ್ರಯತ್ನ ಮಲ್ತೆ ಮಲ್ಲ ಮಲ್ಲಕಲ ಕಾರು ಬತ್ತೆ ನ್ಯಾಯ ಕೇಂಡೆ ಅಣ್ಣನ ಪೊಣ್ಣನ ವಿಷಯ ಏರ್ಲೆ ನ್ಯಾಯಕ್ಕೂ ರಾಪು ಜಿಲ್ಲು ಬಂಡೇರು ಆಡ ಕೇರಿಗಲ್ಲ ಎನ್ನ ಬಗ್ಗೆ ಎಂಕ್ ಪೋಡೆ ಬಂಡದು ಅವಧಿ ಮುಗಿದು ಪೋಣ ಗಲ್ಪರ್ದಲ್ಲ ಬಿಡುಗಡೆ ಅದಾಯಿ ಪೋದಾತಲಿ ಓಟಿಗೆ ಪೂತೆ ನಾಳೆ ಕತೆ ನಾಡು ನಾಡೊಂದು ಬಲ್ಲಗ ಇನ್ನಲ್ಪ ಉಳ್ಳೇ ನೀರಿನ ಪ್ರಕಟಣೆ ಗೊತ್ತಾನೆ ಅಣ್ಣ ಮಹಿಳಾ ಆಯೋಗ ಪನ್ಪುರಂಚಿತ್ರ ಒಂಜಿ ಪುದರಡು ಈರ್ನ ಮಗಕ್ಕ 14 ವರ್ಷ ಇಂಚಿನ ಅನುಭವಿಸವರ ಆವನ್ನಂಚಿತನ ಶಿಕ್ಷೆನು ಕೊರ್ಪ ಇರುತ್ತೆ ನಮ್ಮ ತುಳುನಾಡು ಮಾನವೀಯತೆ ಪನ್ಪುನವು ನಲ್ಲ ಸೈತೀಜಿ ಆಕಲಿಗೆ ಮಹಿಳಾ ಆಯೋಗ ಉಂಡು ನನ್ನ ನಮಕ್ ಮಾನವ ಹಕ್ಕು ಆಯೋಗ ಉಂಡು ಮಾನವ ಹಕ್ಕು ಆಯೋಗದ ಅಡಿಗೆ ಪೋದಾನ್ಲ ಈರ್ನ ಮಗಕ್ಕೆ ನ್ಯಾಯ ಕೊರ್ಪಾವನಂಚಿತನ ಬೇಲೆ ಯಾನ್ ಮಲ್ಪೆ ಅಂದ ಒಯ್ಕಲ ಆವಡಾಯಿನ ಬೇಲೆದಾದ ಗೊತ್ತು ಸರಿ ಮಲ್ತು ಕೊರ್ಲಿ ಅಲ್ಲೆಜ್ಜಿ ಎಂಕೆಲ್ಲ ಬಗ್ಗೆ ದುಬ್ಬದಲ್ಲೇ ಕೊಲಿಬೋಡು ಎಂಕ ದೇವೇರು ಬೊಡೈನಾತು ಕೊರ್ತೇರು ಎಂಕಂತೂ ಜೋಕುಲಿಜ್ಜಿ ಈರ್ನ ಮಗೇನೆ ಎನ್ನ ಮಗೇಂದೆಂಜಿವೆ ಎನ್ನಡಿತ್ತನಂಚಿತ್ತನ ಪೂರ ಆಸ್ತಿ ಮಾರ್ದು ಪೊಂಡಲ ತೊಂದರೆಜ್ಜಿ ಎಲ್ಲ ಬೆನ್ನ ದೊಂಡೆ ಗೊಂಜಿ ಬೊಟ್ಟು ನೀರಾಯಿ ಬುಡ್ರುವೆ ಪನ್ಪುನಂಚಿತ್ನ ವಿಶ್ವಾಸ ಉಂಡು ವಾ ದೇಶಗೂ ಕೊನೋದಾನ್ಲ ತೊಂದರೆಜ್ಜಿ ವಾ ಊರಿಗೂ ಕೊನೋದಾನ್ಲ ತೊಂದರೆಜ್ಜಿ ಎಂಚಿನ ಮಾರ್ದಾನ್ಲ ತೊಂದರೆಜ್ಜಿ ಈರ್ನ ಮಗನು ದುಂಬುದ ಲೆಕ್ಕನೆ ಮಲ್ತದು ಆ ಪೊಣ್ಣು ಏರನ್ನು ನಾರ್ದು ಬತ್ತದು ಅಲೆಗೆ ಸರಿಯಾಯಿನ ಶಿಕ್ಷೆ ಯಾನು ಕೊರ್ಪಾಬೆ ರಾರವೇಣು ಗೋಪಾಲ ರಾಜಿತ ಸದ್ಗುಣ ಜಯಶೀಲ ರಾರವೇಣು ಗೋಪಾಲ ರಾಜಿತ ಸದ್ಗುಣ ಜಯಶೀಲ ಸಾರ ಸಾಕ್ಷರೇರವೇಮ ಮಾರುವಾದ ಓರ್ವನೀರ ರಾರವೇಣು ಗೋಪಾಲ ರಾಜಿತ ಸದ್ಗುಣ ಜಯಶೀಲ ರಾಜಿತ ಸದ್ಗುಣ ಜಯಶೀಲ ರಾಜಿತ ಸದ್ಗುಣ ಜಯಶೀಲ ಕರದೊಳ್ಳು ಬರಲು ಬರಲು ಹರುಷಾದಿ ಬರುವಗೆ ಉರಗ ಭೂಷಣ ಕುಮಾರ ಗಜವದನ ಜನನ ಕವಲಗೆ ಆರತಿ ಎತ್ತಿರೆ ಆರತಿ ತೊಳಗಿದೆ ಗಜಮುಖದ ಬಗೆ ಗಣಪಗೆ ಯಕ್ಷ ತೆಲಿಕೆ.